ವಾಸಕ್ಕೆ ವಾಸಕ್ಕೆ ಬಂದೆ. మస్తుందా ఇప్పుడు అన్నవాడి బతున్నది అంటే అన్నవాడిలో బతున్నాయి జేకే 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 హాయ్ లైక్ దన్ బైజ్ బైజ్ లైక్ బైజ్ ಲೈಕ್ ಡನ್ ಬಾರ್ತೆಕ ವೈಜತೆ ಏನಿಗೆ ಬರ್ಪುಡೆ ಜಗುತ್ತಿಜ್ಜಿ ಜೇಕೆ ನೋಟಿಫಿಕೇಶನ್ ಇದೊಂದು ಪಕ್ಕ ಬರ್ಪುಡು ಪೂಜಾ ಗಟ್ಟಿ ಗಟ್ಟಿ ಐದು ಹಾಯ್ ಒಂಜಿ ಪೂಜಾ ಗಟ್ಟಿ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಅವಿ ಬಾದ ಬಂದು ಅಂಚನೆ ಸಪೋರ್ಟ್ ಮಾಡ್ಕೊಳ್ಳಿ రెండు లైక్ ఉండు ఏం కొంచెం తోచుంది అంచన పూజ గట్టి కూడా చేయగలిగింది శోభ బత్తాలు హాయ్ శోభ లైక్ అడేగ మూజి లైక్ ఆపు కొరియా ಅಂದ ಹೆಂಗೆ ಒಂಜೆ ತೋಜೊಂದುಂಡು ಹಾಯ್ ಒಂಜೇ ಒಂಜಿ ತೋಜೊಂದುಂಡು ಬ್ಯಾಡಜ್ಜಿ ಒಂಜೆ ವಾಸಕ್ಕೆ ಮಾರೆ ಬರ್ಲಾ ಮಂಡೆ ಇತ್ತೆ ಇತ್ತೆ ಸರಿ ತೋಜುನಾ ಅದ ನಿನ್ನ ಮೊಬೈಲ್ ಸಾರಿಜ್ಜಿ ಎನ್ನ ಮೊಬೈಲ್ ಸಾರಿ ನಿನ್ನ ಮೊಬೈಲ್ ಸಾರಿಜ್ಜಿ ಹಾಯ್ ಲೈಕ್ ಕೊರ್ಪುಜಿ ಕೊರ್ಜಿನ ನಿನ್ನ ಪಾಯರ್ ಕೊಡ್ಪುಜಿಲ್ಲ ಅದು ಕೊರ್ಜಿನ ಪಾಯರ್ ಕೊಡ್ಪುಜಿ ಬಕಲ ಸಂಪತ್ತೆ ಲೈಕ್ ಆವಡಕ್ಕ ಓ ದೇವಾ ಮುಜೈನ ಇತ್ತ ಒಂಜಿ ವನಿತ ಕೊರ್ಪಲ್ ನಾಲಾಣಿ ಬೊಕಲ ಸಂಪತ್ತ ಆಜೆ ಐನ ಅವಡ ಆತೆ ಬತ್ತಿನಕ್ಕಲು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೇ ಓ ಅಂದ್ ಜೇಕೆ ನೇಮುಲು ನಮ್ಮ ಟ್ರೋಲ್ಸ್ ಆತ ಒಳ್ಳೆರತೆ ಅಡೆಗೆ ಸಬ್ ಮನ್ಪಲೇ ಮಾತಾ ಆರ್ಲ ಚಾನಲ್ ಒಳ್ಳೆರ ಆರ್ಲ ಇರೇಗ ಮಲ್ಪೇರು ಜೇಕೆ ಮನ್ಪಲೇವೆ ಓ ಪರಬು ನೋ ನೆಟ್ವರ್ಕ್ ಹೆಂಗುಂಡು ನೆಟ್ವರ್ಕ್ ಪ್ರಾಬ್ಲಮ್ ಹೆಂಗೆ ನೆಟ್ವರ್ಕ್ ಉಂಡು ಸಬ್ ಮಲ್ದೆ ಅಜ್ಜಿನ ವ್ಲಾಗ್ ಇಜ್ಜಿ ಆರ್ ಖಾಲಿ ಒಂಜಿ ಶಾರ್ಟ್ ವಿಡಿಯೋ ಮಾತ್ರ ಪಾರ್ದಿನ ಆತೆ ಜೇಕೆ ಒಂಚೂರು ಮನ್ಪಲೆ ನನ್ನ ಪಿನ್ ಮಾಡಿ ಅಜ್ಜಿ ದಾಣಿ ಪಿನ್ ಪಿನ್ ಮಲ್ತೆ ಈರು ಮಾತ್ರ ನಡುಕು ಪೋಯರು ನನ್ನ ಪಿನ್ ದೆದ್ದಕ್ಕೋಯರ್ ಬಗ ನೆಟ್ವರ್ಕ್ ಪ್ರಾಬ್ಲಮ್ ಮೂಲಿಜ್ಜ ಮೂಲು ಸರಿ ಉಂಡ ನೆಟ್ವರ್ಕ್ ಅಜ್ಜಿ ಲೈಕ್ ಕೊರ್ಪುಜಾರಿ ಇದೇಗೇನು ಪಿನ್ ಮಾಡ್ಕೊಡತಾ ಲೈಕ್ ಕೊರ್ಲೆ ದಾದ ಕಜಿಪು ಕಜಿಪು ದಾಳಿಯ ನಿಕ್ಕದದ ನಿಕ್ಕ ತಗೋಸಲೆ ಸಾರ್ ಎಂಕ್ಲೇನಾ ಒಮ್ಮೆ ಸೇನಿ ಬುಲ್ತೊಂದಿತ್ತೆ ದಾಯಗ್ ಹೆಂಗ್ ಆಯನೊಂದು ಲೈವೇ ತಿಕ್ಕುಜಿ ಮಾರ ಏತು ನಾಡ ಎಗ್ಗೊಜಿ ಲೈವ್ ತಿಕ್ಕುನೇ ಜ್ಯಾ ನಾಡಿಯ ದಾದ ಅಂದು ಗೊತ್ತಿಜ್ಜಿ ಲೈವೇ ತಿಕ್ಕುಜಿ ದಾಯಗ್ ಬುಲ್ತೊಂದಿತ್ತೀನಿ ಆ ಜನ ಒಂಜಿ ಅಂದು ಮಾರ್ರೆ ಕಳ್ಪು పెట్టిస్తున్నతో మర్రండి కొంచెం మారనే మీద వేస ఉండు హైట్ పోయిట్యా అవ్వతా కొంచెం రుద్ర అది రుగ్రం ఉగ్రం ದಾದ ವಿಗ್ರಹ ಮೂಲ್ ತಗೊಂಡು ಅಲ್ಪ ಪಿಂಡ ಬಿಟ್ಬಿರಿ ಬಂಡ ಅರ್ಥ ಇಜ್ಜಿದ ಆಗ ಪಿಂಡ ಬಿಡ್ತಾರ ಜೇಕೆ ನಮ್ಮ ಟ್ರೋಲ್ ಸೆಂಟರ್ಗ ಸಬ್ ಮಂತ್ಲಿ ಎಂಕ್ ಮೀನ್ ಫ್ರೈ ಖಾಲಿ ಮೀನ್ ಫ್ರೈಯಾ ದಾಲಿ ಹಂಗೆ ಬರ್ಪೆ ಮೀನ್ ಫ್ರೈ
ಈ ಎಂಕ್ ಮೀನು ಫ್ರೈ ಕೊರಿ ಯಾನಿಕ್ ದಾಲ್ ಕೊರ್ಪೆ ಸರಿ ಅಣ್ಣಡಿ ಈಗ ಸಾರು ಮಾತ್ರ ವನಿತಾ ಎಂಕ ಅಜ್ಜಿ ಲೈಕ್ ಕೊಡ್ತಿಜಿ ಲೈಕ್ ಕೊಡಿ ಪ್ಲೀಸ್ ಲೈಕ್ ಕೊಡಿ ಎಂಕ್ ಲೈಕ್ ಕೊಡ್ತಿಜಿ ಅಜ್ಜಿ ದೂರ ಶೋಭಾ ಎಂಕ್ ಕಡಲೆ ಮಣ್ಣಲ್ಲಿ ಸುಕ್ಕ ಅಬ್ಬಾ ಆಮ್ಲೆಟ್ ಭಾರಿ ಸೊಪ್ಪು ಸೂಪರ್ ಎಂಕ್ ಸಬ್ ಮಲ್ತ್ ಎನ್ನಲ ಲೈವ್ಗು ಪೋಯರೆ ಆಪುಜಿ ಜಾಸ್ತಿ ಸಬ್ ದಿನೊಟ್ಟು ಬೇತೆ ಲೈವ್ಡು ಮೆಸೇಜ್ ತೋಜ್ಜಕ ಹೌದಾನೆ ಮೆಸೇಜ್ ತೋಜ್ಜಿ ಮಲ್ತ್ ಏನೆಲ್ಲ ಲೈವ್ಗೆ ಪೋಯರೆ ಆಪುಜಿ ಜಾಸ್ತಿ ಸಬ್ ಗ್ರೂಪ್ ಬೇತೆ ಲೈವ್ಡು ಮೆಸೇಜ್ ತೋಜ್ಜಿ ಅವೆಂಚ ಅವೆಂಚ ತೋಜುಜಿ ಹಲೋ ಅಕ್ಕ ಹಾಯ್ ಹಲೋ ನಮಸ್ತೆ ಆಜಿ ಲೈಕ್ ಉಂಡು ಇತ್ತೆ ಬತ್ತಿರ ಒಂಜಿ ಲೈಕ್ ಸೇರಿದೆ ಲಾಭ ಅಲ್ಲ ಐನು ಮಂತೆ ಏರು ಮಾರ್ರೆ ಒಂಜಿ ಲೈಕ್ ದೆತ್ತೀನಿ ಲೈಕ್ ಏರು ದೆತ್ತೀನಿ ಅವತ್ತು ಅಂಚದಾಲ ಇಜ್ಜಿ ಲೈವ್ಗೆ ಪೋವಲಿ ಅಂದಜೇಕೆ ಈರ್ಕೋರ್ಲಿ ಯಾರ್ಲ ಕೊರ್ಪೇರಿ ಇರೇಗು ಟ್ರೋಲ್ಸ್ ಅಡ್ಡೇರೆ ಕೊರ್ಪೇರು ಒರಿಯೋಗರಿ ಸಪೋರ್ಟ್ ಮಾಡ್ತಾನೆ ನಮ್ಮ ಮಾತಲ್ಲ ಮಿತ್ತು ಬರ್ಪುನಿ ಕೋಡಾರೆ ಕೊಂಚ ಮೂಜಿ ನಾಲ್ ಸಪ್ ತಿಕ್ಕುದುಂಡು ಇರೇಗ ಬತ್ತಕೇನು ಪೋರೊಂದಿತ್ತು ನಾನು ಉಮೇಶ ಚಾನಲ್ ಏರ ಶೋಭಾ ಪನ್ಪುನಾಲ್ ಐಡ ಅತ್ತಾಲು ಗೆ ಐಕ್ ಬುಲ್ ತೊಂದಿತ್ತೆ ಏರ್ ಬಾರು ಶೋಭಾ ಈಗ ಹೋಯ್ತಾನೆ ಆಟೋ ಆಯ್ನ ಹಾಕು ಆಯ್ನ ಅಲ್ಲಿಂದ ಐದು ಬಂದಿನಿ ಏರಿಗೆ ಈಗಲೂ ಓದಿತ್ತಾರ ಹೆಂಗೆ ನೋಟಿಫಿಕೇಶನ್ ಬರ್ಪು ಜಾಯನ ಹನಿ ಸೇರಿ ಅಲ್ಲ ಸೇರಿ ಬಕ್ಕ ಕಡಲಾಪಿನಿ ಜೇಕೆ ಈರ್ಕೊರ್ಲೆ ಅವೇ ಯಾನು ಆ ಚಾನಲ್ಗೆ ಪೋತಿಜ್ಜಿ ಕರ್ಮ ಪರಮ ಮತ್ತೆ ಬರುವೇರು ಯಾನು ಎಂಚಿನ ಟುಗೆದರ್ ಮಂತ್ರ ಬೇಗ ಬರ್ತೀರ ಡಿಂಗ ಬರ್ತೀರ ಕಾಡು ಗೋಡೆ ಎಂಕ್ ಡಿಂಗ ಈ ಸೋಬತ್ತು ಏರ ಸಿರಸಿದ ಸೋಬಗೆ ಸಿರಸಿದನಾ ಅಜ್ಜಿ ಇನ್ನ ಫ್ರೆಂಡ್ ಅತಾರು ಏನ ಅಜ್ಜಿನ ಇನ್ನ ಫ್ರೆಂಡ್ ಆತ ಇರೇ ಕೋಡೆ ಬಾರಿ ನಿದ್ರೆ ಬೇಜಿಗೆ ತೂದು ಮುರಣಿಪುರ ಕನ್ನದದ್ದು ಆಯ್ನ ಸರಿ ಪನೋಡು ಬರಬು ಅತ್ತು ಏರು ಐಡ್ ಮಲ್ದಿನ ಮಾರ್ರ ಇದು ಬರು ಆತ ಆಯ್ನ ಏರು ಐಡ್ ಮಲ್ದಿನ ಅಂಚಲ ಏರೋ ಊರಿ ನೀನು ಕೊಂಚ ಕಮೆಂಟ್ ಮಾಡ್ದಿ ನನ್ನ ಕ್ರಶ್ಗೆ ಗೆಂಚಿದ ಮಾತ ಬರ್ಪೇರ ಎನ್ನ ಕಮೆಂಟ್ ಉಂಡು ಏರು ಮಾತ ಬರ್ತದೆ ಸಾಪ್ ಲೈಕ್ ಕೊರ್ಪು ಓಕೆ ನೈಸ್ ಸೂಪರ್ ಬಂಪರ್ ಬರ್ದು ಐಟು ಬೇತೇನೆ ಟುಗೆದರ್ ತಿಂದೆ ಬರ್ಚಿ ಶೋಭಾ ಹೆಂಗೆ ಬರ್ಚಿ ಬೊಕ ಹೆಂಗೆ ಪಾತೆರೆಗೆ ಇಚ್ಚವಳು ಯಾನ್ ಇಂಚೆ ಪುಲ್ಲಾಡು ಕುಂತಲ ಬಡ್ಡು ಯಾನಿಂಚೆ ಮೋನೆ ತೂ ಆಯ್ತು ಸವಸನೇ ಬರ್ಚೇರಿ ಹೆಂಗಿಂಚೆನೆ ಪಡು ಹೆಂಗೆ ಬರ್ಚಪ್ಪ ದಿಕ್ಕು ಕಾವು ಹಿಂಗೆ ಅಬ್ಜಿ ನನಗೆ ತುಂಬ ಬೇಜಾರಾಗುತ್ತೆ ಬಂಡೆ ಅಡೆಗೆ ಜೋರು ಬೀಳ್ತೆ ಹೆಚ್ಚು ಬರ್ಪು 4 ಜನ ಆಯ್ತು ಪಂಡಲಾಪ ಜೈಡ್ ಬತ್ತು ಉಂತೇರಲ್ಲ ಹೆಂಗೆ ಹೊರಪೋನ ಕಾಮಿಡಿ ಆಪ್ರ ಕೆಲವು ಬಾತೇರಿ ರೆಡ್ ಆ್ಯಪ್ ನನ್ನ ತಪ್ಪಾಯಿತು ಮಗಳೇ ಬಂದಿತ್ತೆ ಬತ್ತು ಕೇಂದ್ರಪ್ಪಿತ್ತೆ ಇರ್ತಾನೆ ಈ ತೆಂಡಗೇನೆ ಈ ಬೈಜ ಮಾರಿ ಅಲ್ಲ ಲೈವ್ ಬತ್ತು ಜಾ ಬಂಡದು ಹೆಂಗೆ ದಿಕ್ಕುಜಿ ಏತು ಗಂಟೆಗೆ ಗೊತ್ತುಜಿ ಮಾರ 1 ಗಂಟೆಗೆ ಅದಾದ್ರೆ ತೂತಿ ನೆಚ್ಚಿ ಹೆಂಗೆ ನಾಡಿ ಆಗೋತಂದು ಬತ್ತು ನೆಚ್ಚಿ ಹೆಂಚು ನಾತ ಗೊತ್ತು ಜಾರ ಸಬ್ ಮಲ್ದೆ ಸಬ್ಬುಡಲ್ಲೇ ಆಡ ಬರ್ತದೆ ಅದನ್ನು
ಈ ಅಜ್ಜಿ ಇಡೀ ಸರ್ಕಿಟ್ ದೀಪುನಿ ಆಲ್ರೌಂಡರ್. ಶರತ್ ರಾಜ್ ಹಾಯ್ ನಮಸ್ತೆ. ಶರತ್ ರಾಜ್ ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಇದ್ದಾರೆ, ಕನೆಕ್ಟ್ ಆಗಿ ಆಯ್ತಾ. ಹಾಗೆ ಶೋಭಾ ಕೂಡ ಇದ್ದಾರೆ, ಅವರಿಗೆ ಕೂಡ ಕನೆಕ್ಟ್ ಆಗಿ. ಅವರಿಗೂ ಒಂದು ನಿಮ್ಮ ಕಡೆಯಿಂದ ಸಬ್ ಕೊಡಿ ಆಯ್ತಾ. ಸಬ್ಗೆ ಕೊಡಲಿಕ್ಕೆ ಹಣ ಇಲ್ಲ ಆಯ್ತಾ, ಫ್ರೀ ಆಗಿ ಕೊಟ್ಟು ಬಿಡಿ. ಶೋಭಾ ಮುರಣಿ ಇಂದ್ರಮ್ಮನ ಲೈವುಡು ಬ್ಲೂಗೆಪ್ಪೆದು ಪನ್ಯತ ಏನೇನು ಶೋಭನನ ದೆಪ್ಪರೆ ಬರಂದಿನ ಅವು ಗಟ್ಟಿ ಮಾಡ್ಕೊಡು. ಶಾಂತರಾಜ ಸರತತ್ತ ಸಾರಿ ಶಾಂತರಾಜು ಟ್ರೋಲ್ಸ್ ಅಡ್ಡಕ್ಕೆ ಒಂದು ಕನೆಕ್ಟ್ ಆಗಿ, ಹಾಗೂ ವನಿತಗೂ ಒಂದು ಕನೆಕ್ಟ್ ಆಗಿ. ನಿಮ್ಮ ಒಂದು ಸಪೋರ್ಟ್ ಬೇಕು. ಹೌದು, ನಿಮ್ಮೆಲ್ಲರ ಸಪೋರ್ಟು ಸಹಕಾರ ಬೇಕು ಆಯಿತಾ. ಒಂದು ಲೈಕ್ ಅವರಿಗೆ ಒಂದು ಸಪೋರ್ಟ್ ಮಾಡಿ ಪ್ಲೀಸ್. ಅಂದೇ ವನಿತಕ್ಕ ಆಯ್ದು ಬೊಕ್ಕ ಯಾನ ಲೈವ್ಗೂ ಪೋತುಜಿ ಸಮಾನತೆ ಹವ ಮತದಾದ ಅಧಿಕ ಪ್ರಸಂಗ ಅಂದು ಒಬ್ಬರು ದಾದಾಕಲ್ಲ ಜಾಸ್ತಿ ಅಪ್ ಮಾಡಿದ್ರಂತೆ ಅದಾ. ಐಟಿ ಆನು ಒಂಜಿ ಪೋಂಡ ಅಸ್ಮಿತಾನ ಲೈವ್ ಪೋಪೆ, ಬಕೊಂಜಿ ಬೆನ್ನೆ ಕೃಷ್ಣನ ಲೈವ್ ಪೋಪೆ, ಬಕ್ಕ ಏನ ಬಕ್ಕ ಜಿರಡೆ ಲೈವ್ ಪೋಪೆ. ಬಾನ್ಮಿ ಬತ್ತನ ಬಾನ್ಮಿನ ಲೈವ್ ಒಂಜಿ ಪೋಪೆ ಆತೆ. ಹಾಂ ತೂಯೇ ಶೋಭಾ. ಸತೀಶ್ ಪ್ಲೀಸ್ ಹೆಲ್ಪ್ ಮೀ. 21 crore ಬೇಕಾ ನಿಮಗೆ? ಹೌದಾ. ಟ್ರೋಲ್ಸ್ ಅಡ್ಡ ಮತ್ತು ಶೋಭಾ ಇದ್ದಾರಲ್ಲ, ಅವರಿಗೆ ಸಬ್ ಮಾಡಿ ಆಯಿತಾ. ಮತ್ತು ನಿಮಗೆ ನಾವು ಬರೋ ವರ್ಷ ಕೊಡ್ತೇವೆ, ಆಗ ತುಂಬ ಹಣ ಸಿಗ್ತದಲ್ಲ, ಆಗ ಕೊಡ್ತೇನೆ ಆಯಿತಾ. ದಾದಾ ಪಂಡಲ್ ಶೋಭಾ ಪುಲ್ಲಿ ನಿನ್ನ ಅಮ್ಮ ಇಂದ್ರಮ್ಮ. ಸ್ಯಾಂಡಿ ಸಂದೇಶ್ ನಿಮ್ಮ ತುಳು ಅಲ್ವಾ? ಹಾಂ, ನಾವು ತುಳು ಕರ್ನಾಟಕ ಅಲ್ವಾ, ತುಳುನಾಡಲ್ವಾ, ಹಾಗೆ ಐದು ದಾದ ಕಾಮಿಡಿ. ನೀವು ಇಲ್ಲಿ ಶೋಭಾ ಮತ್ತು ಟ್ರೋಲ್ಸ್ ಅಡ್ಡ ಅವರಿಗೆ ಕನೆಕ್ಟ್ ಆಗಿ ಆಯಿತಾ. ನಿಮ್ಮ ಒಂದು ಸಪೋರ್ಟು ದೊಡ್ಡ ಒಂದು ಉಪಕಾರ ನಿಮ್ಮಿಂದ. ಪಂತಿನ ಕುಲು ಗೊತ್ತಾ? ಘಟ್ಟದ ಕುಲು ಅತ್ತಿ ವನಿತಕ್ಕ ನಮ್ಮ ಊರ್ದಕ್ಲಿ. ನಮ್ಮ ಮ್ಯಾನೇಜರ್ ಒಬ್ಬರು ಇದೇ ಥರ ಮಾತಾಡ್ತಾರೆ. ಯಾರದು ಮಾರೆ ನಿಮ್ಮ ಮ್ಯಾನೇಜರು? ಎಲ್ಲಿದು ಮ್ಯಾನೇಜರು? ಅವರು ಎಲ್ಲಿರೋದು? ನಿಮ್ಮ ಮ್ಯಾನೇಜರ್ ಎಲ್ಲಿರ್ತಾರೆ? ಸ್ಯಾಂಡಿ ಸಂದೇಶ್. ಓ ಸ್ಯಾಂಡಿ ಅವರೇ, ನಮ್ದು ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಪಿನ್ ಮಾಡಿದ್ದೇನಲ್ಲ, ಅವರಿಗೆ ಒಂದು ನಿಮ್ಮದು ಸಪೋರ್ಟ್ ಬೇಕಾಯ್ತಾ. ಅಮ್ಮ ನಮ್ಮಮ್ಮ ಅವರೇ ಇಂದ್ರಮ್ಮ. ಕೆಲವು ಲೈವ್ ಪೂರ್ಣ ಕಾಮಿಡಿ ಅಪ್ಪ ಮಾತಾ ಪಾತೇರ್ದು ಜಾಲಿ ಮಂತೇರು. ನಿಮ್ಮ ಮ್ಯಾನೇಜರ್ ಕುಡ್ಲ ಅನಿಸ್ತೆ. ನಿಮ್ಮ ಮ್ಯಾನೇಜರ್ ಕುಡ್ಲ ಅನಿಸುತ್ತೆ. ಹೌದಾ, ನಿಮ್ದು ಎಲ್ಲಿ ಸ್ಯಾಂಡಿ ಮ್ಯಾನೇಜರ್ ಎಲ್ಲಿದ್ದಾರೆ? ಕುಡ್ಲದವರಾ? ಈರಿಯಾ ಮ್ಯಾನೇಜರ್ ಇಲ್ಲಿದ್ದಾರಾ? ಮ್ಯಾನೇಜರ್ ನಮ್ದು ಇದರಲ್ಲಿದ್ದಾರಾ? ಬತ್ತನೆ ಟ್ರೋಲ್ಸ್ ಅಡ್ಡ ಏತ್ ಬತ್ತು ನಿತ್ತೆಗ್ ಸಬ್ ಏತ್ ಬತ್ತು ಏರೆಲ್ಲ ಕೊರಿಯರ ಈರು ವೀಡಿಯೋ ಪಾಡ್ಜಿನ ಸಬ್ಬಕ್ಕಿಂತ ದಾದ ಪ್ರಯೋಜನ ಬಲ್ಲೆಗೆ ಅಕುಲ್ ಮೈನ್ ತೂಪಿ ನೀರಿನ ಕಾಮಿಡಿ ವೀಡಿಯೋ ಪಾಡ್ಲಿ ತೂಪೇರು ಬಕ್ಕ ವಾಟ್ಸಪ್ ಸ್ಟೇಟಸ್ ಮಾತ್ರ ಪಾಡ್ಲಿ ಬಕ್ಕ ಇನ್ಸ್ಟಾಗ್ರಾಮುಡು ಇರ್ನ ಈ ಟ್ರೋಲ್ಸ್ ಅಡ್ಡದ ಇನ್ಸ್ಟಾಗ್ರಾಮುಡು ಆಯ್ತು ಇರ್ನ ಯೂಟ್ಯೂಬ್ ಲಿಂಕ್ ಪಾಡ್ಲೇವೆ. ಕತ್ತಿಯಾ ಗಜಮ ಯಾರ ಗಜಮ? ಶೋಭನ ಬಯಕೆ ಏಪ ಮಗ ಇರ್ನ ಬಯಕೆ ದಾದ ಕನಕಟ್ಟುನ ಎಂಕ ಬಯಕೆ ಆತಲು. ಒಂದು ಲೈಕ್ ಕೊಡಿ ಆಯ್ತಾ ಬಂದವರು.
ಆಯ್ತು ಪಂಡಿಗೆ ಗಜಮ್ಮಗೆ ಸಾದ ಗಜಮಗ ಅವು ಏರ ಐಡಿದ ಏಪಲ ತೂಪುನ ಓಲ್ ಗೊತ್ತುನ ಐಡಿದ ಲಾಸ್ಟ್ ಒಂದು ನಂಬರ್ ಬರ್ಪು ನಾವೇನು ಕ್ಯಾಚಪ್ ಮಾಡ್ತು ಏರಂದು ಗೊತ್ತಾಪು ಮುರಾಣಿ ಪಂಡಲ್ ಗಮ್ಮತ್ತು ಉಂಡು ಬಂದು ಗಮ್ಮತ್ತಲ್ಲ ಇಲ್ಲ ಬರ ಜಾತ್ರೆ ಎತ್ತರತೆ ಆಯ್ತಾ ಗಮ್ಮತ್ತು ಬರೀರ ಬಗದಾದ ಗಮ್ಮತ್ತು ಶೋಭಾ ಗಮ್ಮತ್ತುಂಡ ಶೋಭನಿಕ್ ಯಾಮತ್ ಪ್ಯಾನಲ್ಲಿ ಇಪ್ಲಾವ ಈಗ ಖಾಲಿ ಒನಸ್ತಿಕ್ಕನೆ ಯಾನು ಕಡ್ಲೆಲ್ಲ ಬಲ್ಲೆ ಅಲ್ಲ ಕೂರ್ಲ ಆತೆ ಯಾವ ಟೋಲ್ಸ್ ಅಡ್ಡ ಒಂಜಿ ವಿಡಿಯೋ ಲಾಗ್ ಪಾಡ್ಲೆ ಇಜ್ಜಿನ ಶಾರ್ಟ್ ವಿಡಿಯೋ ಪಾಡ್ಲಿ ಖಂಡಿತ ಚಾನಲ್ಗೆ ದಿನಕ್ಕೆ 2 ಸಬ್ ಆಪೇರ್ ಇರ್ನ ಕರ್ಮ ರೀಡ್ ಮಲ್ಪೊರ್ಚಿ ಅವು ಬ್ಯಾಡ್ ವರ್ಡ್ಸ್ ಗೊತ್ತಾಡ ಅಂದ ಈಗ ಗೊತ್ತಾಯ್ತು ದಾದ ಪಂಡದು ಅವನು ಓದಿನ ಮಾರ ಎಗ್ದಾರೆ ಗೊತ್ತು ಸಾವಾಯರ ಪಣ್ಣ ಗೊತ್ತಾಯಿ ನೀ ಆ ಬಣ್ಣಗ ತೂದು ಬೈನಿ ದಾದನ ಪಕ್ಕಡೆ ಕನ್ನಡದ ಕುಲ ದಾದನ ಅಂತ ಗಮ್ಮತ್ ಪುಚ್ಚೆ ಕಿನ್ನಿದೀತಡು ಓ ಅಂದಿಯೇ ಅಲ್ಲ ಪುಚ್ಚೆ ಕಿನ್ನಿದೀತಿನೇ ಕಾಲು ಗಮ್ಮತ್ತುಂಡು ಬನ್ನಿ ಇದಾಯ ಪೋಪುನಿ ಈ ಪೋಂಡ ಅಲೆನ ಗಂಡನಿಗೆ ಬಂಗಾವು ಕಬಡ್ಡಿ ಗೊಬ್ಬರ ಯಾನ್ ಪೋಪಿನಿ ಗಮ್ಮತ್ತಿತ್ತಂಡ ವನಸ್ಸಿಗೆ ಪೋಪಿನಿ ಬಕ ಆಕಡೆ ಅಲ್ಪ ಲೈನ್ಸ್ ಪಾಡ್ರೆ ಪೋಪುನತ್ತು ಕಬಡ್ಡಿ ಗೊಬ್ಬರ ಗೆರೆ ಪಾಡ್ರೆ ಪೋಪುನತ್ತು ಓ ಒಂದು ಅರೆಗೆ ಲವ್ಯ ಕೊಡ್ತೀನಿ ಮಾ ಹಾಂ ಇತ್ತ ಕೊರ್ನ ಅತ್ತ ಅವಿ ಅತ್ತು ಹಾಟದ ಅಂದ್ವಿ ಅವು ಇಕ್ಕ ಕಪ್ಪಗದ ತೆಮ್ಮಗ ಅವೇ ಮಾ ಅದು ಚಿತ್ರ ಅವೇ ಹಾಟದ ಸಿಗಲದ ಇದು ಯಾವ ಭಾಷೆ ಇದು ನಮ್ಮದು ತುಳುನಾಡು ಇದು ಮಂಗಳೂರು ಭಾಷೆ ತುಳು ಭಾಷೆ ಆಯಿತಾ ಕರ್ನಾಟಕದ ಭಾಷೆ ಇದು ತುಳು ಲ್ಯಾಂಗ್ವೇಜ್ ಅಮ್ಮ ಯಾನ್ ತುಯ್ಯ ಅವೇ ಏನಿತ್ತು ತುನ ಗೊತ್ತಾಯ್ನಿ ಯಾನಕ ತುಯ್ಜಿ ಸೇಮ್ ಮುಂದುವೆ ಅಲ್ಲ ಸೇಮ್ ತೂರ ಬಂತೀರಾ ಅವೈದೇಗ್ಲಿಗೆ ನಮ್ಮೇನಿ ಮೂರ್ತಿಜ್ಜಿ ಜಗದೀಶಿಜ್ಜಿ ಕೆಲವಿಜ್ಜಿರು ದಾದಾ ಆಡ ಬ್ರಹ್ಮಲಿಂಗಪ್ಪನ ಅಂತ ಡ್ಯಾಡ್ ಈಸ್ ಓಮಾ ಹರಿ ಓಂ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಬಂದವರೆಲ್ಲ ಮತ್ತೆ ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಮತ್ತೆ ಶೋಭಾ ಅವರಿಗೆ ಒಂದು ಕನೆಕ್ಟ್ ಆಗಿ ಆಯ್ತಾ ಅಜ್ಜಿ ಉಲ್ಲರ ಡೆಡ್ ಹೇಳಿದ ಡ್ಯಾಡ್ ಅಂತ ಹೇಳಿದ ಹರಿ ಓಂ ಹರಿ ಓಂ ಅಜ್ಜುಲ್ಲೇರು ಅಜ್ಜುಲ್ಲರಾ ಟ್ರೋಲ್ಸ್ ಅಡ್ಡೆಗೆ ಕನೆಕ್ಟ್ ಆಗಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಕೊಡು നല്ല ഉണ്ടാക്കണല്ലേ നല്ല പച്ചക്കറി
ತೊಟ್ಟೆ ಉಂಡ ತೊಟ್ಟೆ ಪೂರ ಪೂಜೆ ಹಾಯ್ ಅಕ್ಕ. ಹಾಯ್. ಊಟ ಆಯ್ತಾ ಅಕ್ಕ? ಊಟ ಆಯ್ತು. ನಮ್ದು ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ಆಸಾನ್ ಎಂತ ಹೆಸರು ಮಾರ. ನಿಮ್ಮ ಹೆಸರು ಎಂತ ಮೊದಲು ಹೇಳಿ ನನಗೆ. ಲೈಕ್ ಡನ್ ಅಕ್ಕ, ಥ್ಯಾಂಕ್ ಯು ಆಯ್ತಾ. ಅಸಂತ ಪಾಟೀಲ, ವಸಂತ ಪಾಟೀಲ, ಅಸಂತ ಪಾಟೀಲ. ಅಸಂತ್ ಪಾಟೀಲ. ಇವರಿಗೆ ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಪಿನ್ ಮಾಡಿದ್ದೇನಲ್ವಾ. ಹಾಸನ, ನಾನು ಮುಸ್ಲಿಮ್ ಅಕ್ಕ. ಪರವಾಗಿಲ್ಲ, ಯಾರಾದ್ರೇನು ನಾವು ಒಂದೇ ಆಯ್ತಾ. ಆ ಜಾತಿ ಈ ಜಾತಿ ಅಂತ ಹೇಳಲಿಕ್ಕಿಲ್ಲ ಆಯ್ತಾ. ನಾವೆಲ್ಲ ಒಂದೇ ಮನುಷ್ಯ ಜಾತಿ. ಧರ್ಮ ಬೇರೆ ಬೇರೆ ಆದ್ರೇನು, ಜಾತಿ ನಮ್ಮದು ಮನುಷ್ಯ ಜಾತಿ ಆಯ್ತಾ. ಅಲ್ಲಿ ಮುಸ್ಲಿಂ, ಹಿಂದೂ, ಕ್ರಿಶ್ಚಿಯನ್ ಅಂತ ಏನಿಲ್ಲ. ನಾವೆಲ್ಲ ಒಂದೇ. ಲೈವ್ಗೆ ಬಂದ ನಂತರ ನಾವೆಲ್ಲ ಒಂದೇ. ನಮಸ್ಕಾರ ಅಮ್ಮ, ನಮಸ್ತೆ. ಎಸ್, ಮಾನವ ಜಾತಿ ತನ್ನದೇ ದಾದಾ ತನ್ನು ವೇರ್ ಇಸ್ ಗುಣಕ್. ಈ ನಿನ್ನ ಇಲ್ಲಡು ಪೋಡು ಗುಣಕ್ ಅರ್ವಿ ಅಭಿ ಅರ್ವಿ ಇನ್ನ ಇಲ್ಲಡು ಕುಲ್ಲದು ಬೈದಾರ ఆయన. ನಿಕಲ್ಲ ಇಲ್ಲಡು ಪೋಡು ನಿಗ್ಲು ಒಂಜೇತಾ. ಅಜ್ಜಿ ಪಿನ್ ಮಾಡಿದ ಮೇಲೆ ಇಲ್ಲಿ ಇರಬೇಕು, ಇಲ್ಲಾದರೆ ತೆಗೆದು ನಾನು ಶೋಭಂದು ಪಿನ್ ಮಾಡ್ತೇನೆ. ಶೋಭಾ ಶೋಭಾ ಶೋಭಾ, ವನಿತಾ ವನಿತಾ ವನಿತಾ. ಅಜ್ಜಿ ಅಜ್ಜಿ ಅಜ್ಜಿ. ರಾಮ್ ನೋಟಾ, ರೇಮ್ ನೋಟ್, ರೆಡ್ಮ್ ಎಂತದದು. ನಮಸ್ಕಾರಮ್ಮ, ನಮಸ್ಕಾರ. ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ. ಅಜ್ಜಿ ಪಿನ್ ಮಾಡಿದ ಮೇಲೆ ನಾನು ತೆಗಿತೇನೆ. ಇಲ್ಲಾದರೆ ಅಜ್ಜಿಯನ್ನು ಗಡಿ ಗಡಿ ಬಂದು ಮೆಸೇಜ್ ಆಗ್ತಾ ಇರ್ಬೇಕು ಅಜ್ಜಿ. ಓಕೆ ಅಕ್ಕ, ಥ್ಯಾಂಕ್ ಯು ಆಯ್ತಾ. ಅವನಿಗೆ ಬ್ಯಾಡ್ ಕಮೆಂಟ್ ಹಾಕೋರು ಐ ಡಿ ಮಾತ್ರ ನೆನಪಿರೋದು. ಅದೆಲ್ಲ ಒಂದೇ ಆಯ್ತಾ, ನೀನು ಚಿಂತೆ ಮಾಡಬೇಡ ಶೋಭಾ. ಆಯ್ತಾಯ್ತು, ಊಟ ಮಾಡಿ ಬನ್ನಿ ಆಯ್ತಾ. ಓ, ನಿಮಗೆ ಉಪವಾಸ ಅಲ್ವಾ. ಓಕೆ ಓಕೆ, ಊಟ ಮಾಡಿ ಬನ್ನಿ. ಯಾವ ಊರು? ಬನ್ನಪ್ಪ ಕಮ್ಮರು. ಆಯ್, ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡಿ. ಮತ್ತೆ ಇಲ್ಲಿ ಪಿನ್ ಐಡಿ ಅವರಿಲ್ಲ, ಹೋದ್ರು ಸುಮ್ಮನೆ, ನಾನು ಬಬ್ಬೆ ಹಾಕೋದು. ನಮಗೆಲ್ಲ ಗೊತ್ತುಂಟು ಆಯ್ತಾ. ಸಬ್ಸ್ಕ್ರೈಬರ್ ಕಿಶೋರ್ ಅಂತ ಗೊತ್ತುಂಟು ನಮಗೆ. ಬಾಗಲಕೋಟೆ ಅಕ್ಕಮ್ಮ, ಬಾಗಲಕೋಟೆನಾ. ಓಕೆ ಓಕೆ, ಊಟ ಆಯ್ತು ರೀ. ಲಿಂಗಮ್ಮ ಲೈಕ್ ಕೊಟ್ಟೆ. ಇದು ನನ್ನ ಅಮ್ಮ, ಥ್ಯಾಂಕ್ ಯು. ಅಜ್ಜಿ ಉಮೇಶನ್ನ ಕರ್ಕೊಂಡು ಬರಲಿಕ್ಕೆ ಹೋಗಿದ್ದು ಅಲ್ಲ, ಲಿಂಗಮ್ಮ ಬಂದರು ನೋಡು. ಶೋಭಾ, ನಿನ್ನ ಲಿಂಗಮ್ಮ ಬಂದ್ರ. ನಿಂಗೆ ಲಿಂಗಮ್ಮ ಹಣ ಆಗ್ಬೇಕಲ್ಲ. ಯಾದಗಿರಿ, ನಮ್ದು ಮಂಗಳೂರು. ನಮ್ದು ಮಂಗಳೂರು, ನಿಮ್ದು ಯಾದಗಿರಿನಾ. ಒನಸು ಬರ್ತಾರಾಕು. ಓ ಎನ್ನ ಮಸ್ತ್ ಒನಸಾಂಡು ಎನ್ನಾಂಡು ಒನಸು ಇರ್ನಾಂಡ ಲಿಂಗಮ್ಮ. ಶೋಭನ ಕಾಸವಡ. ಲೈಕ್ ಮಾಡಿ ಜನರಿ ಪ್ಲೀಸ್. ನೀವು ಮಾಡಿ ಆಯ್ತಾ. ನೀವು ಮಾಡಿದರೆ ತುಂಬ ಜನ ಬಂದು ಮಾಡ್ತಾರೆ ಲೈಕ್. ಸಬ್ ಮಾಡಿ, ಲೈಕ್ ಮಾಡಿ ಆಯ್ತಾ. ವಿಡಿಯೋ ಎಲ್ಲ ನೋಡಿ. ಮೈ ಫೇವ್ರೇಟ್ ನಿಂಗಮ್ಮ. ಸಾಲ ರಿಟರ್ನ್ ಮಾಡಿ ಹೊಟ್ಟೆ ಕೂರಿ ಎಂಕ್ ದಾದ ಗಮ್ಮತ್ತಂತ ಕೇಂಡಾರ ಲಿಂಗಮ್ಮ. ಎಂಕ್ ದಾಲ್ ಬೊಕ್ಕ ತೆತ್ತಿದ ಆಮ್ಲೆಟ್, ಆನೆದ ತೆತ್ತಿದ ಆಮ್ಲೆಟ್, ಬಾತ್ಕೋಲಿದ ಆಯ್ತಾ ಆಮ್ಲೆಟ್. ಆ ಜನತ ಪುದರ್ ದೆಪ್ಪಡ್ ಚೀರು ಓ ಜನತ. ಓ ಎನ್ನ ಲಿಂಗು. ಓ ಜನತ. ಹಾಯ್ ಅಕ್ಕ. ಆಯಿತು ಆಯ್ತಾ. ಓಕೆ ಓಕೆ.
ಥ್ಯಾಂಕ್ಸ್, ಥ್ಯಾಂಕ್ ಯು. ಶೋಭನ ಸ್ಕೂಲ್ದ ಜೋಕುಲು ಬತ್ತೇರು ಅಂದಿಯ ಭಾರಿ ಜೋರುಲ್ಲೇರು ಜೋಕುಲ ಅಲ್ಲ. ಲಿಂಗಮ್ಮ ನನ್ನಲ್ಲಿ ಕೋಪವಾ ಸಾಲದೈತೊಂದು ನ್ಯಾಪ ಕೊರ್ಪಿನಿಗೇನು ಪೂರ ಬತ್ತೇರು ಪೂರ ಬೆಲೆ ಬೇಗ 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 ಬರ್ತದೆ. ಲೈಕ್ ಕೊರ್ತು ಬೇಗ ಬೇಗ ಜಾಯಿನ್ ಆಗಲಿ ಲೈವ್ಗೂ. ಫೋನಾಗ ಗಮ್ಮತ್ತುಂಡು ಇತ್ತ ಗಮ್ಮತ್ತಿಂಚಿನ ಒಂತೆ ಬರ್ತವೆ ಗಮ್ಮತ್ತುಂಡವೆ. ಕೇನ್ನಕ್ಕೂ ಕೇನೋಲಿ ಕೆಬಿ ಯಾರ ಕೇಳು ತೂದು. ಹಾಂ ವನಿತ ಪಾಪನ ಸಾಲೆಗೆ ಚಿತ್ತುಪುಲಿ ಮೋನಕ ಬತ್ತೇರು ಲಿಂಗಮ್ಮ ಪೋಯೇರು ಯಾನು ಬತ್ತೆ ಅತ್ತಿ ಚಿತ್ರಪುಲಿ ಮಾರನಪ್ಪ ಬರ ಬೈದೇರು ದುಡ್ಡು ಕೊಡಮ್ಮ ಲಿಂಗು ನಿನ್ನ ಕೂಲಿ ಸರಿಗೆ ಪಾಡು ಪಂಡ ಕೇನು ಜಬಸುಡಿ ఊహించుకుని తెలియదు ఫోన్ గ్యాప్ ఉంది ఎరంగ్ అయితే కూడా చిత్తపుల్లి బರ್ತದ ಮೋನಕ್ಕ 2 kg ಬೇಕಿತ್ತು. ದುಡ್ಡಿಲ್ಲ ನಂಗೆ 2 kg ಚಿತ್ರಪುಲಿ ಕೊಡಿ ಆಯ್ತಾ. 2 kg ಚಿತ್ರಪುಲಿ ಕೊಡಿ. ಚಿತ್ರಪುಲಿ ಇಲ್ಲ ಖಾಲಿ. ಹಾಗಾದ್ರೆ ಮುಸುಬಿ ಕೊಡಿ. ವನಿತಾಗೆ 2 kg ಕೊಡಿ. ಅವಳಿಗೆ ಬೇಕು, ಅವಳು ಚಿತ್ರಪುಳಿ ತಿಂತಾಳೆ ಜಾಸ್ತಿ. ಲಿಂಗಮ್ಮ ಚಿತ್ರಪುಲಿ ಇನ್ನು ಮೋನಕ್ಕ ಕಾಸ ಅವಳ ಸಭಾ ಇಂಬದ ಉಲ್ಲಲ್ಲ ನನ್ನಲ್ಲ ಮೋನುಂಟು. ನಾಳೆ ಬರ್ತೀರಿ ಆಯ್ತಾ. ಬರುವಾಗ ಚಿತ್ರಪುಲಿ ಮುಸುಂಬಿ ಎಲ್ಲ ತಗೊಂಡ್ಬರ್ಬೇಕಾಯ್ತಾ. ಖಾಲಿ ಬರೋದಲ್ಲ, ಖಾಲಿ ಕೈ ಆಡಿಸಿ ಬರೋದಲ್ಲ ಆಯ್ತಾ. ಸ್ವಲ್ಪ ಸ್ವಲ್ಪ ತಗೊಂಡ್ಬರ್ಬೇಕು. ಇಲ್ಲಿ ಸೇಲ್ ಆಗ್ತದೆ. ಒಬ್ಬ ಬರ್ತಿದ್ದ ಇಲ್ಲಿ ತೆಂಗಿನ ಮರವಲ್ಲ ಎಂತ ಮಾರ್ಕೊಂಡು ಬರ್ತಿದ್ದ, ಅವರಿಲ್ಲ ಈಗ. ತರ್ತೀನಿ ಅಕ್ಕು, ತನ್ನಿ ಆಯ್ತಾ. ತುಂಬ ತನ್ನಿ. ಎಂತ ಲಿಂಗಮ್ಮ ಅದು ಅಲ್ಲು ಸತ್ತ ಮಾಡಿ ಒಂದು ಹಾಗೆ ಉಂಟು. ಹೆಚ್ಚಿನ ಕೂಲಿ ಬರ್ಪೇರಿ ನೀ ಪೂರ ಬರ್ಪೇರಿ ತೂಲ ಎನ್ನ ಕುಟುಂಬ ಸಂತಾನ. ನಾನು ಪೂರ ಸಂಬಂಧಗಳು ಪೂರ ಜಾಯಿನ್ ಆಯ್ತೀನಿ. ಕೋಡೆ ಉಮೇಶ ಬತ್ತಬೇಕನ. ಇಲ್ಲಿ ಸೇಲ್ ಆಗಲ್ಲ, ನೀವು ನನ್ನ ಸೇಲ್ ಮಾಡ್ತೀರಾ? ಅಮ್ಮ ಯಾವಾಗ ಮಾಡ್ತೇನೆ, ಬನ್ನಿ. ನಿಮ್ಮ ಸ್ಮೈಲ್ ತುಂಬ ಚೆಂದ ಉಂಟಾಯ್ತಾ ಚಿತ್ತುಪುಲಿ. ನಿಮ್ಮದು ಸ್ಮೈಲ್ ಉಂಟಲ್ಲ ತುಂಬ ಚೆಂದ ಉಂಟು, ನೋಡಲಿಕ್ಕೆ ಖುಷಿ ಆಗ್ತದೆ. ಎಲ್ಲರಿಗೂ ನನ್ನ ಕೂಲಿ ಮೇಲೇ ಕಣ್ಣು. ಇಲ್ಲ ನೀವು ಚೆಂದ ಉಂಟಲ್ಲ ಹಾಗೆ. ಹತ್ತಿರ ಬಂದರೆ ಅಲ್ಲಿ ತಾಗ್ತದೆ ಆಯ್ತಾ ಮುಸುಟಿಗೆ. ಮೋನಕ್ಕ ನೀವು ಚಂದ ಲಕ್ಷಣ. ಹೌದು ಮೋನಕ್ಕ, ನೀವು ಚಂದ ಲಕ್ಷಣವಾಗಿದ್ದೀರಿ. ಚಿತ್ತುಪುಲಿ ಮೋನಕ್ಕ ಬರ್ಪೇರು ಒರಿ ಬತ್ತು ಪೊಪ್ಪೇರು ತೂಲ ಏನು ಓದ್ತಾಕಲಾಗಲು ಪೂರ ವಿಜಯಪುರದನ ಕುಡ್ಲಾಡಿತ್ತಾರ ಐತ್ನೇಟ ಟ್ರೋಲ್ಸ್ ಮುಲ್ಪ ಸ್ಟೇಟ್ ಬ್ಯಾಂಕ್ ಹಿಡಿತಾರ ಪೂರ ಬರಿಟ್ಟು ಕುದೋದಿತ್ತಾರ ಬೇಲಮಂತಂದು. ಬಕ್ಕೊಂಜಿ ಏರ ಬರ್ರೆಂಡು ಮಾರ್ರ ಪುದರ್ದಾದರೊಂದು ಎನ್ನ ಕುಡುಪುದ ದುಡ್ಡು ಅವು ಚಿತ್ತುಪುಲಿಟಗೇನು ಆಲದಲ್ಲಿ ಒಕ್ಕನೂಲು ಓಮಯ್ಯ ಯಾನೆ ಅವು ಒಕ್ಕನೂಲು ಪೂರ ನಿಕುಲಿ ಒಂಜೇನಾ ಚಿತ್ರಪುಲಿಲ ಇರೇನ ಒಕ್ಕನೂಲ ಎನ್ನ ಕುಡುಪದ ಕಾಸು ಏರ್ಕೊರ್ಪು ಎನ್ನ ಕುಡುಪದ ಕಾಸು ಏರ್ಕೊರ್ಪೇನು ಏಕ್ಷಿತ ಚುವಾಯ್ ಆವು ಮಾಡಂಜ ಆದನ ಪಾನಿ ಪತ್ತಟೆಗೆ ಬ್ರಮ್ಸ್ ನನ್ನ ಬರ್ಪುಜಿ ಎನ್ನನ್ನು ಇದು ನಾಚಿಕೆಟ್ಟವರು
దాయిಗೆ ಒಕ್ಕನುಲು ಮಯ ನಾಚಿಗೆಟ್ಟವು ನಾನು ಅತ್ ನಾಚಿಗೆಟ್ಟದು ಪುದರ್ ಅವು ಇಂಡು ಮಾರ್ಯಾರ ಅವು ದಾದೆ ಬರಡು ಬರೋಡು ರಡ್ಡು ನೋಡು ಪೋಡು ಬತ್ತ ರಡ್ಡು ಉಂಡದು ಪೋಡು ಒಂದು ಗ್ಲಾಸ್ ನೀರ ಅಂಡಲ್ಲ ಪರದು ಪೋಡು ಮಾರ ಬತ್ತದು ಖಾಲಿ ಪಾಯರ ಬಲ್ಲಿ ಉಂಡನಾ ಯಕ್ಷಿತು ವನಿತಕ್ಕ ವನಿತ ಹೊರ ಬರ್ಪಲ್ ಬೊಕ್ಕ ಇಜ್ಜಾಲ್ ಹಾಲ್ ಬರಿಟ್ಟು ತೋನ್ ವಾಲ್ ಇತ್ತ ಬರ್ಪಲ್ ಏನುಲ್ಲೇ ಉನರ ದಾದ ಗಮ್ಮತ್ ಮಲ್ದಡೇರು ಎಂಕ್ ತೊಗರ್ಸಲೆ ಸಾರುಂಡು ಬೊಕ್ಕ ತೆತ್ತಿಂಡು ಬೋಡ ನಾಮಂಡು ಮಂತ ತಿನ್ನೋಲಿ ಉಲ್ಲೆಗೆ ಎಂಕ್ ಲೈಟ್ ತರೆಬೇನೆ ಲೈಟ್ ಪಾಡೊಚ್ಚಿ ಲೈಟ್ ತೆಕ್ಕದು ಕುಲ್ಲು ಶೋಭಾ ತರೆಬೇನೆ ಕಮ್ಮಿ ಆಪು ಆತು ಜೀರೆನ ಬಾಯ್ ಬಾಯ್ ಅಂದ ಅಂತ ಇನ್ನೊಂಜಿ ಎತ್ತು ಬೇಳೆ ಸಾರು ಮಲ್ಪರ ಏಪ ಬಂದೆಯ ಮೂರನೇ ಪೂರ ತರಕಾರಿ ಬಂದೆ ಕೋಡೆಲ್ಲ ಆದೈತೆ ಮಗಜಿಗೂ ಕೊಳಂಜಿರಿದ ಮೂರನೇ ಕೋರಿ ಮಾತು ಇತ್ತಂಡು ಇನ್ನಿ ಲಾಸ್ಟಿಗೆ ದಾಲಜ್ಜಿ ಪಾಲಕ್ ಸೊಪ್ಪಿತ್ತನ ಅಡಿಗೆ ಬಸ್ಸಾರು ಮಂತೆ ಬಸ್ ಇದು ಖಾಲಿ ತೊಗರಿ ಬೇಳೆ ಇತ್ತು ದಾಲ್ ನಿತ್ತನತ ಪಾಲಕ್ ಅವು ಇತ್ತನತ ಅವಿಟ್ಟು ಒಟ್ಟಿಗೆ ಪಾರ್ದು ಬಸ್ಸಾರು ಮಂತೆ ಚಿಕನ್ ಬೋಡು ಅಲಯ ಸೋಬ ಡೈಪರ್ ದೇಜ್ ಬತ್ತೇರು 420 ಇತ್ತರು ಲಾಸ್ಟ್ಗೆ 425 ಅಂಡು ಒಂಜಿ ಜಾಸ್ತಿ ಮಂದೇರ ಅಂದು ಚಿಕನ್ ಕೊರ್ಪೆ ಬಲೆ ಚಿಕನ್ ಒಂತೆ ನಾನು ನೆಟ್ರು ದಿತ್ತೆ ಎಲ್ಲ ಚಿಕನ್ ಪುಂಡಿ ಮನ್ ಪೈಕ್ ಮುರಾಂದ ಚಿಕನ್ ಒಂತೆ ತೆತ್ತಿತ್ತೆ ಎಲ್ಲ ಮಸಾಲೆ ಪುಂಡಿ ಎಂಕ್ ಬತ್ತೆರ ಮಾತಾ ಬತ್ತೆರ ಅಲ್ಲೇ ದೇಜ ಡೈಪರ್ ದೇಜುಲ ಬತ್ತರು ಓ ದೂಜಾ ಭಾರಿ ಚಂದ ಇದ್ದಿ ಥ್ಯಾಂಕ್ಸ್ ಅಬ್ಬೋ ಯಾರು ದೂಜ ನಿಂತದು ಇದೆಯಾ ಪಾಲಕ್ ದಾಲ್ ಎಡ್ಡೆ ಆಪುನ ಹಾವೇರಿ ಬಂದೀನಿ ನಿನ್ನ ಮಂಡೆಯ ತಪಲೆಯ ಅದು ಎಂತ ಮಾರೆಯ ಮಂಡೆ ಹಾಗೆ ಎಷ್ಟು ಬಿಳಿ ಇದ್ದೀನಿ ನೋಡ್ಲಿಕ್ಕೆ ಯಾನು ಮೈಲ್ಡ್ ಪಾಲಕ್ ಮೈಲ್ಡಾ ಅತ್ತೆ ಅಡ್ಡ ದೇಜಿ ಏತು ಸೋಕು ಮಾರ ಬಲ್ದಾದ ಓ ಕ್ರೀಮ್ ಪಾಡ್ನು ದೇಪರ್ ದೂಜಾ ಎಂತ ನೀವು ಕ್ರೀಮ್ ಹಾಕುದು ಮುಖಕ್ಕೆ ನನಗೆ ಕೂಲಿ ಮಾತ್ರ ರೈಸುನ್ಯಾ ಕುಲಿಯ ಅದು ನಿಂಗೆ ಹೊತ್ತಕ್ಕುಲ್ ಮಾರ ತುಮ್ಮುಡು ಬೇಲೆ ಬಿಡ ದೇನು ಹಾಯ್ ಯಾವ ಕ್ರೀಮ್ ಯೂಸ್ ಮಾಡೋದು ದೂಜಾ ಕ್ರೀಮ್ ಹತ್ತವು ಒರಿಜಿನಲ್ ಕಲರ್ ಭಾರಿ ಸೋಪ್ ಉಂಡು ಮೊನೆ ನಿಖಿಲ್ ಹೋಲ ಬೇಲೆ ಮಾಡ್ಕೊಂಡು ದೊಂಬುಡೇನಾ ಹೋದ ಅತ್ತೆ ಹೆಂಗೆ ಡೌಟ್ ನಿಖಿಲ್ ಅವಲೇ ಮಿತ್ತುಗಳು ಒದಕೊಳ್ತಾರ ಅಂಚ ಸೂರ್ಯನ ಕೈದ್ದಲೆ ಇಂಚ ಎನ್ನ ಕುಟುಂಬ ಸಂಸಾರ ಬತ್ತಿಂದ ಒರೀಲ ಇಪ್ಪುಜ ಬ್ಯಾಡ್ ಕಮೆಂಟ್ ಮಲ್ಪುನ ಬರ್ಪುಜೇರಿ ಏರ್ಲ ದಾಯ ಪಂಡಾಕ್ಲಿ ಪೋಡಿಗೆ ಆಪು ನಾ ಇಲ್ಲಿ ಬತ್ತದು ಮೂಲ ಹಾಳು ಮನ್ಪೇರೆ ಅಂದಲ್ಲ ಇವನ್ ಪೂರ ಹಾಳು ಮಂತ್ ಮಾಡ್ಬೋಕೇರಿ ಐಗಲ್ಲ ಒಂಜಿ ಕರ್ಮ ಇಟ್ಟೆಜ್ಜಿ ಒಂತೆ ಪೊರ್ತಾವಡಜ್ಜಿ ಒಂಜಿ 10 ಗಂಟೆ ಆವಡು ಸುರು ಬರ್ಪ ಪರ್ದು ನಿಂಗದು ಬರೆಟ್ ಕುಲೋನು ಆತ ಮೊಬೈಲ್ ತೂಪಿನಿ ಇಂಚೆ ಮಲ್ತ ಬೋಪೇರು ಏರಾಂಡಲ ಒರ್ತಿ ಬತ್ತದ ಅಲ್ಪ ಒರ್ತಿ ಪೊನ್ನಂತ ಏಡ ಹೆಸರು ಮನ್ಪಿ ಎಂಕುಲು ಆಯಿಲ್ ಕಂಪನಿ ಬೇಲೆ ಮಲ್ಪುನ ಓ ಅವೇ ಅಂಚ ಎಣ್ಣೆ ಸೂಪರ್ ಫ್ಯಾಮಿಲಿ ಮಸ್ತ್ ಎಣ್ಣೆ ದಿನದಕ್ಕೆ ದಾಲ ಬೋಡನೆ ಎಣ್ಣೆ ಬೋಡಂದಿಜ್ಜಿ ಒರಡಿಕ್ಲಿ ಪುಂಟುಂಡು ದೂಜೆ ಎನ್ನ ಪಲ್ಲಿ ಮಗೆ 10 ಟ್ರೋಲ್ಸ್ ಅಡ್ಡ ಇನ್ನ ಪಲ್ಲಿನ ಮಗೇನೆ ಇಂಚೊಲ್ಲೆ ಈರೆಂಚೊಲ್ಲರು ಎಂಚಿನ ಆಯಿಲ್ ಎಂಚಿ ಅತ್ತಿಯ ಆಯಿಲ್ದ ಕಂಪನಿ ಬೇಲೆಗೆ ಮೊಕಲ ಇಲ್ಲಡಕಂತದ ಪುಂಟುಂಡು ಎಡ್ಡೆನಾ ಅಂದದ ಏತ್ ಎಣ್ಣೆ ತಿಕ್ಕಿಯ ಮೊಗಲೇನು ಪತ್ತರೆ ಮೊಂಡ ಜಾರ್ವೀರಾಕುಲು ಕೈಗೆ ತಿಕ್ಕಾಯದು ಕೇರದಾಗ ಪತ್ತರೆ ಮಾಡಿ ಪುಸ್ಕರ ಜಾರ್ವೀರು ಪತ್ತರ ಒಂದಾಗ್ಲೇನು
ಟ್ರೋಲ್ ಸಡ್ಡನ ಪಲ್ಲಿ ನಮಗೆ ದೂಜೆಗೆ ಮಗನೇ ಇನ್ ಚೊಪ್ಪನಾಗ ಟ್ರೋಲ್ ಸಡ್ಡ ಏನು ಚೊಪ್ಪೇರು ಮೂಲು ಇತ್ತಿಂದ ಏನನೇ ಉಂಟು ವರಿ ಎಂಗೆ ಎಣ್ಣೆ ಜಿಜಿನಲ್ಲ ಓವಿ ಎನ್ನದ ಕಂಪಿಂಡುಪ್ಪುನು ಯಾನೊಂಚೂರು ಮುಲ್ಪ ಎನ್ನದಪ್ಪ ಅಂದು ಡೈಪರ್ ದೂಜೆ ಅನ್ನ ಒಂಚೂರು ಆಯಿಲ್ ಕೊರ್ಲಿ ಅಂಬಡಿ ಬಿಡಾರ ಅಂಬಡೆ ಗಿಟ್ಟ ಬರ್ತೀರ ಅರೆಗೆ ಎಣ್ಣೆ ಇಜ್ಜಿಗೆ ಡೈಪರ್ ದೂಜರಿಗೆ ಅರೆಗೆ ಎಣ್ಣೆ ಕೊರ್ಪೀರು ಈರೇನು ಬುಂಟುಲೇ ಯಾನು ದೂಜರ್ದು ಒಂತೆ ಕಪ್ಪು ಅದೇ ಒಬ್ಬ ಒಂತೆ ಕಪ್ಪ ಅದು ದೂಜೆ ಒಂತೆ ಕಪ್ಪ ಆಯ್ತಾ ಕಪ್ಪುದ ವಿಷಯನೇ ಮಾತಾಡು ದೇವ ಕಣ್ಣುಡ್ದು ಯಾರ ಒಂದು ಏನು ಬೋಪೆರಿಗೆ ಇಜ ನೀರು ಉಂದುಲೆತ್ತ ಪುಂಟು ಎರಿದೇನು ಅಮ್ಮಡಿ ಗಿಟ್ಟ ಬತ್ತಿದ್ದು ಏ ಪಡೆದಿಂಚಿ ಬತ್ತ ಎಣ್ಣೆಗೆ ಏನಂದಿಲ್ಲೇನು ಇನಿತ್ತ ಎಣ್ಣೆ ತೆಪ್ಪಂದ ಬಿಡ ಅಮ್ಮಡಿ ಗಿಟ್ಟ ಇರಿಗೆ ಎಣ್ಣೆ ಬೋಡ ಅರೆಲ್ಲ ತಪ್ಪಲೆ ಎಣ್ಣೆ ತೆಪ್ಪಲೆ ಪುರದನ ಇಡ್ಬತ್ತಿನು ಏನು ಬೊಬ್ಬೆ ಏನು ಬೊಬ್ಬೆ ಏನು ಬೊಬ್ಬೆ ಏನು ಬೊಬ್ಬೆ ಒಂದೇ ಉಂಟಿಲ್ಲ ಒನ್ನ ಸಾದು ಪೋಲಿ ಆಯೇ ಪುಟ್ಟನಾಗ ಒಂತೆ ಬೊಲ್ದಿತ್ತೆ ಇತ್ತೆಲಕ್ಕ ಕಪ್ಪು ಆತಿ ಗಂಡ್ರ ಗುಟ್ಟಿ ವಾನಂಬ್ರದವು ಕಪ್ಪು ಕೋರಿ ಮನಸ್ಸು ಕೊರ್ಲೆ ಆಗಲೇ ಮಾರ್ರೆ ಅಂದು ಬತ್ತು ಮನಸ್ಸು ಮಲ್ಪಲೇವೆ ಟ್ರೋಲ್ಸ್ ಅಡ್ಡ ನೀನು ಯಾಕೆ ಕಪ್ಪು ಬಣ್ಣವನ್ನು ಮಕ್ಕರ್ ಮಾಡುವುದು ಅಂಬಡೆ ಬುಡ್ಪುರ ಮನರೆಗೆ ಬುಡರಂಡು ಆಲೂಗಡ್ಡೆ ಬರ್ತೀನಿ ಮೋನಪ್ಪ ಓ ದೇವ ತಾತ ಅಂಡ ಪಾತೆರ ಬಂಡರ ಇಚ್ಚಪ್ಪ ಇಂದು ದಾಲ ಬಂತಿಗ ಶೋಭ ನಿರ್ಮಿ ಅಲ್ಲಿಗೆ ಬಟಾಟೆ ಇಜ್ಜಿಗೆ ಕಜಿಪುಗು ಐಕ ಆಲೂಗಡ್ಡೆ ಬತ್ತಿನ ತೆತ್ತನ್ಗ ಬಂದಿತ್ತಲ್ಲ ಅಲ್ಲಿ ಹರೀಶ್ ಹರಿ ಅಂಬಡೆ ಬಿಡುವ ಮನೇಲಿ ಅದೇ ಕಲರ್ ಅಲ್ಲ ಶೋಭ ಆಲೂಗಡ್ಡೆ ಮೋನಪ್ಪ ಬತ್ತೇರು ಬಟಾಟೆ ಬೋಡ ಎಂಗೆಲ್ಲ ವನಿತ ಗ್ಯಾಪ ಆತುಂಡಲ್ಲ ಬಟಾಟೆ ಇಜ್ಜಿ ಬನ್ನದಿತ್ತಾರೆ ಇನ್ನು ಒಂಜಿ ಬಟಾಟೆ ತೆತ್ತನು 1 kg ಬಟಾಟೆ ಒನಸ ಆಂಡ ದಾದ ಸ್ಪೆಷಲ್ ಎಂಕು ತಗೊರ್ಸಲ ಸಾರು ಬಕ್ಕ ತಿತ್ತಿ ಆಮ್ಲೆಟ್ ಓ ಕಿಟ್ಟ ಈ ಪರಬಗು ನೆರ್ಪುನ ಕಂಡ್ರೆ ಗುಟ್ಟಿ ಓ ಎನ್ನ ಡೀಪಿ ತುಂಡ ಬಟಾಟೆ ಸೇಲ ನಮ್ಮದ ಬಟಾಟೆಯ ಆಲೂಗಡ್ಡೆ ಆಡಲ್ಲ ಒಂದು ಬತ್ತು ಬಟಾಟೆ ಖಾಲಿ ಅವು ಹೆಂಚಿನವು ಅಥವಾ ಆ ಬಟಾಟೆ ಹಾಕೊಂಡದಕ್ಕೆ ಆಯ್ತಾ ಮುಸುಟ ದೇವಾ ಮಂಡೆಡ್ದಿಂಚಿ ಮೋನೆಡ್ದಿಂಚಿ ಅವರ ಮಜ್ಜದ ದುಡ್ಡು ಕಲರ್ ಆಯ್ತು ಈ ರೀತಿಯಲ್ಲಿ ಬಿಡ್ದಾಯ ಐ ಕತ್ತುವ ಆ ಸೋಪ ಬಂಡಾಲು ಐದು ಸೋಪ ಬಂಡಾಲದ ಬಟಾಟದ ಕಲರ್ ಮೌನದಲ್ಲ ಬಟಾಟ ಸೇಲಾವ ಅಂದು ಅದಕ್ಕೆ ಫುಲ್ ಮಾರ ಬಟಾಟೆ ಪೋಟ್ ಕರಚು ಬಟಾಟೆ ಆ ಬಟಾಟದ ತಂಡ ಕಪ್ಪು ಬೋಡಿಯಾವು ಆಯಕ್ಕ ತಿಲಕ್ ರಾಜು ನಮಸ್ತೆ ಇದೇ ಬಟಾಟೆ ಬೋಡ ತಿಲಕ್ ರಾಜು ಎಕ್ಕ ಪುರ್ಚು ಬಟಾಟೆ ನನ್ನ ಬಟಾಟೆ ತಿನ್ಪುನಾರೆ ಮುಡುವಲ್ಲ ವನಿತ ನನ್ನ ಜನ್ಮಗಳ ಬರ್ಚಾಗಿ ಮಾಡಿಡ ಅಂದೆ ಬಜ್ಜಿ ಇಜ್ಜಪ್ಪ ಇದು ಸೋಕಿ ಬಟಾಟೆ ಬೋಡಿ ಬರ್ಪುನಾಗ ಬನಾರ ತೆಕ್ಕೊಡ ಬಟಾಟೆ ತೆಕ್ಕೊಡ ಅತ್ತ ಮಗ ಮೋನ ನಮ್ಮ ಸಿದ್ದಮ್ಮ ನಮಗೆ ಪಕ್ಕಿದ ದಾನೆ ಬೈಜಿ ಈ ಅಜ್ಜಿ ಬಾರಿ ಸರ್
ತಿಲಕ್ ರಾಜ್ ಯಾನ್ ಈಜಿನುಂಡದು ಬರ್ಡ್ರೆ ಬಂದು ಬಾರಿಸ್ತಾನೆ ನನ್ನ ಫೋಟೋ ನಾನು ಪೋಪೆಗೆ ಉಂತಿಲೆ ಒಂಚೂರು ಬಟಾಟೆ ಸೇಲ್ ಮಂತ್ ಪೋಯ್ಲು ಒಂತಿಲ್ಲ ಬಟಾಟೆ ಬೋಡು ಶೋಭನಿಕ್ಕೆ ಬಟಾಟೆ ಬೋಡ ಒಡಿತಾಗ ಪೋಡಿ ಮಾಡ್ಬಾರ ಬಟಾಟೆ ಬೋಡಿಗೆ ಎಲ್ಲ ಬಂದ ಒಂದು 4 kg ಬಟಾಟೆ ಕಂತ ಕೊದ್ದು ಪೋಯ್ಲೇವೆ ಆಲೂಗಡ್ಡೆ ಬೋಡಿಗೆ ಅಲ್ಲಿ ಕುಡು ಏರು ಬಾರೆ ಬಕ್ಕಿರೆ ಏರು ಹಾಯ್ ಮೇಡಮ್ ಹಾಯ್ ಜಗದೀಶ್ ಇಲ್ಲಿ ಟ್ರೋಲ್ಸ್ ಅಡ್ಡ ಶೋಭಾ ಇದ್ದಾರೆ ಅವರಿಗೆ ಕನೆಕ್ಟ್ ಆಗೈತಾ ಜಗದೀಶ್ ಉಂತುಲಿ ಬಟಾಟೆ ಸೇಲ್ ಆವಾಡು ಉಂತುಲೆ ಎಂಕೆಲ್ಲ ಬೋಡ ಬಟಾಟೆ ಎಂಕೊಂತ ಪೋಡಿ ಮಲ್ಪಡು ಪೋಡಿ ಪೋಡಿ ಎಂಕಲ್ನ ಕುಟುಂಬ ಮಲ್ಲ ನಾನಲ್ಲ ಉಲ್ಲ ಅಂಚಿನ ಕುಟುಂಬ ನಾವು ಬಟಾಟೆ ಬೊಗದಾದ ಉಂಡು ಜಗದೀಶ್ ಟ್ರೋಲ್ಸ್ ಅಡ್ಡೆಗೆ ಕನೆಕ್ಟ್ ಆಗಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಎನ್ನ ಮಂಡೆನೆ ಬಟಾಟೆ ದಲಕ್ಕೆ ಆ ಒಂದುಂಡು ಮೂಲು ಹಚ್ಚು ಆ ಬಟಾಟೆಗಳ ಕುಜಾಲಿ ಜೀರೆಗಳ ಕುಜಾಲಿ ಸರಿ ಆಡು ಮಂಡೆಗೆ ತಿಲಕ್ ರಾಜ್ ಅದೇ ಬಾಗ ಬಟಾಟೆ ಬಾ ತಿಲರಾಜ್ ಕರೀತಿದ್ದಾರೆ ಪೂರಿ ಬಾಜಿಗೆ ಬಟಾಟೆ ಬೋಡು ಐಕೆ ಬರ್ತೀನಿ ಇಲ್ಲ ಬಿಡೋದೀನಿ ಏತು kg ಬೋಡು ಒಂಜಿ ಸೇಲ್ ಆವಡು ಮಾರೆ ಪಾಪ ಬರ್ತೀನಿ ಕಾಳಜಿ ಬಟಾಟೆ ಒಂಜಿ ಕೊಡ್ಕ ಮುರಂದಿನ ಚಾಯ ಒರಿ ತಾರದ ಮರ ಬಕ್ಕ ಒಂಜಿ ಬಚ್ಚಂಕಾಯಿ ಫ್ರೂಟ್ಸ್ ಮತ್ತು ಕಂತು ಕೊರ್ಪುನೆ ಇಜ್ಜಿ ಆಯ್ಪೋಯಿನಿ ಟ್ರೋಲ್ ಸೆಡ್ ಆಗಿ ಕನೆಕ್ಟ್ ಆಗಿ ಪಿನ್ ಮಾಡಿದ ಟ್ರೋಲ್ ಸೆಡ್ ಆಗಿ ತಿಲಕ್ ರಾಜ್ ಮುಳು ಟ್ರೋಲ್ ಸೆಡ್ ಉಳ್ಳಿರುತ್ತೆ ಪಿನ್ ಮಂದೇನು ಆರೆಗೆ ಒಂಜಿ ಕನೆಕ್ಟ್ ಆಲೇವೆ ಅರ್ನ ಚಾನಲ್ ಉಂಡು ಕನೆಕ್ಟ್ ಆಲೆ ಆರು ಎಡೆಡೆ ಆರು ಒಂತೆ ಸ್ವಲ್ಪ ಜಾಸ್ತಿ ಆಗಿ ಕೂಡಲೇ ಎಡೆಡೆ ವೀಡಿಯೋ ಪಾಡುವೀರು ಶಾರ್ಟ್ ವೀಡಿಯೋ ಪಾಡುವೀರು ಅರೆಗ್ಲ ಒಂಜಿ ಕನೆಕ್ಟ್ ಆಲೇವೆ ಓ ದೇವರ ಮುಸುಂಡು ನಾಗೇಸ ಬತ್ತಲು ಲೈಕ್ ಕೊರ್ಲೆ ಕಮ್ಮಿಡುಂಡು ಅಂತೆಗೆ ತೊಲ್ಲೆ ಶೋಭಾ ಮುಸುಂಟು ಮೋನಪ್ಪೆ ನಾಗೇಶೆ ಅವು ಪುದರ್ ನಾಗೇಶ ಮುಸುಂಟು ದಯಾಗಿ ಒಂದು ಬೊಲ್ದುಂಡು ಓ ನಿನ್ನ ಮುಸುಂಟ ಅವು ಎಂಚಿನ ಅಂದು ಒಂಚೂರು ಪೈಂಟ್ ಹಾಕಿಲ್ಲ ಕಜ್ಜ ಬಾರಿ ಪೊರ್ಲುಂಡು ಅಕಲಿರ್ದಾವು ಅದು ಮುಸು ಗೊತ್ತಿಚ್ಚಿ ಸೇವಂತಿ ಕುಸುಮ ಭಾಗ್ಯ ಇದು ಮಾತ ಎನ್ನ ಪರಿಜೋಕುಲು ಓ ದೇವಾ ಅತ್ತು ಒಂಚೂರು ಬೊಲ್ದುಲ್ಲೆ ನಾಂದದೆ ಮುಸುರು ನಾಗಿಸಿ ಒಂಚೂರು ಬೊಲ್ದುಲ್ಲೆ ದಾದ ಪೇರು ಬರ್ತಿನ್ಗೇನಾ ಅಂಚಲ ಅಕ್ಕ ಇನ್ನು ಗುಡ್ಲಡು ಹೋಲು ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ಬಸ್ ಸ್ಟ್ಯಾಂಡ್ ಬರೀಟೆ ಬಸ್ ಉಂಟು ದೌಲೆ ಅವು ಮೋನೆಗೂ ಸಿಮೆಂಟ್ ಬೂರ್ದಿನ ಸಿಮೆಂಟ್ ಬೂರ್ದಿನ ಏತು ಜೋಕುಲು ಮಾರ್ರೆ ಇದು ಬುರ್ರುಲ್ಲರು ಅಂದ ಏಸಿಯನ್ ಪೈಂಟ್ ಪೂಜಿದೇರು ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಎಲ್ಲರೂ ಜುಂಜುಲು ನಾಗ ಜುಂಜುನ್ಯ ಪ್ರಾಯ ಬಂದರೆ ಏನಿದು ಮಾಯಾ ಅಲ್ಲಿ ಇವರಿಗೆ ಉತ್ತರ ಕೊಡ್ತಾರೆ ಗಣೇಶ್ ನೇಮ್ ಭಾರತಿ ಅವ ನಮ್ಮೆ ಕರಿಯೇ ಆಯಗೆ ಲಾಗಿದ್ದೀನಿ ಕರಿಯೇ ಅಗರ್ಲಾಗಿದ್ದೀನಿ ಇಜಿನಾಯ ಎಲ್ಲ ಕಪ್ಪತ್ರಿ ಅಗರ್ಲಾಗಿದ್ದೀನ ಬೊಲ್ದಿತ್ತಿರ ಅಂತ ಇಜಿನಾಯ ಎಲ್ಲ ಕಪ್ಪಾತ್ರಿ ಮುಸುಟಾಗಿ ಸುಗುಟ್ ನೈಟಿಗೆ ಅವಲ ಪೂರ ಪೋತುಜಿರ ಅಲ್ಲಕ್ಕ ಕಪ್ಪಾತು ಆಯ್ ಶೋಭಕ್ಕ ವನಸಾಂಡಿ ದಯಾನಂದ ಬಂಗೀರ ದಯಾನಂದ್ ಬಂಗೀರ ಬಕ್ಕ ಗಣೇಶ್ ಟ್ರೋಲ್ಸ್ ಅಡ್ಡೆ ಕನೆಕ್ಟ್ ಆಗಿ ಇದು ಎಂತ ಗಣೇಶ ಹೀಗೆ
ಹೀಗೆ ಮಾಡಬಾರ್ದಲ್ಲ. ಏಷ್ಯನ್ ಪೇಂಟು ಏನೆಲ್ಲ ಪೂಜ ವನಸಾಂಡ ಆಂಡಿ ಎನ್ನ ಮನಸ್ಸು ಎಂಗೆ ತಗೊರ್ಸಲೆ ಸಾರು ಬೊಕ್ಕ ತೆತ್ತಿ ಮೊಟ್ಟೆ ಫ್ರೈ ಎಗ್ ಆಮ್ಲೆಟ್ ದಾಯ ಅಕ್ಕ ಅಕ್ಕ ದಾದ ಪನ್ನಿ ಟ್ರೋಲ್ ಸಡ್ಡ ಕನೆಕ್ಟ್ ಆಲೆ ಎಂದು ಅವಳು ஒரு ஏறதாத நைலவிந்து பண்டே ஐக்கியா பண்ணி அஞ்ச பண்றலிந்து வனசாண்டு ವನಸಾಂಡಿಗೆ ನಮಸ್ತೆ. ಗಣೇಶ್ ಅವರು ಏನು ಕೇಳಿದ್ದಾರೆ ಕೊಡಿ ಅಲ್ವಾ. ನಾನು ಕೇಳಿದ್ದು ಒಂದು ಲೈಕ್ ಕೇಳಿದ್ದು ಮತ್ತು ಟ್ರೋಲ್ಸ್ ಅಡ್ಡೆಗೆ ಪಿನ್ ಐಡಿಗೆ ಒಂದು ಕನೆಕ್ಟ್ ಆಗಿ ಅಂತ ಕೇಳಿದೆ. ಬೇರೆ ಎಂತ ನಿಮ್ಮ ಹತ್ರ ದುಡ್ಡು ಕೇಳಿದ್ನಾ, ಆಸ್ತಿ ಕೇಳಿದ್ನಾ, ಇಲ್ಲ ಮನೆ ಕೇಳಿದ್ನಾ, ಇಲ್ಲ. ಒಂದು ಲೈಕ್ ಮತ್ತು ಒಂದು ಕಮೆಂಟ್. ಬೋಡಾ ಹಾಯ್ ಬ್ಲೂ ಕೊರ್ಲ ಬೇರು ಬೋಡಾ ಬೋಡಾ ಯಾರು ಬೋಡ ಬೋಡ ರಮೇಶ್ ಚಿಚಿ ಲೈವ್ ಅಂದೆ ಆಗ ಅಂಚೆನೆ ಪನ್ನಿ ಮಾರ್ರೆ ಐಕ್ಯಾನ್ ಪನ್ನಿ ಸಾರ್ ಬ್ಲೂ ಕೊರ್ಲ ಬೋಡ ಒಂದು ಏರ್ನಾ ಏರ್ ಪಲ್ಲೆ ಕುದರ್ ಪಲ್ಲೆ ಬ್ಲೂ ಕೊರ್ ಪ್ಯಾನ್ ಒರಿಜಿನಲ್ ಐಡಿ ಬಲೆ ಮಾರ್ರೆ ನಾನು ಖಂಡಿತ ಬ್ಲೂ ಕೋರ್ ಪ್ಯಾನು. ಮಂತ್ರವಾದಿ ಬಂದರು, ಇಲ್ಲಾದರೆ ಬ್ಲೂ ಕೊಡ್ತೇನೆ. ಮಂತ್ರವಾದ ಕೇಳಿ ಕೊಡ್ತೇನೆ. ಓಂ ಕರ್ನಾಟಕ ಮರ್ಕಟಕ ಸ್ನಾಹ ಎಡ್ಡೆ ಆಪುಂಡ ಬಾಲೆ ಒಂಜಿ ದಿನ ಕುಡ್ಲ ಇಡೀ ಗೊತ್ತಾಪುನ ಜನ ಆಪರ್ ಬಾಲೆ ಇರು ಅಂದ. ವೆರಿ ಗುಡ್, ಥ್ಯಾಂಕ್ ಯು. ಬರ್ಚಿ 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 ದಾದ ಬರ್ಚಿ ಹಾಯ್ ಮಲ್ಲ ನಾಟಕನ ಒಂದುಂಡು ಓ ಒಂದೇಟ್ಲ ಭಟ್ರು ಸ್ವಾಮೀಜಿ ಲೇರು ಭಟ್ರು ಲೇರು ಪೂರ ಬೋಡು ಲೈವ್ ಬಂಡು ಪೂರ ಅಂಚೆನೆ ಇದು ಸೂಪರ್ ಉಳ್ಳಾರು. ಓ ಅಂದ ಶೇ ಓಕೆ. ಇಂಕ ಟ್ರೋಲ್ಸ್ ಅಡ್ಡ ಪಿನ್ ಐಡಿಗೆ ಕನೆಕ್ಟ್ ಅಲ್ಲ ಅಂಚೆನೆ ಶೋಭಾ ಉಳ್ಳೇರು ಅರೆಗ್ಲ ಒಂಜಿ ಕನೆಕ್ಟ್ ಅಲ್ಲವಾ. ಶೋಭಾಗ ಪಿನ್ ಐಡಿ ಒಂಜಿ ಅಕ್ಲಿಗೆ ಸಬ್ ಮಲ್ಪಲೆ ಬ್ಲೂ ಬೋರ್ಡಿಗೆ ಏರು ಮಾರೆ ಒಂದು ಪಲ್ಲೆ ಮಾರೆ ಒಂಜಿ ಬೊಡ್ಡ ಬೊಡ್ಡ ಕೋಂಟು ಉಂಡತ್ತ ಐಕ್ ಬೊರ್ಚಿ ಬೊರ್ಚಿ ಬನ್ನಿ. ಓ ಬೋಡ ಬೋಡ ಪನ್ನಿಗೆ ಬೊರ್ಚಿ ಬೊರ್ಚಿ ಬನ್ನ ಅಂಚನ ಬ್ಲೂ ಬೋರ್ಡಿಗೆ ಇನ್ನ ಒರಿಜಿನಲ್ ಐಡಿ ಪಲ್ಲೆ ಬೋಡು ಯಾನ್ ಪರಬೆ ವಾ ಪರಬೆ ಬ್ಲೂ ಕೊರ್ರೆ ಒರಿಜಿನಲ್ ಐಡಿ ದಾದ ಬಾಯ್ ಬರ್ಪುಜ ಹಾಯ್ ಬಾರಿದ್ ದೊಡ್ಡಮ್ಮ ಏ ಮೂರ್ತಿ ಹಿರಿತ್ತ ಬರ್ತೀನಿ ಅಲ್ಲಿ ಮಂತ್ರವಾದಿ ಬೈದೇರು ಭಟ್ರು ಹಿರಿತ್ತ ಬರ್ತಾರೆ. ಈರಿತ್ತ ಬರ್ತೀನಿ ಭಟ್ರು ಇತ್ತ ಬರ್ತೀನಿ. ಅದೇ ಶೋಭನಾ ನಂಬರ್ ಕೊರ್ಲೆ. ಓ ಶೋಭನಾ ನಂಬರ್ ಕೊರಡಾ ಪನ್ ಬೆದತ್ತಲ್ನೆ ಒಂಜೇರ್ದು 10 ಉಂಟು ಆಯ್ತು ನಡುಟು ಏತ್ ನಂಬರ್ಲ ಓದ್ತಲೆ ಯಾನ್ ಪರಬೆ ಮಾರ್ರೆ. ಓ ಭಟ್ರು ಬತ್ತೇರು ದಾನೆ ಭಟ್ರೆ ಅಂದ ಮಾರ್ರೆ ಪರಬೇರೆಗೆ ಮಾತ್ರ ಬೋಡ ನಿಕ್ಲಿಗೆ ಯೂಟ್ಯೂಬ್ ಬೋಡ ಪರಬ ವಾ ಮಂತ್ರವಾದಿ ಕೇರಳದಾನೆ ಮಂತ್ರವಾದಿ. ಓ ಅಂದ ಮಾರ ಅವು ಕೇರೋಡಿತ್ತದೆ ಕೇರಳದಾಂಡ ಹೆಂಗೆ ಕೊಂತ ಬೋಡಿತ್ತೇನೆ ಮಂತ್ರವಾದಿ ಕೆಲರ ವಿಷಯ ಕೇರೋಡೈಕ್ ಬತ್ತೇನೆ. ಬ್ಲೂ ಕೋರಡ್ಚಿ ಬಾಲೆ ಇನ್ನ ಅಕೌಂಟ್ ಹಾಲ್ ಮಲ್ಪೆರ ಬತ್ತಿನ ದುಷ್ಟ ಶಕ್ತಿ ಅವು ಈ ಬಣ್ಣ ಸತ್ಯ ಆದಿಪ್ಪ. ಪ್ರೀತಿಯ ಹೆಣ್ಣಿಗೆ ನನ್ನದೊಂದು ಪುಟ್ಟ ಪುಟ್ಟ ಉಡುಗೊರೆ. ಈ ಹೆಣ್ಣಿಗೆ ಮುಗಲಿರುವ ಮೂಗುತಿ ತೆಗೆದು ವಜ್ರದ ಮೂಗುತಿ ತೊಡಿಸುವೆನು. ಕಪ್ಪು ರೂಪದ ಪುಷ್ಪ ಸುಂದರಿ ಇವಳು ನನ್ನವಳು ಮಾತ್ರವೇ. ಇದೆಂತ ನಿಮ್ಮದು ಹಾಡುವ ಕವನವ ಎಂಕ್ ಪರಬಗು ಇರಿಂದು ನಗ ಖುಷಿ ಆಪುಂಡು. ನೀರ್ನ ಬ್ಯಾಡ್ ಕಮೆಂಟ್ ಆಡ ತಿರ್ಬೋಪಾರ್ ನಿಕ್ ದಾದಕ್ಕೆ ನಂಬರ್. ಓ ಈರೇ ಪಂಡರು ಶೋಭತಾ ಪಾತೇರ್ಲೆಂದು. ಓ
ಓ ದೇವರ ಶೋಭತಾ ಪಾತೆಲ್ಲ ಬನ್ನಿ ದಾದ ಬನ್ನಿ ಅನು ಅಲ್ಲ ಭಾರತಿ ನನ್ನ ತೊಂದರೆ ಅಜ್ಜಿ ಮಗ ಅಲ್ಲ ಓದು ಹೆಂಗೆ ಗೊತ್ತಾವು ನಿಜ ಅಜ್ಜಿ ದಾದನ ಬರ್ಬೋದು ಹೆಂಗೆ ಪರಮಗಿರಿ ಅಂತೂ ನಂಗೆ ಓ ದೇವಾ ಹಿಂಗೆ ಬಚ್ಚಿ ಬಚ್ಚಿ ಮಂತ್ರವಾದಿ ಬಾವ ನೀನು ಎಲ್ಲಿ ಊರು ಮಂತ್ರವಾದಿ ಬಾಬಾ ಬಂದರು ಬಂದರು ಮಂತ್ರವಾದಿ ಬಂದರು ಮಂತ್ರವಾದಿ ಬಾಬಾ ಯೋಡಲ ಪರಬಗ ಒಂಜಿ ಮರ್ಯಾದಿಜ್ಜ ಪರಬಗ ಮರ್ಯಾದುಂಡಿಗೆ ಈ ಸತ್ಯಪಲ್ಲಿ ರೇ ಚಾನಲ್ ಉಂಡಾ ಪರಬಗ ವಾ ಪರಬೇ ಪರಬಗ ಯಾನು ಪರಬಾವ ಅಲ್ಲೇ ಪರಬ ಅವಳು ಟ್ರೋಲ್ಸ್ ಅಡ್ಡ ಅಜ್ಜಿ ಗೊತ್ತಂಡೆ ಅರೆಗ್ಲ ಜಾಸ್ತಿ ಪ್ರಾಯ ಅಂಡ್ ದಾದ ಮಲ್ಪನ್ ಪರಬನ್ ನಾಡೋದು ಇತ್ತೇನೆ ಆತ ಕೊಡ್ತಾನಾಗ ಪರಬ ಬತ್ತೀನಿ ಮುಲ್ಪ ಟ್ರೋಲ್ಸ್ ಅಡ್ಡ ಅಜ್ಜಿ ವಾಪರ ಬೋಡ ಇರೆಗು ಈರು ಪರಬ ಗೊಂಜುಂಡದೆ ಪರಬ ಮುಲ್ ಟ್ರೋಲ್ಸ್ ಅಡ್ಡ ಗೊಂಜಿ ಕನೆಕ್ಟ್ ಆಲೇವೆ ಪರಬ ಸೂಪರ್ ನಾನು ಹಣಕ್ಕೆ ಮಂತ್ರ ಮಾಡುವ ಜನ ಅಲ್ಲ ದಯಾನಂದ ಭಾವ ಎಂದು ಕರೆಯಬೇಡಿ ಸ್ವಲ್ಪ ಮರ್ಯಾದೆ ಕೊಡಲಿ ಅಂದಿಯೇ ಮರ್ಯಾದೆ ಇಡಲೇಪುಲೆ ಮರ್ಯಾದೆಯಿಂದ ಮಂತ್ರವಾದಿ ಸೂಪರ್ ನೈಸ್ ಬೇರೆ ಬೇರೆ ಪರಬನು ನಾಡಲಿ ಪರಬು ಪರಬು ಬುರ್ಚ ಟ್ರೋಲ್ಸ್ ಅಡ್ಡ ಪರಬು ಮಾರೆ ಪರಬು ಪೂಗೆ ಗಿಡ ಪುನಿ ಆಯ್ದಯನೆಂದರೆ ಕೃಷ್ಣಮೂರ್ತಿ ಎಂಜಿಲೈ ಕೊತ್ತಿದ್ದಾರೆ ಕೋಪ ಕೃಷ್ಣಮೂರ್ತಿ ಒಂಜಿಲೈ ಕೊತ್ತಿದ್ದಾರೆ ಕೋಪ ಯಾನು ಕೋಪ ಪಡುಬುದ್ರಿ ರಮೇಶ್ ನಮಸ್ತೆ ಎಲ್ಲ ಪಡುಬುದ್ರಿ ಈ ಆ್ಯಪೆಲ್ಲ ಬರ್ಪಿದ್ದಾರೆ ಮೇರೆ ಟ್ರೋಲ್ಸ್ ಅಡ್ಡವಲೇರು ಪಿನ್ನೈಡಿ ಬಂದಾರೆ ಒಂದು ಸಪೋರ್ಟ್ ಮಾಡ್ಲೇವೆ ಶಾಂತಪ್ಪ ಹಾಯ್ ಶಾಂತಪ್ಪ ಇಲ್ಲಿ ಟ್ರೋಲ್ಸ್ ಅಡ್ಡೆಗೆ ಒಂದು ಕನೆಕ್ಟ್ ಆಗಿ ಆಯಿ ವನಿತಕ್ಕ ಪರಬು ಬಲ ಓಡೆ ಬರೋಡು ನಮಸ್ತೆ ಕೃಷ್ಣಮೂರ್ತಿ ಬಾವ ಏರ್ ಬಾವ ಏವು ಪರಬಗು ಇರೆಂತು ಏರೆ ಖುಷಿ ಆಪಂಡು ಪರಬಗು ತೇರ ಪರಬಗೆ ಏನಂತ ವಚ್ಚ ಟ್ರೋಲ್ಸ್ ಅಡ್ಡಲ್ಲೇರು ಹಾಯ್ ಮೂರ್ತಿ ಅನ್ನ ಕೊರಿಯೆ ಥ್ಯಾಂಕ್ ಯು ಮಂತ್ರವಾದಿಲೆ ಇನ್ನು ಎಂಚ ಇಂಡಿಯಾ ವಿನ್ ಆವ ಒಂಜಿ ಕವಡೆ ಪಾಡ್ಲೆ ಅದೊಂಜಿ ಕವಡೆ ಪಾಡ್ಲೆ ಕವಡೆ ಪಾಡ್ಪಲ್ನೆ ಎಂಚ ವಿನ್ನಾವ ಹೂಗೆ ದಾದೆಯ ಈ ಸಲದ ಕಪ್ಪು ಇಂಡಿಯಾಗೆ ಆತಿತ್ತನ ಯಾವ ಮಂತ್ರವಾದಿ ಎಂಚ ಮಂತ್ರವಾದಿ ಈ ಸರ್ತಿ ಎನ್ನ ಚಾನಲ್ ಮಿತ್ತು ಬೂರುವ ಒಂಜಿ ಕವಡೆ ಪಾಡ್ಲೆ ಎನ್ನ ಪರಬು ಲಡಾಯಿ ಮನ್ಪುರ್ಚಿ ಮಾರ ನೀಗಿರ್ನೇ ಪರಬು ಖಂಡಿತ ಪುಂಡಿಗೆ ಪರಬುಗು ಬತ್ತುಂಡು ತೂನಗ ವನ್ನ ಸಾಂಡು ಬರತ್ತೆ ದೊಡ್ಡಮ್ಮ ಓ ಎನ್ನ ವನ್ನ ಸಾಂಡು ತೊಗರ್ಸಲೆ ಸಾರು ತೆತ್ತಿದ ಆಮ್ಲೆಟ್ ಎಂಕ್ ಇರ್ನ ಮಿತ್ತದ ಅದನಾ ಖುಷಿ ಏರ್ನ ಮಿತ್ ಬರಬ ಎನ್ನ ಮಿತ್ತ ಯಾನ್ ಪರಬ ಆಯ್ಪಕ್ಕ ತಿಕ್ಕು ಯಾವ ಅಜ್ಜಿ ಆಯ್ಪಕ್ಕ ತಿಕ್ಕೊಡು ಬಟ್ರೆ ನೀವು ಲಾಟ ದಾದಯ್ಯ ನಿನ್ನ ಡ್ರಾಮಾ ಏನ ಬೂಡ ಏರು ಮಾರ್ರೆ ಒಂಜಿ ಒರಿಜಿನಲ್ ಐಡಿ ಬಲಿಕ್ ಖಂಡಿತ ಅಂಡು ಕೊರ್ಪೆ ಕೃಷ್ಣಮೂರ್ತಿ ಬ್ರೋ ವನಸ್ ಮಲ್ತಾರೆ ಕೃಷ್ಣಮೂರ್ತಿ ಬ್ರೋ ವನಸ್ ಮಲ್ತಾರ ಉದಯ್ ಬೈಪಾಡಿ ಯಾನ್ ಸುರುಟಿ ಉದಯ್ ಬೈಪಾಡಿನ ಉದಯ್ ಬೈಕಂಪಾಡಿ ಮಾಡೋದು ಓದೊಂದು ಇತ್ತು ಸರಿ ತೂಪಿನಿ ಹಲೋ ಬೋಡ ಶೆಟ್ಟಿ ಎನ್ನ ಬುಧರು ಬೋಡ ಶೆಟ್ಟಿಯಾ ಹೆಂಗ್ ದುಕ್ಕೊರ್ಲೆ ಯಾನು ಮಂತ್ರವಾದ ಮುಗಿಪರು ಬರ್ತಿನ ಬಾತ ಓ ಅಂದೆ ಅಂಚ ಲೇಟ್ ಆಯನಿರ್ನ ಎನ್ನ ಒರಿಜಿನಲ್ ಐಡಿ ಅಕ್ಕ ಉದಯ್ ಬೈಪಾಡಿ ಇದು ಒರಿಜಿನಲ್ ಐಡಿ ಅದು ಒರಿಜಿನಲ್ ಐಡಿ ಅದೇ ಯಾನಿರೆಂತೂ ನಾಗ ಬೈಕಂಪಾಡಿ ಓದ್ರು ಮಾರ ಉದಯ್ ಬೈಪಾಡಿ ಮುಲ್ ಟ್ರೋಲ್ಸ್ ಅಡ್ಡ ಉಳ್ಳೇರಿ ಯಾರೇ ಕೊಂಚ ಕನೆಕ್ಟ್ ಆಲಿ
ಅರೆಗೆ ಚಾನಲ್ ಉಂಡು ಕನೆಕ್ಟ್ ಅಲ್ಲಿ ಅವೇ ಉದಯ್ ಬೈಪಾಡಿ ಓ ಬೈಕ್ ಬೈಪಾಡಿ ಇನ್ನ ಬಂದರ್ ಬೈಪಾಡಿಯಾ ಏನೇನು ಇದು ಬೆಂಡಾರಿ ಪನೊಂದಿರ್ತಿರಕ್ಕ ಹೊರ ಬಂಡರಿ ಬಂದು ಪಕ್ಕ ಲಾಸ್ಟ್ ಬೈಕಪ್ಪಾಡಿ ಬಂದು ಓದಿನಿ ಮಾರ್ರೆ ಉದಯ ಬಂಡಾರಿ ಅವು ಲಾಸ್ಟ್ ಡಿ ಐ ఉండతే ఇంకా నడు తాయి ఆరు ఎంతో వచ్చింది పని ಬಂದರು ಬೈಪಾಡಿ ಬೆಳ್ಳಾಲ್ ಬೆಳ್ಳಾಲ ಬೆಳ್ಳಾಲ್ ಅಂದಿ ಏದೇನಂದರೆ ಇರೇನಾಂಡ ಆಂಡಿಗೆ ಎಂಕಲ ಮಾತಾಡ ಒನ್ನಸಾದಿ ಬರ್ತಿದ ಆದ್ರೆ ಭಾರತಿ ಬಾಲೆ ಇನ್ನ ಮಾಮಿಗು ಇನ್ನ ಮಿತ್ತು ಬೇಜಾರುಂಡು ಐಕ್ ಪರಿಹಾರ ಮಲ್ಪಲಿ ದಾದಕೊರಡು ಪರಿಹಾರಗು ಪರಿಹಾರ ದಾದಕೊರಡು ಇಂಕ ಮಾಮಿಜ್ಜಿ ಓ ಮಂತ್ರವಾದಿ ಇಂದುಸಿಲ್ಲು ದಿಜ್ಜಿ ಭಟ್ರೆ ಎಂಡ ಪಾತಿರ್ಜೀರ್ ಓ ಭಟ್ರೆ ಅಜ್ಜಿಡ್ದಾಯ ಪಾತಿರ್ಜರೀರು ಟ್ರೋಲ್ ಸೆಟರ್ದಾಯ ಪಾತಿರ್ಜೀರು ಓ ಎನ್ನ ಬೆಳ್ತಂಗಡಿ ಬೋಡ ಇರು ನಾವು ಓಲು ಅನ್ನ ಬರ್ಚಿ ಇರೇಗು ಅವೇರ್ದು ಕೂರು ಕಂಡಜ್ಜ ಇರೇನ ನಂಬರ್ ಕೊರ್ಲಿ ಪ್ಲೀಸ್ ಏರೇನ ನಂಬರು ಬೆಳ್ತಂಗಡಿಡು ಓಲನ್ನ ಶೋಭಾ ರಿಪ್ಲೈ ಕೊರೊಡ್ಚಿ ಮಲ್ಲ ಡ್ರಾಮಾ ಆ ಒಂದುಂಡು ಎಂಕ್ ಇಂಬೆರ್ನ ಮಿತ್ ಕೃಷಿ ಏರ್ನ ಮಿತ್ ಕೃಷಿ ಅಜ್ಜಿ ಆಟ ಓಲುಲ ಇಜ್ಜಿ ಏ ಬೋಡ ಏರೇನ ಮಿತ್ ಕ್ರಶ್ ಒಂದು ಐಡಿ ಇರ್ನ ಒರಿಜಿನಲ್ ಐಡಿ ಬಲ್ಲೆಗೆ ವರ ಇಂಕ ಒರಿಜಿನಲ್ ಐಡಿ ಬರೋಡು ಅಲ್ತ ಪಕ್ಕ ಇರೆಗೆ ಬ್ಲೂ ಆತ ಇರೆಗೆ ಬೇತೆ ಕಲ್ಲರ್ ಕೊರ್ಪೆ ದಿನಕೊಂಚ ಕಲ್ಲರ್ ಕೊರ್ಪೆ ಬೆಳ್ತಂಗಡಿ ಗುರುವೈನಕೆರೆ ಎನ್ನ ಊರು ಎಂಕ್ ಬರ್ಚಿ ಮಂಡೇ ಮೈಪ್ಲ ಅಕ್ಕ ಟ್ರೋಲ್ ಸೆಂಟರ್ಡ್ ಅಕೌಂಟ್ ಇಜ್ಜಿ ಸಬ್ ಮಲ್ಪರೆ ಏ ಉಂಡು ದಯಾನಂದ್ ಅರ್ನ ಅಕೌಂಟ್ ಉಂಡು ಟ್ರೋಲ್ ಸೆಡ್ಡ ಅವಕ್ಕೆ ಒತ್ತು ಸಬ್ ಮಲ್ಪಲೆ ಅಕೌಂಟ್ ಉಂಡು ಪೂರ ಪೋಂಡು ಲಗಡಿ ದಾದ ಯಾರುನ ಕಲಿಯುಂಡಿಗೆ ಇನ್ನ ಊರು ಬೈಪಾಡಿ ಅನ್ನ ವರ್ಕ್ ಮಲ್ಪನಿ ಇಸ್ರೇಲನ್ನು ಓ ಇಸ್ರೇಲ್ ಪುನೈರು ದಯಾನಂದನ್ನ ಚಾನಲ್ ಉಂಡಿ నువ్వే ట్రోల్స్ అడ్డాకి పోలే అన్న చెన్నవే ఇది ఉండన్న దాయ పక్కడి జీవన్ పేరు ఇంక వచ్చి మారయ్య పరవరా మండే వైపు కొండ పంట జాగ్రత్త ఎన్నిటితో జావుజీ సూపర్ నంబర్ కొర్లే ఆరు కేనందు లేదు ఏరికేను నంబర్ ఏరికేను శోభన ಇದು ಪಕ್ಕಟ್ಟು ಮಾಡತ್ತಿ ಆವಡು ಈಸ್ರೇಲ್ ಅವು ನಿನ್ನ ಅಜ್ಜಿ ಬ್ರೋ ತೋಜಾ ಉಂಡು ದಯಾನಂದ್ ಇದು ಸರಿ ತೂಲೆಗೆವರ ಅಣ್ಣೆ ಒಲ್ಪೊಲ್ಲೇರು ಭಾರತ ಧರ್ಮ ಗೊತ್ತಿಜ್ಜಿ ಮೂರ್ತಿ ಅದು ಓಲೇருந்து ಗೊತ್ತಿಜ್ಜಿ ಸುದ್ದಿ ಇಜ್ಜಾರ್ನ ಸುಮಾರು ದಿನ ಉಂಡು ಬರ ಮುರಂಡು ಬೊಕ್ಕ ಬೈಜೇರು ಆರು ಮ್ಯಾಚ್ ತರಿಟೆ ಬ್ಯಾಟ್ ತರಿಟೆ ಕುಲ್ತೇರ ಅಂದು ಬ್ಯಾಟ್ ತರಿಟೆ ಕುಲ್ತೇರ ಅಂದ ದಯಾನಂದ್ ಬಂಗೇರ ಉಂಡಿ ಅರ್ನ ಚಾನಲ್ ಉಂಡು ಇತ್ತ ಪಿನ್ ಪಾರ್ದೈತೆ ಅವೇನೇ ಒತ್ತಲೆ ಸೀದಾ ಪೋಪುಂಡಿರು ಅರ್ನ ಚಾನಲ್ ಆನ್ ಮನ್ಪಲೆ ಅಲ್ಪ ಸಬ್ ಬರ್ಪುಂಡು ಐಕ್ ಒತ್ತಲೆ ಸುಮಾರು ಜನ ಮಂತಿರಿ ಬಂಡಿ ಬೊಕ್ಕ ಈರು ಕೇನ್ನಯ ಎನ್ನ ನಂಬರು ಮಾನ ಮರ್ಯಾದಿ ಜಂದಿನಾಯಿ ಅಂದವೇ ಆರ್ಕೇಂಡೇರ್ಗೆ ಏರ್ಕೇಂಡೇರು ಹಾಯ್ ಎನ್ನ ಮೋಕೆದ ಮಾಮಿ ಲೈಕ್ ಕೊರ್ಲೇವೆ ಜಗದೀಶ್ ಗೀತರಾಜ್ ಹಾಯ್ ಅಕ್ಕ ಥ್ಯಾಂಕ್ ಯು ವನಿತಾ ಅಕ್ಕ ಅಣ್ಣೆ ದೂರ ಪೋತೇರು
ಓ ಒಂತಿ ಪನ್ನು ಸೌಂಡ್ ಮೆಲ್ಲ ಮಲ್ಪಲೆ ಶೋಭಾ ಬಾಲೆನ ಕಣ್ಣನಿ ಬೇಗಡು ಹೊಸ ಕೆಮರ ದೆಪ್ಪರೆ ಸೋಮ ನಿನ್ನ ಕಣ್ಣಲ್ಲಿ ಹೊಸದು ಕೆಮರ ದೆಪ್ಪರಿಗೆ ಏರಿಯೊಂದು ಹೆಚ್ಚಿಗೆ ಅನ್ನೊನ್ನ ಬಿಸಿ ಇಲ್ಲೇರು ಮೂರ್ತಿ ಅನ್ನ ಬರ್ಪುಜೇರು ಮುರಣಿ ಪಂತೇರು ಅವೇರು ನಾಯಿರಾಣ ನಾಯಿರಾಣ ಇರೇಗ ಕ್ರಶ್ ಪಂತೆ ಒಂಜಿ ವಿಡಿಯೋ ಏರಿಗ ಏರು ನಾಯಿರಾಣ ಅಂದಂದು ವಿಡಿಯೋಗು ಕಮೆಂಟ್ ಬಂದೆ ಎನ್ನ ಕ್ರಶ್ ಬಂದದು ಹೆಂಗೆ ಗೊತ್ತಿಜ್ಜಿ ಏರು ಬಂದು ಕಮೆಂಟ್ ಕೆಲವು ಲೈವ್ ಆಗ್ತಂದೆ ಕಮೆಂಟ್ಗಳ ಲಾಗಿ ಒಂದುಲ್ಲೇರು ಮಾರೆ ಕರ್ಮ ಸಾರಿ ಒಂಜಿ ಬ್ಲಾಕ್ ತೋಜ ಒಂದುಂಡು ಬಕ್ಕೊಂಜಿ ರಿಪೋರ್ಟ್ ತೋಜ ಒಂದುಂಡು ಓದೇವರೆ ಬ್ಲಾಗ್ಲತ್ತು ರಿಪೋರ್ಟ್ಲತ್ತು ಸಬ್ ಮಲ್ಪ್ಲೆ ಇನ್ನ ಅಜ್ಜಿ ಸುಂಟಿ ಕೆಮರ ಉಂಡು ಕೂಡೊಂದು ಹೊಸದ್ದೆಪ್ಪರೆಗೆ ವನಸಾಂಡ ವನಿತಕ್ಕ ಹೊಸತ್ತು ದೆಪ್ಪುನ ಮನಸ್ಸುಂಡು ಇನಿಕೇನ್ಲೆ ಯಾರು ಪನ್ಪೇರು ಹೌದಾ ಅതെಯಾ ಕೆಮರದ ಮಂತ್ರವಾದಿ ಪೂರ ಬರೋಷಾಕ್ ಬಂತೇನೆ ಭಟ್ರು ಮಂತ್ರವಾದಿ ನಾನೊಂಚಿ ಬರ್ರೆಂಡು ಏರ್ ಬರ್ಪೇರು ತೂಕ ನಾಯಿರಾಣ ಒಂಜಿ ಲೈವ್ ತೂತೆ ಅವು ಏರಿ ನಾಯಿರಾಣ ನಾರಾಯಣ ಪೂದು ನಾಯಿರಾಣ ಆತಿನ ಒಂತೆ ಕಾಸು ಕೊರ್ಲೆ ಮಂತ್ರವಾದಿ ದೆಪ್ಪೇರು ರೆಡ್ಡಿ ತೋಜವನು ಸುಮನ್ ಪವನ್ ಹಾಯ್ ಅಂದ ಸೋಮನ ನಂಬರ್ ಕೇಂಡೆ ಸಾರಿ ಒಬ್ಬದ ಆಯ್ಗೆ ರಮೇಶ್ಗೆ ಏನು ನಂಬರ್ ಮತ್ತೆ ಕೇಂದ್ರ ಇಜ್ಜತೆ ಲೈವುಡು ಭಾರತಿ ಬಾಲೆ ಮಗಳಿನ ಮದಿಮೆ ಬಾರಿ ಶೋಕುಡಾಪುಲು ಟೆನ್ಷಲ್ ಮನ್ಪುರ್ಚಿ ದೇವೇರುಂಡೇರು ನಿಜ ನಾಯಿರಾಣ ನಾಯ್ದ ಮಗೆಯಾಯ್ ಏನು ಸಾವಾಯ್ ಮಲ್ಲ ಹಿಂಗೆ ಗೊತ್ತೇ ಇಜ್ಜಿ ಮಾರೆ ಮುಕ್ಕು ಲೈವ್ಗೆ ಬತ್ತ ತೊಂದರೆ ಕೊರ್ಪುನ ತಂದೆ ಕಮೆಂಟ್ಲ ಹಿಂಗೆ ತೊಂದರೆ ಕೊರೊಂದಿಲ್ಲ ರವಿ ನಿಲ್ಲಡಕೇನು ಏರಿ ಅಂಚ ಮಂತೀನಿ ಇಂಚ ಮಂತೀನಿ ಎನ್ನ ಕಮೆಂಟ್ ಓದು ನಕಲು ಸುಮಾರು ಜನ ಏರು ಮತ್ತೆ ತೂಪು ಗೊತ್ತೇ ತುಳ ಸ್ಕೂಲ್ ಮತ್ತೆ ನಾನು ಕಮೆಂಟ್ಲ ತೂಪೇನು ನಾನು ಬಂದು ತಿಂಡಿ ಬರ್ತೀನಿ ಇನ್ನು 2 ಸಲ ಬರ್ತೀನಿ ಎಂಕ್ ಮಕ್ಕರು ಮಲ್ತ ಜಾಗ್ರತೆ ಭಾರತಿ ದೊಡಮ್ಮ ದೇವ್ ಕೃಷ್ಣಮೂರ್ತಿ ಪೊಕ್ಕಡ ಪಂಪರ ಬಲ್ಲಿ ಇರಿಗೆ ಅತ್ತಿ ಪಂಡಿನಿ ನಾಯಿರಾಣ ಪಂಡ ತೀರ ಉಳ್ಳಿರಿ ಆ ಉಳ್ಳಲ ಅರನ್ಗು ಅಂತ ಪೆಟ್ಟು ಕಮ್ಮಿಯ ಆಯ ದಾದೆ ಅಂಚ ಕಮೆಂಟ್ಸ್ ಮಲ್ಪುನಿ ಪರ್ಕಟ್ಟು ಪನ್ಪುನಕುಲು ಏರು ಶೋಭಾ ಪನ್ಪುನ ಆತ ಪನ್ಪುಡು ಏರಡ ಪನ್ಪುನಿ ಇಂಚಿನ ಪನ್ಪುನಿ ಅರ್ಥ ಆಪುಂಡಕ್ಲೆಗ್ ಆಕುಲು ಕೇರ್ಲೆಸ್ ಒಂಜಿ ಬತ್ತದು ದಾದ ಪಾತೆಡು ಪಂಡದೇ ಗೊತ್ತುಜಿ ನಮ್ಮಕ್ಳೇ ನಮಕ್ ಇಂಚ ಮನ್ಪೇರು ನಾನು ಅಂದ ನಿಜವಾದ್ಲ ಮನ್ಪೆ ನಮ್ಮಕ್ಳು ನಿಜವಾದ್ಲ ಮರ್ಯಾದೆ ಕೊರ್ಪುಜೇರು ಅವೆ ಪಿದೈಡು ಬರ್ಪೇರದ್ದು ಆಕುಲು ಮಸ್ತ್ ಎಡ್ಡೆ ಅಂದು ಮಂತೊಂದಿಲ್ಲೇರು ಈರಿಂದ ಪಕ್ಕಡೆ ಇಜ್ಜಿನಲ್ಲ ಮೂಲ ಪೋಪರಿತ್ತೆ ಇರು ಸತ್ಯ ರಮೇಶ್ ಪುಕ್ಕಡೆ ನಂಬರ್ ಮತ್ತೆ ಕೇಂದ್ರ ಏರು ಕೊರ್ಪೇರಿ ಇರಿಗೆ ನಂಬರ್ ಇರಿಗೆ ಏರ ನಂಬರ್ ಕೊಡು ಮಂತ್ರವಾದಿ ಇರ ನಂಬರ್ ಕೊರ್ಲೆ ಓ ಮಂತ್ರವಾದಿ ಬಾವಾ ಒಂಜಿ ನಂಬರ್ ಕೊರ್ಲೆ ನಿಕ್ ದಾದಿಕ್ಕೆ ನಂಬರ್ ಅಕೌಂಟ್ ಕಾಸು ಪಾಡುವರಾ ಅಂದೆ ಗೂಗಲ್ ಪೇಗೆ ಮಾತ್ರ ಪಾಡ್ವೇರು ಗೂಗಲ್ ಪೇಗೆ ಮಾತ್ರ ಪಾಡುವರಾ ನಂಬರ್ ಕೊಡ್ತು ಸ್ಕ್ಯಾನರ್ ಬೋಡ ನಾಯಿ ಬೊಗಳಿದರೆ ದೇವಲ ಕಾಲಾಗುವುದಿಲ್ಲ ಅದು ನಿಜ ಸೋಬದಾನೆ ಕತ್ತಿದೆ ಬೋಡ ಅದೇ ನಿನ್ನ ಕತ್ತಿದೆ ಟೊಮೆಟೊ ಮುರಿಯವಳು ಟೊಮೆಟೊ ಮೂರು ನೀರುಳ್ಳಿ ಟೊಮೆಟೊ ಒಂಜಿ ಮಲ್ಲ ಕ್ಯಾಂಟೀನ್ದಿಲ್ಲ ತರಕಾರಿ ಮೂರು ಕತ್ತಿರು ನೀರು ಪೊಕ್ಕಡಿಜ್ಜಿನಂದು ಏರಾದಾದನ ಬರ್ಪುನು ಗೊತ್ತಲ್ಲ ಕೇನು ಸಾರಿ ಬರ್ಪುನು ಅತ್ತು
ಕತ್ತಿಗೆ ಕತ್ತಿದೆ ಮಲ್ಲ ಕ್ಯಾಂಟೀನ್ದಿಲ್ಲ ಓ ಅರುಣು ರಮೇಶ್ ಈ ಅಕೌಂಟು ಹಾಲ್ ಮಲ್ಪರ ಬತ್ತಿನ ದುಷ್ಟ ಶಕ್ತಿ ಆಯು ರಮೇಶ್ ಮಾತ್ರ ತವಲ ಉಲ್ಲಾಲ ಅರುಣ್ನ ಎನ್ನ ಅಕೌಂಟ್ ಹಾಲ್ ಮಲ್ಪರಕ್ಕಿಂದೇ ಬತ್ತಿನ ದುಷ್ಟಶಕ್ತಿ ಊರಲ್ಲ ಅಗಡಿ ತೆಪ್ಪಲ ಪೂರ ಐಕು ಐಕ್ಲೆ ಕೊಂಚ ಮಂತ್ರ ಮಂತ್ರ ಗಿಡಪ್ಪಲೆ ಮಾರ್ರೆ ಅವು ಬರ್ಚವು ದುಷ್ಟಶಕ್ತಿಲ ಬರ್ಚಿ ಎಂಗಲೆಗು ಪಾಡ್ಪ ಹಾಂ ಪಾಡ್ಪೆಗೆ ಅದು ಪಾಡ್ಪೇನು ಎಡ್ಡೆ ಎಂದೆತ್ತಿನ ಭಾರಿ ಅಂಕರ್ ಉಂಡೆ ಉಲ್ಲಾಲ ಅರುಣ್ ಐಡಿಯಾ ಮಲ್ಪು ಈ 8 ಸೆಕೆಂಡ್ ಅಲ್ಪ ಸೆಕೆಂಡ್ ಕೂರ್ನ ಹೇಗು ವನಸ್ ಆವಡು ನನ್ನ ಮೂರ್ತಿಯನ್ನ ಇರಿಗೆ ದಾದೆ ವನಸ್ ಕೃಷ್ಣಮೂರ್ತಿ ಇರಿಗೆ ವನಸ್ಸು ದಾದೆ ಕಜ್ಜಿಪ್ಪು ಹೋಲಿಗೆ ಮಂತಾರ ಹೋಲಿಗೆ ಮಂತಾರ ಹೆಂಗೆ ಬೋಡು ಹೋಲಿಗೆ ಕೃಷ್ಣಮೂರ್ತಿ ಭಟ್ ಇಜ್ಜಿದೇವರೇ ಈರ್ಲೆಡ್ಡೆ ಶಕ್ತಿ ಈ ದಾದಿ ವನಿತಾ ಬಾಲೆ ಬೇಗಡು ಮುಂಬೈಡು ಊರು ಬರ್ಪೇರು ಒಂಜಿ ಮದಿಮ್ಮೆ ಕುಟುಂಬಡು ಬೇಗ ಉಂಡು ಅದು ನೀರಿಯ ಶೋಭಾ ಅಂದೆ ವನಿತಾ ಕುಟುಂಬದ ಮದುವೆಂಡಿಗೆ ಗೊತ್ತಾಂಡು ಆನಿ ಅದನ್ನು ಪಂದಿತ್ತ ಲೈಕ್ ಬನ್ನಿ ಕುಟುಂಬ ಕುಟು ಕುಟುಂಬ ಕುಟು ಕುಟುಂಬ ಕುಟು ಸಿಪರಿಂಗನ ಕುಟುಂಬ ಕುಟು ಓ ಮಂತ್ರವಾದಿ ಮುಲ್ಪ ಟ್ರೋಲ್ಸ್ ಅಡ್ಡ ಕೊಂಚ ಕನೆಕ್ಟ್ ಅಲ್ಲೇವಿ ಮಂತ್ರವಾದಿ ಅರೆ ಕೊಂಚ ಸಬ್ ಮಂತ್ಲೆ ಮಾರ ಲೈವ್ ದಿನವಲ್ಲ ಒಂದು 9 ಜನ ಸಬ್ ಮಂತ್ ಪೋಲೆ ಏರೋ ಲೈವ್ ಇಡ್ತೀನಿ ಅಂದು ಐಕೆ ಬನ್ನತ ವನಿತನ ಆನಿ ಎಂಗೇಜ್ಮೆಂಟ್ ಇತ್ತಿನ ಬೈಜಲ್ ಬನ್ನತ ಮದುವೆ ಒಂದು ಗೊತ್ತುಂಟು ಹರೀಶ್ ಪುತ್ತೂರು ಹಾಯ್ ಹಾಯ್ ಹರೀಶ್ ಪುತ್ತೂರು ಹಾಯ್ 1 2 3 ಪುತ್ತೂರು ಟ್ರೋಲ್ಸ್ ಅಡ್ಡ ಅಜ್ಜತ್ ಇರೋಜವರೇ ಅಜ್ಜತ್ ಅಂಡ್ ಅವು ಟ್ರೋಲ್ಸ್ ಅಡ್ಡ ಪಂದು ಬರ್ತೀನಿ ಅಂದು ಸಮ ಅಜ್ಜತ್ ಅಂಡ ಪುದರ್ ಪಂಪನ ಹರಿಯಾಣ ಅಜ್ಜಿ ಪಂಡದು ಗೊತ್ತುಂಡು ಆರು ಅಜ್ಜಿಂದೆ ಅವು ಇತ್ತ ಮುಲ್ಪ ಫುಲ್ಲು ಅಜ್ಜಿಂದೆ ಆಯ್ತಾರ ಎಂಕ್ ರೈಸ್ ಸಾಂಬಾರ್ ಓ ಸಾಂಬಾರ್ ರಸಮ ನೀರು ಹರೀಶ್ ಪುತ್ತೂರು ಸೋಕ ರೈಸ್ ಸಾಂಬಾರ್ ಫುಲ್ ತರಕಾರಿ ಪಾಡ್ದಾರ ಖಾಲಿ ಟೊಮೆಟೊ ಪಾಡು ಸಾಂಬಾರು ಮಾಡ್ತಾರ ಬದನೆ ಸಾಂಬಾರು ಇಂಕ್ ಬದನೆ ಮಸ್ತ್ ಇಷ್ಟ ಬದನೆ ಗೊಜ್ಜು ಮನ್ಪಿರತ್ತೆ ಇಂಕ್ ಮಸ್ತ್ ಇಷ್ಟ ಸಾರಿ ಮೇಡಮ್ ಇಂಕು ನೀರೇನು ಪೂರಕ್ಲೇನು ಇಂಕು ಇಷ್ಟ ಇಂಕು ನೀರೇನು ಪೂರಕ್ಲೇನು ಇಂಕ್ ಇಷ್ಟ ಪೂರಕ್ಕೆಲ್ಲ ಇದಕ್ಕೆ ಇಷ್ಟ ಅಂದ ಬದನೆ ಗೊಜ್ಜು ಮನ್ಪೋಡು ಮೂರ್ತಿ ಏರು ಜವನೆ ಟ್ರೋಲ್ಸ್ ಅಡ್ಡ ಜವನೆಗೆ ಯಾರು ಪನ್ನಿ ಜೇಕೆ ಇವತ್ತೇರು ಇರುವಾಂಡ್ ಜೇಕೆ ಇರುವಾಂಡ್ ನನ್ನ ಎನ್ಪಾವಡು ರಮೇಶ್ ಈ ಅಕೌಂಟು ಹಾಲ್ ಮಲ್ಪರ ಬತ್ತಿನ ದುಷ್ಟ ಶಕ್ತಿ ಅಜ್ಜಿ ಓಡು ಟ್ರೋಲ್ಸ್ ಅಡ್ಡ ಓಡು ಇನ್ನು ಉಮೇಶ್ ಬೈಜ್ಜಿ ಗುಲ್ದುಲ್ ಸಾಕಾಣ ಅಂದಾಯಿ ಉಮೇಶ್ ಗೌಡ ಬಂದಿಲ್ಲ
ಆಯಕ್ಕ ಬದ್ದರ್ ಮಾಡು ಅಂದು ಪದ್ಮತ್ತಿ ಎಂಕ್ 20 ಜೆಕೆ ಎಂಕ್ 20 ಸಾರಿ ನಿನ್ನ ಮದುವೆಗೆ ಸಾರಿ ನಿನ್ನ ಮದುವೆಗೆ ಜಬ್ಬಟ್ಟಲಾರಿ ನಾಸೀರ್ ಅಹಮದ್ ಹಾಯ್ ಅಕ್ಕ, ನಿಮ್ಮದು ಊಟ ಆಯ್ತಾ? ಹಾಂ, ನಮ್ಮದು ಊಟ ಆಯಿತು. ನಿಮ್ದು ಆಯ್ತಾ ಊಟ? ಯಾವ ಊರು ನಜೀರ್? ಒಂದು ಲೈಕ್ ಕೊಡಿ ಆಯ್ತಾ ನಜೀರ್ ಅವರೇ. ಮತ್ತೆ ಇಲ್ಲಿ ಪಿನ್ ಐ ಡಿ ಕನೆಕ್ಟ್ ಆಗಲಿಲ್ಲದವರು ಪಿನ್ ಐ ಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ? ಆಯಿ ಮಂತ್ರವಾದಿ ಏನು ಇದ್ದೇನೆ ಮಲ್ಪರೆ ಬರ್ತೀನ ಮಂತ್ರವಾದಿ ನೀನು ಇದೇನೇ ಮಲ್ಪರೆ ಬರ್ತೀರಾ? ಎಂತ ಮಾಡ್ತಾರೆ ಸಿದ್ದರಾಮಯ್ಯ 2022 ಸೋಲ್ತಾರೆ, ಇದು ನನ್ನ ಪ್ರವಚನ. ಅದು ಗೊತ್ತುಂಟು ಮಾರ್ಯಾರೆ, ಅವು ಎಂಚ ಗೊತ್ತು ಮಾರ್ರೆ. ಅವೇ ಮದುವೆ ಉಂಡ ಫ್ಯಾಮಿಲಿಡು ಊರು ಬರ್ಪಗೆ ಈ ಊರು ಬರ್ಪಗೆ ಪಾಪು ರಮೇಶ್ ಈ ಅಕೌಂಟ್ ಹಾಲ್ ಮಲ್ಪರೆ ಬರ್ತೀನಿ ಅದೃಷ್ಟ ಶಕ್ತಿ ಅಕ್ಕೋ. ನಮ್ಮದು ರಾಯಚೂರು ಅಕ್ಕೋ. ಹೌದಾ? ಥ್ಯಾಂಕ್ ಯು ಆಯಿತಾ, ನನ್ನ ಲೈವ್ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಹಾಗೆ ಸಬ್ ಮಾಡಿ ಆಯಿತಾ. ಕರಿಯಪ್ಪ ಬಂದ್ರಪ್ಪ, ಕರಿಯಪ್ಪ ಅವರು ಬಂದರು. ಒಂದು ಲೈಕ್ ಕೊಡಿ ಕರಿಯಪ್ಪ ಅವರೇ. ಹಾಗೆ ಒಂದು ಸಬ್ ಮಾಡಿ, ಚಾನಲ್ಗೆ ಕನೆಕ್ಟ್ ಆಗಿ. ಪಿನ್ ಐ ಡಿ ಇದೆ ಇಲ್ಲಿ, ಟ್ರೋಲ್ಸ್ ಅಡ್ಡ ಇದ್ದಾರೆ, ಅವರಿಗೆ ಒಂದು ಕನೆಕ್ಟ್ ಆಗಿ. ಅಜ್ಜಿ ಓಂಡ ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಓಲರಿರು. ಮಲ್ಲ ದುಷ್ಟ ಶಕ್ತಿ. ಹಾಯ್ ಮ್ಯಾಮ್. ಶಶಿ ಬಿಲ್ಲರೆ ಹಾಯ್, ನಮಸ್ತೆ. ಲೈಕ್ ಬರ್ಲೇರಿ ಅಕ್ಕೋ. ನಿಮ್ಮದು ಯಾವ ಊರು ಹೇಳಿ ಅಕ್ಕೋ ನಿಮ್ಮದು? ನಮ್ಮದು ಮಂಗಳೂರು ಅವರೇ, ನಮ್ಮದು ಮಂಗಳೂರು. ಮಂತ್ರವಾದಿ ಬಾಬಾ ಹಾಯ್ ಮೇಡಮ್. ಹಾಯ್. ತುಳು ಇದು ಅಲ್ಪ ಕುಡ್ಲಾಡು ಯಾನು ಕುಡ್ಲಾಡಿಯೇ ಕುಡ್ಲಾಡಿ ಏ ಮಂತ್ರವಾದಿ, ಏನು ನಿನ್ನ ಚೊರೆ ಕುಡಿಕೆ? ಒಂದು ನಿಮಿಷ ಜಸ್ಟ್ ವೇಟ್, ಬಂದೆ. ಹಾಗೆ ಇರಿ ಎಲ್ಲರೂ. ಉಲ್ಲ ಎಂಕುಲ್ಲ ಕುಲ್ಲ ಓ ಅಂದೆ. ಅಜ್ಜ ನಂಬರು ಕುದರು ಇಂಕ್ಲಿ ಕುಡ್ಲಂದೆ ವನಸಾಂಡಿ ದಾದಾ ಸ್ಪೆಷಲ್ ಮೀನಾ ತರಕಾರಿ ಸಾಂಬಾರ್. ಕಬಡ್ಡಿ ಫೈಲ್ ತಲಕೊಂಡ ನೈಟ್ ಉಂಡು ಅಕ್ಕೋ. ನಿಮಗೆ ಸ್ಟವ್ ಪಂಪು ಗೊತ್ತಿಲ್ಲ?
ಬತ್ತೆ ಕುಲೆ ಐನದೆ ತಾವತ್ತೆ ಬತ್ತೆ ಕುಲೆ ಅವ ಒಂದನೇ ನೋಡಿ ಪರ್ಮನೆಂಟ್ ಒಂಜಿ ಸೈಡ್ ಒಂಜಿ ಒಂತೆ ತೂರ್ಚಿ ತಿಕ್ಕದ ಬುಧವಾರ ಒಂಜಿ ದಿನ ಒಂದು ಸೈಡ್ ತುಪ್ಪನತ್ತು ಒಂದು ನಿಮಿಷ ಕರ್ನಾಟಕ ಕೈ ಕಂಬ ಕೈ ಪಂಪ್ ಗೊತ್ತಿಜ್ಜಿ ಒಂದು ನಿಮಿಷ ಜಸ್ಟ್ ವೇಟ್ ಫೋಟೋ ಬಿಡ್ತಾರೆ ಬತ್ತಿಗುಲ್ಲೆ ಶಶಿ ಬೆಲ್ಲರೆ ಒಂದನೇ ನೋಡಿ ಪರ್ಮನೆಂಟ್ ಒಂಜಿ ಸೈಡ್ ಚಿಕ್ಕದು ಚಿಕ್ಕದು ಗುರುವಾರ ಒಂಜಿ ದಿನ ಅಕ್ಕು ಕೈ ಕೈ ಪಂಪಕ್ಕು ಗೊತ್ತು ಅಂತ ಗೊತ್ತಿಲ್ಲ ಅದು ಮಂತ್ರವಾದಿ ಓಲಿ ರಮೇಶ್ ಈ ಅಕೌಂಟ್ ಹಾಲ್ ಮಲ್ಪರ ಬರ್ತಿನ ದುಷ್ಟಶಕ್ತಿ ಏರ್ ಮಾರೆ ರಮೇಶ್ ಮಂತ್ರವಾದಿ ರಮೇಶ್ ಸಿರಿ ಅವಿಗೆ ರಮೇಶ್ ಈ ಅಕೌಂಟ್ ಹಾಲ್ ಮಲ್ಪರ ಬರ್ತಿನ ದುಷ್ಟಶಕ್ತಿಗೆ ಹೊರಿತಕ್ಕ ಅಕ್ಕು ಕೈ ಪಂಪಕ್ಕು ಸ್ಟವ್ ಗೊತ್ತಾನ ಕಡಿಮೆ ಗೊತ್ತಾನ ಸ್ಟವ್ ಗೊತ್ತಾನ ಅವನು ಶೋಭಾ ಬಾಲೇನು ಪಿದೆ ಪಾಡ್ರೆ ತೂಪುನ ದುಷ್ಟಶಕ್ತಿ ಓಹೋ ರಮೇಶ್ ಶೆಟ್ಟಿ ಹಾಯ್ ಶೋಭಾ ಆಯನ ದಾದ ಮಲ್ಪಡು ಶೋಭನ್ ಪಿದೆ ಪಾಡ್ರೆ ಬರ್ತೀನಾ ಓಕೆ ರಮೇಶ್ ಶೆಟ್ಟಿ ಹಾಯ್ ಶೋಭಾ ಏನಾದ್ರು ಮಾಡ್ಬೋದು ಅಕ್ಕು ಸ್ಟವ್ ಪಂಪ್ ಅಕ್ಕು ಹೌದು ಗೊತ್ತಾಯ್ತು ಸ್ಟವ್ ಪಂಪ್ ಗೊತ್ತಾಯ್ತು ನನಗೆ ಗೊತ್ತಾಯ್ತು ಬಟ್ ನಂಬರ್ ರಮೇಶ್ ಶೆಟ್ಟಿ ಹಾಯ್ ఆయన దాదా సావు స్టవ్ అవి పంపు స్టవ్ గుర్తాడు పండే అని గుర్తాడు స్టవ్ పని లేదు మాది
ಓ ನೀವು ಸ್ಟವ್ ಪಂಪು ಆಯ್ತು ಅದರ ಪರಂದಿಲ್ಲ ಮಾರೆ. ఏంచినాయా పంపాక రెండ పంపుని ఏ మంత్ర శక్తులు ఈ అకౌంట్ను మళ్ళా ఉండికి దెత్తుందు పోలేవి ఓడెపోడు ನನ್ನ ಪನ್ನೋಡ ಕಾಸು ಕೊಡಾಪು ಭಾರತ ದೊಡ್ಡಮ್ಮ ಉಮ್ಮಿಲಿ ಪೋಪುಜಿ ರಮೇಶ್ ಆ ಕೋಟ್ ಹಾಲ್ ಮಲ್ಪರೆ ಬರ್ತೀನಿ ನಾನು ದುಷ್ಟಶಕ್ತಿ ఆయన సావు స్టవ్ ఆయన పనుకుని ఎండ క్యాన్ స్టవ్ పంపా కొడిగే ఆయన మరలియా సావు కర్మద ഇതില്ല നൈറ്റ് പാടില്ല ಮಂತ್ರವಾದಿಗೆ ಜೈ ಏರಿ ರಿಜಿನಲ ರಮೇಶ್ ಇನಿ ಏರ್ನಲ ದಕ್ಕರೆ ಇತ್ತಂಡ ಪಲ್ಲೆ ಕೋಡೆ ಆಜಿ ಹೇಳಿ ಜನ ದಕ್ಕದೆ ಅಂದ ತುಯ್ಯದಿಪ್ಪು ಲಾಸ್ಟ್ಗೆ ಇತ್ತೀರಿಯ ಜನ ದಿಪ್ಪು ಯಾನ್ ಬೊಕ್ಕ ಸೀದಾ ಪೋಯಿನಾತ ನಾನು ಉಂತು ಆಯ್ಜಿ ಪಂಡದು ಸೀದಾ ಪೋಯಿನ ಯಾನ್ ಆಯ್ಜಿ ಇಂಕವು ಆಯ್ ಶೋಭಕ್ಕ ಯಾನ್ ದಕ್ಕೆ ನೀರಟ್ಟು ಮುಂಚೆ ನನ್ನ ದಕ್ಕೆ ಶೋಭ ಆಯ್ ಮುತ್ತಿ ಕೃಷ್ಣ ಒಂಜುಲ ಓಡೆ ಯಾನ್ ಇಜ್ಜಂಡೆ ಇಷ್ಟ ಅಂದು ಲಾಸ್ಟ್ ಆಲು ಓಡೆ ನನಗೆ ಪೋದಿತ್ತಲ್ಲ ಅಂಚ ರಮೇಶ್ ಈ ಅಕೌಂಟ್ ಮಾಡ್ತಾರೆ ಬರ್ತೀನಿ ದುಷ್ಟಶಕ್ತಿ ರಮೇಶ್ ಶ್ರೀನಿ ಬಂಡದಾದೆ ಇರಿಗೆ ಮದುವೆ ಆಪುಂಡ ಯೋಗ ಉಂಡು ಅಲ್ಲ ತೀಯನಾ ದೀಪು నీకు మದುವೆ ಯೋಗ ಉಂಡವ నీకు ಮದುವೆ ಬೇಗ ಆಪು ಟೆನ್ಷನ್ ಮೇಲೆ ಪುಚ್ಚವ ಈಗ ಒಂದು ಲೈಕ್ ಕೊರ್ಲಾ ಈಗ ಲೈಕ್ ಕೊರ್ಲಾವ ಸೂಪರ್ ಮೇಡಮ್ ಯಾನೊಂಚು ಪರುಂಡೆ ರಮೇಶ್ ಒರಿಯಲ್ಲ ಆಪುಂಡ ಒರಿಯ ಗೆಡ್ಡೆ ಮಲ್ಪೊಡು ಅರ್ಥಂಡಿ ಈಚಿಂದ ಮನ್ಪಂದೆ ಕೊಲ್ಲೋಡು ಆತೆ ನಮ್ಮ ಆತೆ ಆಪುಂಡ ನಮ್ಮ ಒರಿಗೆ ಗೆಡ್ಡೆ ಮನ್ಪೊಡು ಅವು ಬುದ್ದು ಬೊಕ್ಕ ದಾಲ ಮನ್ಪರೆ ಆಪು ಜತೆ ಖುಷಿಯಾಡು శాంతం హాయ్ హాయిగా నంబర్కి ఎన్నెక్కు తెచ్చుండే
ನಂಬರ್ಗೆ ಏನಿಟ್ಟು ಎಂಚಿ ಎಂಚಿ ಪ್ರತಿಭೆ ಉಳ್ಳೇರು ಅವಕಾಶ ಕೊರ್ರೆ ಪೊಡಿಗೆ ಹಾಪುಂಡು ಬನ್ನಿ ಮರಪ್ಪಿ ಅವಂದು ಒಲ್ತು ಮಾತ ಬರ್ಪರ ದೇವರಿಗೆ ಅವರೇ ಗೊತ್ತು. ದಾನಿ ದೀಪು ಬಕ ವಿಶೇಷ ಮಾತ ಒಂದು ಲೈಕ್ ಕೊರ್ಪು ಜಾತ ಅಂಡಲ್ಲ ದೀಪು ಒಂಜಿ ಲೈಕ್ ಕೊಡ ಮೇಡಮ್ ಈಗ ಏಪಲ್ಲ ಏನು ಲೈಕ್ ಕೊಡ್ತೆ ಹೌದಾ ಅದೇ ಬೊಕ್ಕ ಅಂಚ ಈಗ ಪನ್ಪರತಿ ಅವು ಎಂಕ್ಲೆಗ್ಲ ಒಂಥರ ಎಂಕುಲ್ಲ ಎನ್ನು ಶೇರ್ ಅಂಚ ಮಂತೇರತ ಪಂಡದು ಅಟ್ಟಾಡೆ ಚೂರು ಮಿತ್ತು ಓದಡ ಒಲ್ಪಂಡು ಚೂರು ಮಿತ್ತು ಕೊತ್ತ ಲೈಕ್ ಭಾರತಕ್ಕ ಓಲುಂಡು ಮಾರೆ ಮಿತ್ತದಾದ ಓದು ಇನ್ನ ಮಂಡೆನಾ ಫುಲ್ಲು ನಮ್ಮ ಮಾಲದ ಜನ ಒಂಜಿ ಪೋತುಡು ಆರು ಬೇಲೆ ಉಂಡು ಪಂಡಲದು ಅವನತ ಆರು ಆನಿ ಬತ್ತಿನಾರು ಇಜ್ಜಿ ಒಂದ್ ಸಮ ಇಜ್ಜಿ ಪಂಡಿರದು ಮ್ಯಾಚ್ ಉಂಡು ಪಂಡದು ದಾದ ವಿಶೇಷನ ಅಜ್ಜಿ ಓಲಾರಿ ಹೆಂಗೆ ಗೊತ್ತಿಜ್ಜಿ ಮೇಡಮ್ ಏನು ದಾಯ್ತ ಮಲ್ತೆ ಅಂದು ದಾಯ್ತ ಮಲ್ತೆ ಅಂತ ಗೊತ್ತಿಜ್ಜ 24 ಲೈಕ್ಸ್ ಥ್ಯಾಂಕ್ ಯು ದಾದಿ ಗೊತ್ತಿಲ್ಲ ರಮೇಶ್ ಈರು ಮಂತಿನಿಂದ ತೋರ ಎನ್ನ ನಂಬರ್ ಕೇಂಡರು ಶೋಭನ್ ನಂಬರ್ ಕೇಂಡರು ಒಂಜಿ ದಾದನ ಒಂಜಿ ಡೌಟ್ ಲಕ ಎಂಕ್ಲಿಗೆ ಡೌಟ್ ಬರ್ಪುಲಕ ಪಾತಿರೊಂದಿಲ್ಲ ಇರತ್ತೆ ಎಂಕುಲು ಕೆಲವೆರನ್ನ ಹೈಡ್ ಮಂದಿ ದಕ್ಕದ ಗೊತ್ತನೆ ಬ್ಯಾಡ್ ಕಮೆಂಟ್ ದಕ್ಲೇನಿ ಕೆಲವು ಹೈಡ್ ಮಂದಿ ದಕ್ಕಿನಕುಲು ಅಕಲ್ನ ಫೇಕ್ ಐಡಿ ಪತ್ತೊಂದು ಬರ್ಪೇರು ಅವಕ್ಕೆ ಒಂತ ಪೋಡಿಗೆ ಆಪುನ ಎಂಕಲೆ ಪಂಡ ಅಂಚ ಬತ್ತೇರ್ನಾಂಡ ಒಂಜೇನು ದಕ್ಕೇರು ರೆಡ್ಡೇನು ದಕ್ಕೇರು ಬತ್ತೇನು ದಕ್ಕೆರೆ ಆರು ಒಂಜೇನು ದಕ್ಕೇರು ರೆಡ್ಡೇನು ದಕ್ಕೇರು ಪತ್ತೆಂದಕ್ಕೆರೆ ಅಪಜತ ಓವೆಂದಕ್ಕೆರೆ ಈ ಕುಲ್ಯವರ ನಾನ್ಸೆನ್ಸ್ ಎಂಕಲಿಗೆ ಮುಲ್ಪ ಬ್ಯಾಡ್ ಕಮೆಂಟ್ ಪಾಡ್ಡ ಎಂಕುಲು ಅವೇನು ದಕ್ಕುನೆ ಅಭಿಯಾರ್ವಿಲ್ಲ ಇರೇನು ಲಂಚನೆ ಎಂಕುಲು ಇರೇನು ಅವರು ದಕ್ಕದಿತ್ತ ಇರ ಐದು ಮಲ್ಪೊಚ್ಚಿಂದ ಪಂಡೆಕ್ ಮಾತ್ರ ಬಿಡ್ತೀನಿ ಎಡ್ಡೆ ಪಾತಿರುವರು ಇರು ಬತ್ತದ ಖಾಲಿ ಕೊಲ್ಕೆನೆ ದಿದ್ದು ಬೋಪುನ ಒಂದು ಗೊತ್ತುಂಡು ಎಂಕ್ಲೆ ಜಸ್ಟ್ ಇರು ಕೊಲ್ಕೆ ದೀಪುನ ಬೋಪುನ ಆತೆ ಬೊಕ್ಕ ದಾಲತ್ತು ಒಂಜಿ ಎರಡು ಎಡ್ಡೆ ಪಾತಿರೆಲ್ಲ ಬರ್ಪು ಜನಿಗಲ್ಲ ಬಾಯ್ಡು ಅದು ಯಾಂದಾನೆ ಒಲ್ತೊಲ್ತು ಉರ್ದಲ್ಲ ಮಾರ ರಘುರಾಮ್ ಆಗುಂಬೆನಾ ಅದಕ್ಕೆ ನಿಜ ಪಾತೆರೆಗಳ ಬೇಜಾರ ಪೂಜೆ ಮಾರ ನಮ್ಮ ಊರ್ದಕ್ಲಿಗೆ ನಮ್ಮ ಸಪೋರ್ಟ್ ಮಾಡ್ತಿದ್ದು ನಿತ್ಕ ನೋಡು ದಾದ ದಿಕ್ಕು ನಿಕ್ಲಿಗೆ ಬ್ಯಾಡ್ ಪಾತೆರ್ದು ದಾದ ದಿಕ್ಕು ಲಾಭ ಉಂಟು ದಾದ ನಿಕ್ಲೆ ಪಲ್ನಿಗೆ ನಿಕ್ಲಿಗೆ ದಾದ ಲಾಭ ದಿಕ್ಕೊಂಡು ಓಲ ಖುಷಿಯ ಓಡು ಮೊಲೆನೊಂಜಿ ಹಾಲ್ ಮಂತ್ ಬುಡಿಯ ಬಂಡ ಲೈವ್ನ ಹಾಲ್ ಮಂತ ಅಲ್ಲಿ ಮಿತ್ತು ಬರದ್ಲಕ ಅಂಚ ಒಲ ಮಂತ್ ದಿಕ್ಕುಲ್ಲ ಒಂತೊಂಡ ಪೇರು ಬರಲೆ ಮಾರೆ ಪೋದು
ಖುಷಿ ಆಪುಂಡ ಎನ್ನ ಒರಿಜಿನಲ್ ಐಡಿನ ಅನ್ಐಡ್ ಮಲ್ಪ ಸುರುಕು. ಓಕೆ ಸರಿ, ನಿನ್ನ ಒರಿಜಿನಲ್ ಐಡಿ ಹೋಗು. ಟರ್ಮ್ ರಿಟರ್ನ್ಸ್ ಒರಿಜಿನಲ್ ಐಡಿ ಹೋಗು. ಹೆಂಗೆ ಗೊತ್ತು ನೀ ರಂಜು ಬಂಡದು. ರಂಜು ಆತಾ ನಿನ್ನ ಒರಿಜಿನಲ್ ಐಡಿ ರಂಜು ಆತಾ? ಉಂಟು ಆ ಪಂಡೆತ ಒರಿಜಿನಲ್ ಐಡಿನ ಐಡಿ ಮಾತು ತೆಪ್ಪುಂದು ಆಯ್ಕೆ ಪನ್ನ ಹೆಂಗೆ ಹೋವು ಐಡಿ ಏನು ತೆಪ್ಪ ನಿನ್ನ ಐಡಿ ಹೋವು ಹೆಂಗೆ ಆತು ಮಾತ ಐಡಿ ಮಾತ ದೆಪ್ಪರೆ ಗೊತ್ತಿತ್ತು ನಾನು ಯಾನ್ ಈತು ಮಲ್ಲ ಜನ ಆತು ದಾದಲ್ಲ ಮಂತದ ಮೊಬೈಲ್ ಹೆಂಗೆ ಖಾಲಿ ಲೈವ್ ಬರ್ರೆ ಗೊತ್ತಿಪ್ಪುನು, ಬ್ಲಾಗ್ ಮನ್ಪರೆ ಗೊತ್ತಿಪ್ಪುನು, ಆ ಶಾರ್ಟ್ ವೀಡಿಯೋ ಮನ್ಪರೆ ಗೊತ್ತಿಪ್ಪು, ಲೈವ್ ಬರ್ತದೆ ಪಾತ್ರೆ ಗೊತ್ತಿಪ್ಪು. ಅವು ಬಿಡ್ದು ಹಿಂಗೆ ಪೇತ ನೆಟ್ ಅಧಿಕ ಪಸಂಗ ಒಕ್ಕ್ಯಾರ ಹಿಂಗೆ ಕಾಪುಜಿ ಪನ್ನಾತ ಐಡಿ ಹೋವು ಐಕೆ ಬಾಯ್ ಬರ್ಪು ಜತ ಐಡಿ ದೆಪ್ಪರ ಬನ್ಪ ಆಂಡ ಬಾಯ್ ಬರ್ಪಿಜಿ ಅಂಚನ ರಂಜು ಸುರುಕು ಐಡಿ ಮಂದಿನತ ಹೆಂಗೆ ಗೊತ್ತಿಚ್ಚು ದೇವೇರ್ ನಾಜ ಹೆಂಗೆ ಗೊತ್ತಿಚ್ಚು ಅವು ಯಾನಂತೂ ಹೈಡ್ ಮಂತಿನತ ಅವು ಐಡ್ ಮಂತಿನ ಜನನೇ ಬೇತ ಅಕಲ್ಲ ಕೇಂಡಲ ಆಕು ಮನ್ಪುಜೇರು ಮಂತ್ರವಾದಿ ಒಳ್ಳೇದು ಅಂಚ ಯಾನ್ ಎಂಚ ಐಡ್ ದೆಪ್ಪುನು ಹೆಂಗೆ ಗೊತ್ತಿಜೈಟು ಎಂಚ ದೆಪ್ಪುನು ಉಂಡು ಐಕ್ ಐಡ್ ದೆಪ್ಪರ ಬಕ್ಕ ದಯ ಶೋಭಾನೊಂದು ಮನ್ಪೊಡು ಟಾರ್ಗೆಟ್ ದಿಗೊಂಡಿಗಳು ಆಲ್ದಾತ ಮಂತಲ್ಲ ಆಲ್ದಾಲ ಐಡಿ ಮಂತಿನ ಹತ್ತು ಮಂತ್ರವದಿ ಓಲಾರ ದೀಪನ ಒಂಜಿ ಪಲ್ನೆ ತಕ ಜಾತಕ ಇತ್ತ ಗೊತ್ತಾಣತ್ತ ರಂಜು ಬಂಡದು ಅದ ಹೆಂಗೆ ನಿಜ ಅದಲ್ಲ ಗೊತ್ತಿಜ್ಜಿ ಹೆಂಗೆ ಕೆಲವು ನೈಡು ದೆಪ್ಪರೆತ್ತು ಅವೇ ಗೊತ್ತಿಜ್ಜಿ ಕೆಲವು ರೈಡ್ ಆಗ್ತಿರೋದು ಅವು ಹೆಂಗೆ ಗೊತ್ತಿಜ್ಜಿ ಯಾನ್ ರಂಜು ಪಂದು ಪಂಡೆ ನಾನು ಆಂಡ ರಂಜು ಮಾತ್ರ ತಾ ಐಡ್ ಆತೀನಿ ಅಂಚನ ಪುದ ಪನ್ ಭಾರತಿ ದೊಡ್ಡಮ್ಮ ಸೆಕೆ ಜೂರುಂಡ ಅಂದು ಮಾರ್ಯಾರ ಮಸ್ತ್ ಶೆಕೆ ತಡರ ಜೊತೆ ಇತ್ತ ಬಯ್ಯಗೊಂಚೂರು ತಂಪು ತಕೊಂಡು ಅಂಚ ರಂಜು ಅತ್ತ ಬಕೇರು ಮಾರಯ ಯಕ್ಷಿತಾ ಇರೊಂಜಿ ಕೋಡೆ ಕಡೆಟ್ ನೆಲೆಯಲ್ಲಿ ದೀಪಕ್ ದಾಯಿಗೆ ವೇರಿ ಶೋಭಾ ನಿಕ್ಕದಾಯಿಗ್ಯಾ ಹರೀಶ್ ಹರಿ ಹಾಯ್ ಅಜ್ಜಿ ಪೋಯರಾ ನೀರು ಮುಕ್ಕದು ಕುಲ್ಲೆ ಬಾರಸಿದರು ಮೈ ನೆಕ್ಸ್ಟ್ ಟಾರ್ಗೆಟ್ ಶೋಭಾ ಅವನಿನ್ನ ಲೈಫ್ ಕೂಡ ಸಾಧಿಸಿ ಈ ಕನನೇ ಕಟ್ಟು ನಿನ್ನ ಸಾವು ಈ ಕನನೇ ಕಟ್ಟು
ಅವು ನಿನ್ನರ್ದಂತೂ ಸಾದಿ ಇಚ್ಚಂದಿನ ಆವಂದಿನವು ಅవి ಲೈಫುಳ್ಳ ಎನ್ನುಡ್ಚಿ ಅವ ಈ ರಂಜುವೆ ಬಕ ಏರ್ಲತ್ತು ಅವ ಈ ಮಲ್ಲ ಕಂತು ಇಂದು ಗೊತ್ತು ನೆಂಗ್ಲೆ ಇನ್ನ ಊರು ಹೋದು ಎನ್ನ ಊರು ಮ್ಯಾಂಗ್ಳೂರು ಈ ಐಡು ಮಲ್ತಿನ ಯಕ್ಷಿತ್ ಬರ್ಪೆ ಎಡ್ಡೆ ಪಾತಿರುವೆ ಇದಾದ ಮಲ್ ಓಕೆ ದಾದ ವಿಷಯಕ್ಕ ದಾಲೆಜ್ಜಪ್ಪ ಆಯ ಐಕಲ್ಲನೆ ಆಯವರಿಲ್ಲೇ ತಾಯಿ ಐಕಿ ಕರ್ಮ ಐಕಲ್ಲ ಅಮ್ಮಡಿ ಗಿಟ್ಟ ಅಮ್ಮಡಿ ಗಿಟ್ಟಲ್ಲ ಅಭಿಯಾರ್ವಿಯಾ ಅಮ್ಮಡಿ ಗಿಟ್ಟೇ ಇರು അമ്മടെ കിട്ടേരിയത് നെക്സ്റ്റ് ടാർഗറ്റ് അബി ഈ ബേഴ്സ് ಅಭಿ ಯಾರು ನಿರ್ಮಿಯಾ ಒಂದೇ ಸಾಂಡೆ ಮೇಡಮ್ ಒಂದೇ ಸಾತ್ ಆಂಡೆ ಆ ಕಡೆ ಅಂಬಡೆ ಕಿಟ್ಟ ನಿನ್ನ ಕಿಟ್ಟುಂಬನಾಯ್ ಕುಟುಂಬನಾಯ್ ಆ ರಾಬಿ ಯಾರು ನಿರ್ಮಿಗೆ ಶೋಭಾ ಯುವರ್ ಐಡ್ ಹ್ಯಾಕೆಡ್ ವೈಟ್ ಫಾರ್ 2 days ಆಯ್ಕೆ ಮಾಡ್ತದ್ದು ಸೈಲೈ ಓಕೆ ಅದು ನಿಗಲೆ ದಾದ ಪಗೆ ಮಾರ ನಿಗಲೆ ಏಂಚಿ ಇಲ್ಲದ ಕಂಡದನ ಕಂತದು ಇಜ್ಜತ ಬೊಕ್ಕದಾಯ ನಿ ಕಲ್ಲ ಮಿ ತಾತೊಂದು ಆಪಿ ನಿಕ್ಲೆಗೆ ನಿಖಲೆ ಒಂಜಿ ಪೊನ್ನುಲ್ಲ ತಾ ನಂಬರ್ 1 ಏ ಕ್ಯೂಟ್ ನೀವು ಹೋಗ ಮಾರಯ ಎಂತ ಅದೆಲ್ಲ ಮಾತು ಅರೆ ದುಮ್ಮು ನಿನ್ನಂದಕ್ವೆ ಐದು ದುಮ್ಮಿ ಅಂದಕ್ವೆ ಊಟ ಆಯ್ತಾ ಊಟ ಆಯ್ತು ದೀಪು ಅಲ್ಲೇ ದೀಪು ಯಾಕ್ರಿ ಎಂಚಿನ ನೆರ್ಪುಣ್ಯ ನೆರ್ನದ ಮಾನ ಮರದಿ ಜಾರಿಸ್ತಾದ ಅನ್ಕೊಂಡು ಎಂಕುಲೊಂಜಿ ಪೊನ್ನು ಅಕಲಿನಡ್ಲ ಒಂಜಿ ಪೊನ್ನುಲು ಇಜ್ಜಂದೆ ಕುಲ್ಲ ಇರತ್ತ పొడిదిచ్చినಲ್ಲ ಅಪ್ಪ ಹ್ಯಾಂಡಲ್ ಇಪ್ಪತ್ತ ತೂಕ ನಿನ್ನ ಅಮ್ಮನ್ನು ಆಯ್ಕೆ ಮಲ್ಪಲ ಅಭಿ ನೆರ್ನ ಮಾನ ಮರದಿಜ್ಜ ಐಕ್ ಅಂದು ಐಕ್ ಪಿಂಡ ಬಿಡೋಳು ಐಕ್ಲಿಗೆ ನಾಚಿಗೆ ಸಂತ ನೆಜ್ಜಿ ಅಕುಲ್ಲ ಒಂಜಿ ಪೊನ್ನು ಅತ್ತ ಅಭಿ ನಿಕಡ ಪೊನ್ನುಲ್ ನಕುಲು ಏರ್ಲ ಇಜ್ಜೇರ ಇಲ್ಲಡು ಎಡ್ಡಾಯಿನಿ ಐಡಿಯಾ ಮಲ್ಪು ಬ್ಲಾಕ್ ಮಂತು ಬಿಡ್ಲೇವೆ ನೆಕ್ಸ್ಟ್ ಬರ್ರೆಗ್ಲ ಬಲ್ಲಿ ಆಯ ಪನ್ಪುನಿ ಶೋಭನ್ ಟಾರ್ಗೆಟ್ ಇರ್ತೀನಿ ನೆಕ್ಸ್ಟ್ ರಡಿದ ಕಾಪು ಶೋಭನ್ ಐಡ್ ಮಲ್ಪ ತಕ್ವ ಆಯ್ಕೆ ಮನ್ಪಿಗೆ ಹೆಚ್ಚಿನಕ್ಕೆ ಸೈಪರ ಮಾರ್ರೆ ಒಂಜ ಎಂಕ ಕಿಶೋರ್ನ ಮಿತ್ ಭಾರಿ ಡೌಟ್ ಉಂಡು ಕಿಶೋರುನು ಒಂಚೂರು ತೂಡಾಪು ದಯಪಂಡ ಆಯೆ ಕೋಡೆಲ ಅಂಚೆನೆ ಬಂತಿ ಆಯೆ ಅಕಲ್ಪುರ ಒಂಜೇನಾ ರಮೇಶೇರ ಮಾರೆ ಎಕ್ಕದಿಂಚಿ ಬರೋದುಂಡವು ಅಕ್ಲೆಗೂ ಇಂದುದೇನಾ ಮಾನ ಮರ್ಯಾದೆ ಅಕ್ಲೆಗೂ ಇಂದುದೇನು ಮಾನ ಮರ್ಯಾದೆ ಚಿರ ಕರ್ಮನಕಲ್ಲ ಯಾಲ್ನ ಮಿತ್ತಿರು
ಮಿತ್ತು ಮಿತ್ತು ಹೈಡ್ ಮಲ್ಪುನು ಮಂತ್ರವಾದಿ ಬಂಡೇರತ ಒಂಜಿ ಬಂದು ಒಂಜಿ ಪೂರ ಒಂಜಿ ಪನದ ಪೂರ ಹಾಳು ಮಾಡ್ಬಾರ ಬರ್ತೀನ ಅಂದು ಅತ್ಯ ಪಾಪ ಶೋಭನ್ ಪನ್ಪುನಿ ಆಯೆ ಟೈಮ್ ಔಟ್ ಆಗ್ತಾ ಐಡ್ ಆಯ್ನು ರಡ್ಡು ಜನ ರಡ್ಡು ರಡ್ಡು ಸತ್ತು ಕೊಂಡಾಕ್ಲು ಬರ್ರೆ ಆಪುಜಿ ಲೈಫ್ ಮಿತ್ತು ಬರ್ಪುಜಿ ರೇಕಲು ಐಡಿಯಾ ಆಯ್ನು ಐಡು ಮಂತೀನಿ ಎನ್ನ ಫುಲ್ ಮಂತ್ ಕೊರಿಯಾನ ಅದಿನ್ ಇದು ಪೂರ ದಾದ ಮಾರೆ ಅತ್ತಿಯ ದೀಪು ಆಯೆ ಪನ್ಪುನು ಅಂಚ ಹ್ಯಾಕ್ ಮನ್ಪರ ಆಪುಂಡ ಅಕೌಂಟು ನನ್ನ ರಡ್ಡು ದಿನ ಕಾಪು ನಿನ್ನ ಅಕೌಂಟ್ ಹ್ಯಾಕ್ ಮನ್ಪನ್ ಪನೊಂದುಲ್ಲೆ ನಮ್ಮ ಬೇ ಆರಿ ಅಭಿಯಾರಿ ఆయనే అక్షితియ బే ఆయన పుదరించిన కిషోర్ ಫನ್ನತ್ತ ಐದು ಮಂತ್ ಅದ ಅದಕ್ಕೆ ಯಕ್ಷಿತ್ ಅಂಬೆ ಬರ್ಪಿನ ఆయన రెండు ಮೂರು ಜನಕ್ಕೆ ಪೂರಾ ಒಂಜೆ ಟೀಮ್ ಬಕಾಯ ಪಂಡೆ ಶೋಭನ್ రెండు ದಿನ ಟ್ಯಾಗ್ ಮನ್ಪನ್ ಬಂಡೆ ಐಡಿನು ಏನಂದ ಟಾರ್ಗೆಟ್ ಮನ್ಪುನಿ ಬಟ್ ಮೊಬೈಲ್ ನಂಬರ್ ದೆಪ್ಪರ ನೆಂಚ ಎಂಚ ಮೊಬೈಲ್ ನಂಬರ್ ದೆಪ್ಪರ ಅಲ್ಲ ಅಲ್ಲ ಬಟ್ ನಮ್ಮ ನಂಬರ್ ಎಂಚ ದೆಪ್ಪರ ಅಪ್ಪಡ ಬ್ಲಾಕ್ ಲಿಸ್ಟ್ ದಿಡು ಸಂತ ಅವೆಂಚ ನಂಬರ್ ದೆಪ್ಪುನ್ಯಾ ನಂಬರ್ ದೆಪ್ಪರ ಆಪು ಜಾತ ನನ್ನರೇನ ನಂಬರ್ ಎಂಚ ದೆಪ್ಪರ ಶೋಭನ್ ನಂಬರ್ ಎಂಚ ದೆಪ್ಪರ ಅಪ್ಪ ಅವು ಆಪುಂಡು ಹ್ಯಾಕ್ ಮಲ್ಪರೆ ಗೊತ್ತು ಪುನ್ನಗಲೆ ಅಂಚ ಮತ್ತ ಆಪುನಂಡ ಊರುಡು ಎತ್ತೋ ಜನಕ್ಕೆ ನಂಬರ್ ತೆಯ್ದಿರು ದೀಪು ಒಕ್ಕಡೆ ಅಂಚ ಒರಿಯನ ನಂಬರ್ ಕೈ ಟುಪ್ಪುನಗ ದೆಪ್ಪರೆ ಆಪುಜಿ ಗೊತ್ತಣ್ಣ ಆತ್ ಮಲ್ಲ ಕಲ್ತುದು ಪುಡಕುಡು ದೀಪಕಣ್ಣ ಇದು ಹ್ಯಾಕ್ ಮಲ್ಪೊಚ್ಚಿ ಅಂದ ಹ್ಯಾಕ್ ಮಲ್ಪೊಚ್ಚಿ ಹ್ಯಾಕ್ ಮಲ್ತುಂಡಲ ಮೆಸೇಜ್ ಪಾಡ್ಲೆ ಯಾನ್ ದೀಪು ಪಡ್ಲೆ ಈ ಪನಚು ಶೋಭಾ ಲೈವ್ ಉಡಿತೆ ಆಯ್ವಿರು ತುಯರ ಪನ್ವೆ ದೀಪು ಪಂಡದ ಮೆಸೇಜ್ ಮಲ್ಪೆ ದತ್ತಿನಾಯ್ ಇನ್ನ ವೇಟ್ ಮಲ್ಪರ ಆಪುಂಡಿಯೇ ಇನ್ನ ವೇಟಿ ಮಲ್ಪರ ಆಪುಂಡಿ ಅವೆಂಚ ಬಟ್ ಇಂದು ಪೂರ ರೋಡ್ ಸೈಡ್ ಪರ್ದು ಪೂರ್ನ ಟೀಮ್ ಐಕ್ ಪೂರ ಗೊತ್ತಿತ್ತು ಇಂಚಲೈ ಬದ್ದು ಟೈಮ್ ವೇಸ್ಟ್ ಮಲ್ಪರ ಬ್ಯಾಂಕ್ ಹ್ಯಾಕ್ ಮಲ್ಪರ ಪೋವೇರು ಅವೇ ಬನ್ಯಾನು ಅಂಚ ನಂಬರ್ ದೆತ್ತು ಮಲ್ಪನದ ಆಲಮದ ಪಗಮೂಲ ನಂಬರ್ ದೆತ್ತು ಹ್ಯಾಕ್ ಮಂತಡ ಸೀದಾ ಸೈಬರ್ದ ನೆಕ್ ಕಂಪ್ಲೇಂಟ್ ಕೊರು ಶೋಭಾ ಕೋಡಿ ಹಚ್ಚಿ ದೆತ್ತದು ಕೊರ್ಲ ಓಲ್ ಇತ್ತಿನಲ್ಲ ಹಾಕ್ಲಿ ಏನು ಟಾರ್ಗೆಟ್ ಪನ್ ಎಂಕ್ ಬೊರ್ಚಂದಿನ ಮಾತ ಮೆಸೇಜ್ ಮಲ್ಪೇರು ಏರಿಂದ ಗೊತ್ತಿಚ್ಚಿ ಪಂಡ ಆಯ್ ಉಲೇ ಲೈಫ್ ಬಿದೇ ಬರ್ರೆಜ್ಜೆ ಪಗೆ ಕಟ್ಲಕ ಮಲ್ಪುಲ್ ಮಾರೆ ಬಟ್ ಹ್ಯಾಕ್ ಮಂತ್ ನಂಬರ್ ಅದಪ್ಪರ ಓ ದೀಪೋ ಪರೊಡ್ಚಿ ನಿಂಬೆಲ್ಲದಾದ ಬಟ್ ಇನ್ನು ಕೂಡ ಮಂತ್ರವಾದಿಗೆ ಎಡ್ಡೆ ಪವರ್ ಉಂಡತ ಪೂರ ಸರಿ ಪಂಡು ಅಂದ್ಯ ಪೂರ ಬತ್ ಅಂಚೆನೆ ಪಂಡಿರು ಮಾರ್ರೆ ನಂಬರ್ ಚಿಂದ ಪನ್ನದಲ್ಲೇ ಕರ್ದಿನಿ ಇದು ಪೂರ ಫೇಕ್ ಅಕೌಂಟು ಒಂದು ಫಸ್ಟೇ ಪಂಡೇರು ಒಂದು ಪೂರ ಫೇಕ್ ಅಕೌಂಟ್ ಬರೋಂದುಂಡು ಒಂದು ಆರು ಏರಿಂದ ಗೊತ್ತು ಜಡ್ಜಿ ಪೋಯೇರು ಮಾತ್ರ
ಲೈವ್ ತಿನ್ನರಿ ನಂಬರ್ ಕೇಳಿ ಹರಡ ಹಿಂಗೆ ಬೇಗ ಮದಿಮೆ ಉಂಡು ಬಂದು ಪೋಯಿನ ಜನ ಇಜ್ಜಿ ನಿಖಿಲನ ದಾದ ಗಲಾಟೆ ಯಾನ್ ಪನ್ಪನಕೇನು ವಾರ ಸುರೂಕ್ ರಡ್ ಉನ್ಕನ ಉಂಡದ ಗಲಾಟೆ ಮಲ್ಪಗನ ಶೋಭಾ ಜಾಗ್ರತೆ ಶೋಭಾ ದಾಯ ಗೊತ್ತಿನ ವನಿತಾ ದೀಪು ಟಾರ್ಗೆಟ್ ಪ್ರತಿ ಒಂಜಿರ್ಕಲ ನಡುಕು ಬರ್ಪಲ್ಲತ ಆಕ್ಲೆಗ್ ನೆರ್ಪುನಾವಡು ಹೈಡ್ ಮನ್ಪುನಾವಡು ఒక ಪನ್ಪುನಾವಡು ಎದುರೆದುರು ಪಾತಿರುವಲ್ಲತ ಬಾಕಿದಕ್ಕೆಲ್ಲ ಕೈಡು ಉಂಟುದು ನಾಟಕ ಮನ್ಪುಜಲತ್ತ ಅವು ಆಕ್ಲೆಗ್ ಆಪುಜಿ ಅವು ಆಯ್ ಕಲ್ಲ ಮಿತ್ತು ಕೋಪ ಆಕ್ಲೆಗ್ ಬರಡು ಎನ್ನ ಕಂಡ ನಿನ್ನ ವಿಷಯ ಗೊತ್ತಿಜ್ಜ ಹೇಗೆ ಶೋಭಾಯ್ക്ക് ಟಾರ್ಗೆಟ್ ಆ ಜನ ಮಗ ಲ್ಯಾಪ್ಟಾಪ್ ಉಂಡು ಯಾನ್ ಅಭಿಯಾರ್ವಿನ ಪತ್ತು ತೆಂಕ್ ನಾಡೋಲಿ ಯಾನ್ ಬತ್ತೆ ಏನ್ ಬತ್ತಾರು ಎಗಡಿತ್ತಿಜ್ಜರು ಓಡಿపోతారు ಅಭಿಯಾರ್ವಿ ನಾಟಕದಾಯ ಬತ್ತೆ ಬತ್ತದ ಶೋಭನ್ ಟಾರ್ಗೆಟ್ ಮಲ್ತು ಪೋಯಿ ರಡ್ಡು ದಿನಟ್ಟು ಶೋಭನ ಐಡಿ ದೆಪ್ಪೆಗೆ ಅಲ್ಲಿಗೆ ರಡ್ಡು ದಿನಟ್ಟು ಕಲ್ಪವೆಗೆ ಬುಕ್ಕ ಲೈವ್ ಇಜ್ಜಿ ದಾಯ್ಗ್ಯ ಎನ್ನ ವಿಷಯ ಎಲ್ಲ ಗೊತ್ತಿಜ್ಜಿ ಈ ಕುಲ್ಲು ಮಾರಾಯ್ತು ಬತ್ತಲ್ಲ ಮೋಲತಿ ಕೊಕ್ಕಿ ಪೈಡು ನಿಕ್ಲೆಗೆ ಓ ಬೇರಿ ಮೋಲಿತ್ತ ಬರ್ತೀನಿ ಪೆಟ್ಟು ಮಾತು ಆಯ್ಬಕ ಬರ್ತೀನಿ ಮೋಲ್ ಗೀತ ಉಂಡತ ಪೆಟ್ಟು ಪುನಃ ಗಿಜ್ಜಿ ಪೆಟ್ಟು ಆಯ್ಬಕ ದಾದಾಂಡು ಶಾಯ ನಿಜ್ಜಿ ಅವಸ್ಥೆರಿ ಬೇರಿ ಹಲೋ ದಾದಾ ಇದು ಯಾನಿ ಭಾರತಿ ಅವ ಗೊತ್ತು ಜೈರ್ ನಂದು ಅತ್ತ ಯಾನ್ ಲೈವ್ ಇಡುಲ್ಲಯ್ಯ ದಾದಾ ಯಾ ನೈಟ್ ಮಂತಿನ ಅತ್ತ ತೈಕ್ ಸರಿ ಸರಿ ಆವಾವ ಬೆರಿಜ್ಜಿ ಓ ಬೆರಿ ಏರಿಯರ್ ಪಲ್ಲೆ ಬೆರಿ ಪೊಡಿ ಮಲ್ಪ ದಾದ ಬೆರಿ ಪೊಡಿ ಮಲ್ಪುನ ಪೋಡಿ ಮಲ್ಪುನ ಅವು ಪೂರ ಕಂಟ್ರಿ ಪರ್ದು ಬರ್ಪುನಿ ಮಗ ಅವು ಪೂರ ಬಂಡಲ್ ಬಿಡ್ಪುನಿ ದಾದ ಪರಡುನಿ ಅಂದು ಕಮ್ಮಿದ ಮಾಲ್ ಕಮ್ಮಿದ ಮಾಲ್ ಪರ್ದು ಬರ್ಪುನ್ ಗೀತಲಕ ಆತ ಗೀತ ಮೊಲಿತ್ತ ಲೈಟ್ ಮಾತ ಪೋಯ್ ಬಕ್ಕ ಬತ್ತದ್ದು ದಾದಾಡು ಅಲ್ಲಿ ಬೆರಿತ ಪೋಡಿ ಮಲ್ಪಲ್ಲಿಗೆ ಪೊಡಿಯಾ ಆತ ಅಂಚ ಮಾತ ಹ್ಯಾಕ್ ಮಲ್ತಿದ್ದು ಮುಕ್ಕುಲ್ ದಾಲ ಮನ್ಕೊಂಡು ಎತ್ತಿನಂಡ ಈತ ಪೊತ್ತು ದಾಲ ಮಂದೊಲಿ ಅವ ಹ್ಯಾಕ್ ಮನ್ಪರೆಗಿಲ್ಲ ಅವಳು ಕೇನು ಇರು ಪೂರ ಗಣೇಶ್ ಪುತ್ತೂರ್ ನಮಸ್ತೆ ಅಂಚ ಹ್ಯಾಕ್ ಮನ್ಪರ ಅತ್ತ ಸುಲಭ ಇಜ್ಜಿ ಅವಳು ಪೂರ ಕೇನು ಇರು ದಾದಾ ಎಂಚಿನ ಅವ ಹ್ಯಾಕರ್ಸ್ ನಕ್ಲು ಬೇಯ್ತೇನೆ ಎಪ್ಪಿರು ಅಕ್ಲೇ ಮಾತ್ರ ಮೊಕ್ಲು ಹ್ಯಾಕ್ ಮಲ್ತೀನಿ ಎಂದು ಗೊತ್ತಾಣ ಒಂಜಿ ಕಂಪ್ಲೇಂಟ್ ಕೊರಂಡ ಅಕ್ಲು ಧರ್ಮಗು ಪೊಯ್ಯರಿಂದೆ ಲೆಕ್ಕ ಅಂಚ ಧರ್ಮ ಪೋಯಿರಿಂದ ಅರ್ಥ ಕಂಪ್ಲೇಂಟ್ ಕೊರ್ನ ಹ್ಯಾಕ್ ಮಾಡ್ತ ನನ್ನ ಶೋಭಾ ಗೊತ್ತಾನೆ ಏರಾಂಡ್ರೆ ಹ್ಯಾಕ್ ಮಾಡ್ತಾರ ಗೊತ್ತಾ ಅವಳು ಐಡ್ ಮಂತರ ತೋಜುಜ್ಜಿ ಅದನ್ನ ಮೆಸೇಜ್ ಇಜ್ಜಿಜ್ಜಿ ಐಡ್ ಮಲ್ತಿಜ್ಜಿ ಮಂತ್ರ ಅದು ಇಲ್ಲೇ ರಾಂದು ಅರಿಕಡೆ ಗಿಜ್ಜ ತೂಲಗೆ ಮಿತ್ತಡು ಅರೆ ನೇರ ಐಡ್ ಮಲ್ಪರ
ತೂಪೆ ತೂಲಿರಿಯಾ ಮಂತ್ರವಾದಿ ಪೋಯರಾ ಏ ಯಾರು ಓಲೇರು ಇಜ್ಜಿ ಜೈಡ್ ಆತಿ ಜೇರು ಈ ಜೈಡ್ ಆತಿ ಜೇರು ಅಂಚಾಂಡ ಮಿತ್ರವಾದಿ ಡೋಂಗಿ ಐಜ ವೈಡ್ ಆತಿಜಿ ನನ್ನ ಸೂರು ಮಲ್ಪುನ ಕಡೆವರ ಈ ಕಡೆ ಒಂದೇ ಕುಲ್ಲು ಐಡ್ ಆಯರ ಅಂದು ಪಾಪ ಎಡ್ಡೆ ಇಜ್ಜ ಐಡ್ ಆತಿಜೇರಿ ಅಂತೂ ಉಳ್ಳೇರು ಮಿತ್ತರುಳ್ಳೇರಿ ಅದು ತೂಯ ಐಡ ಹೆಂಗೆ ಗೊತ್ತಾಗ್ಬಿಡತ್ತ ಅಂಚ ಹ್ಯಾಕ್ ಮಲ್ತಂಡ ಏನಾನು ಮನ್ಪೋಡು ಇತ್ತಂದು ಯಾನ್ ಏರು ಬಂದು ಗೊತ್ತಾತು ಜತ ಅವೆಂಚ ಎಂಕೆಲ್ಲ ಲೆಮನ್ ರೈಸ್ ಕಡವರೆಜ್ಜಿ ಅವು ಇಂಚ ಐದು ಮಲ್ಪರೆ ಅಂಚ ಹ್ಯಾಕ್ ಮಲ್ತನ ಏನನ್ನು ಮಲ್ಪೋಡು ಇತ್ತಂದು ಯಾನ್ ಏರು ಬಂದು ಗೊತ್ತಾತು ಜತ ಯಾನ್ ಏರು ಬಂದು ಗೊತ್ತಾತು ಜಿ ఎన్నెలక ఎడ్డే మాల్ పాడుండా పోదు చెప్పారు కమ్మిద మాల్ పాడుండా లైవ్ బతుకు పొదర మలిపారు ఇరునెలకనా ఇరు ఎడ్డే మాల్ పాడునా ఐడి చేంజ్ చేస్తుండు మంత్రవాది ఓలు విత్ పో అందా దయానంద ఐ గీత పునసాండా ಎಂತ ಕಜ್ಜಿಪ ಮಿತ್ತದಲ್ಲ ಚೂರು ಮಿತ್ತಬೋ ಗಂಟ ಪತ್ತರ ಎಂತ ತೆಲ್ಲು ಬಡಾಪ್ನಾ ನೆಂಕು ಚೂರು ಬಡಾಪಿಲಕ ನೆಂಕು ನಾಲೆಡ್ಜ್ ಮೀನ ಮನ್ಕೊಂಡು ಗೊತ್ತು ಮಲ್ಪುಜಿ ಏರು ಬೊಕ ಅಜ್ಜಿಗೆ ಏನಂದಿಲ್ಲ ಯಾನ್ ಏರಂದು ಗೊತ್ತಾಂಡ ಪಂಡದು ಏನಂಚನ ಮಂತ್ರವಾದಿ ನಮಸ್ತೆ ಅಲ್ಲ ಬತ್ತೇರು ದೀಪು ನಿನ್ನ ಮಂತ್ರವಾದಿ ಬತ್ತೇರು ಸುಗುಣ ಹಾಯ್ ಯಾನ್ ಮಿಲ್ಟ್ರಿ ಮಾಲ್ಪಾಡು ಓ ಮಿಲ್ಟ್ರಿ ಮಾಲ ಅವೇ ಮಿಲ್ಟ್ರಿಲ್ಲ ಕಾತೀನಿ ಗೀತಾ ಅಕ್ಕನ ಬೇರಿಗಟ್ಟಿಂಡ ಅಕ್ಲೆಗ್ ಸರಿಕಟ್ಟ ಹ್ಯಾಕ್ ಬರೇರೆ ಬರ್ಪುಜಿ ಅಕುಲು ಇಂಚಿನ ಹ್ಯಾಕ್ ಮಲ್ಪುನಿ ಅಲ್ಲ ಮಂತ್ರವಾದಿಗೆ ನಮಸ್ತೆ ಅಂತ ಬಂದ ನೀರು ಎಂಕ್ ಲೈಟ್ ತರಬೇನೆ ಲೈಟ್ ತೆಕ್ಕ ಜಪ್ಪು ಶಬ್ಬ ತರಬೇನೆ ಕಮ್ಮಿ ಅಪ್ಪು ಲೈಟ್ ತೀವಚ್ಚು ಲೈಟ್ ಪಾರ್ತಿ ನಿಕ್ಕ ತರಬೇನೆ ಬಂದಾಗ ಎಂಕಲ ತರಬೇನೆ ಅಪ್ಪು ಅಂದು ಪರ ಎಂಕೇರ್ಲ ತರಬೇನೆ ಬಂಡ ಎಂಕ್ ಬುಕ್ಕ ತರಬೇನೆ ಅವ ಎಂಕ್ಲು ಉಂಡತ ಬಂಡದ ಅಪ್ಪು ಅವೆಂಚ ಸೋಬಕ್ಕ ಅವು ತರೆಟ್ ಬೇನೆ ತರೆಟ್ ಬೇನೆ ತರೆಂದು ತಿರ್ತಿಗೋಡು ಗೀತಕ್ಕನ ಬೇರೆ ಗಟ್ಟಿಂಡು ಆ ಅಂಚನ ಸರಿ ಗೀತನ ಬೇರೆ ಗಟ್ಟಿಂಡು ಅಂಚನ ದರ್ಪಲೆ ಗಟ್ಟಿಂಡತ್ತ ಗೀತ ಬೇರಿ ಗೀತಾ ಟ್ರೋಲ್ಸಡ್ ಅಕೌಂಟು ಜವನೇ ಗೀತಾ ಟ್ರೋಲ್ಸಡ್ ಅಕೌಂಟು ಜವನೇರ್ನ ಬಟ್ ಅಕುಲು ಈ ಅಕೌಂಟು ಆಲ್ ಮಲ್ಪೆರ ಬತ್ತಿನ ಕುಲತ್ತು ಅಂದು ಓಕೆ ಕೆ ಅಲ್ಲ ದೀಪು ಲೆಪ್ಪುನು ನೀನು ದೀಪು ನಿನ್ನ ಲೆಪ್ಪುನು ತೂಲೆಗೆ ಓ ಕೆ ఉండత
ಹೊರಪಾನು ದೀಪು ನಿನ್ನ ಡೈಲಾಗ್ ಪನ್ ದೀಪು ನಿನ್ನ ಡೈಲಾಗ್ ಆಯ್ಗ ಪನ್ ದೀಪು ಡೈಲಾಗ್ ಪನ್ ನಿನ್ನ ಒರಿ ಬತ್ತಾಯ್ತಾ ಓಕೆ ಓಕೆ ಬರಂದು ಆಯ್ ಮಮ್ಮಿ ಏನ್ ಚೋಲಾರು ಯಾರು ಮಸ್ತ್ ಹುಷಾರು ಏನ್ ಚೋಲಾರು ತರದೆತ್ತು ಬರಿಕದಿಲ್ಲ ದೀಪು ಪನಿಯಾ ನಿನ್ನ ಡೈಲಾಗ್ ಒಂಚೂರು ಆಯ್ ಓಕೆ ಓಕೆ ಒಂಚು ಡೈಲಾಗ್ ಕೊರಿಯಾ ಏ ಖುಷಿ ಆಪುನಿ ಡೈಲಾಗ್ ಕೊರ್ಪುನ ಗೊತ್ತಿಜ್ಜಿ ఆయనకేనుగా బలా చెప్పరే బన్నీ ఆయన ఆయనకేనుగా ఆయన పనిగా ఈ డైలాగ్ కొరాయకు గీతక్క మరే నన్నత్తు ఎన్న మోకిద మామి స్మైల్ బలే బాలాజీ పరొచ్చి జగన్న ప్లీజ్ ప్లీజ్ दीपक अन्ने मस्त चेंज आते हैं दुम्बदल कई जरत अंद हाय हेलो मिस ಹೇಳಿ ಮಿಸ್ ಓ ಮಾಮಿ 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 ಓ ಮಾಮಿ ಏನಂದಡ್ಡೆ ಪನ್ ಪೇರು ಮಾತಿಲ್ಲ ಏನಂದಡ್ಡೆ ಪನ್ ಪೇರು ಮಾತಿಲ್ಲ ಯಾನ್ ವೈಟ್ ದಡ್ಡೆ ಪನ್ ವಾರ ಬಾ ಅನಿಕೋ ಕಮಾನ್ ನೈಟ್ ವಿತ್ ಕನ್ನಡ ಮಾತಾಡಿ ನೋಡೋಣ ಹಲೋ ನಾವು ಕನ್ನಡನೇ ಮಾತಾಡ್ತೇವೆ ನೀವು ಎಂಥ ಭಾಷೆ ಮಾತಾಡ್ತೇವೆ ಅದೇ ನಿಮ್ಮ ಒಂದು ಭಾಷೆ ಉಂಟಲ್ಲ ಕೆಟ್ಟದ್ದು ಅದಕ್ಕೆ ನಾವು ಉತ್ತರ ಕೊಟ್ಟರೆ ನೀವು ಮತ್ತೆ ನೆಕ್ಸ್ಟ್ ಬರೋದಿಲ್ಲ ಅಲ್ಲಿ ನೋಡಿ ಬಾ ಮನಿಕೋ ಕಮಾನ್ ನೈಟ್ ವಿತ್ ಯುವರ್ ಮಾಮ್ ಅತ್ತಾಯ್ತಾ ಎತ್ತು ಪುದರ್ ಭಾರತಿ ದೊಡ್ಡ ಮಗು ಅಲೆ ಗಾಲಪಾಡ್ಬೇಗೆ ಗಾಲಪಾಂಡ ಹೇಗಿದಾದ ಕರ್ಮ ದಿಕ್ಕುನ ಮಾಮಿ ಜೀವಡು ಉಪ್ಪುನ ಮುಟ್ಟ ಖುಷಿ ಟೂಪುಡು ಐಕಿ ಇದನ್ನು ಮಾಮಿಲ ಬಾಲೆಲ ಪಂದು ಇದನ್ನ ಲೆಕ್ಕುನಿ ಇನ್ನದ ಮಿತ್ತು ನಮ್ಮ ಮಿತ್ತು ಪೋನಗ ದಾಲ ಕೊನೆರೆ ಉಂಡ ಮಾಮಿ ಬಾಲೆ ಈಗ ದಾಲ ಕೊನೆ ಪಿನಿ ಮಿತ್ತು ಪೋನಾಗ ದಾಲ ಕೊನೆ ಪೂಜಾ ನೀತಿನ ಕೂಡ ಎಲ್ಲ ಇಜ್ಜಿ ಇದ್ದದ ಮಂತು ಅಂಚ ಹತ್ತಿ ಇಲ್ಲ ಇವ ಬೇರೆ ಟೈಮ್ ಇಜ್ಜಿ ಬತ್ತಿ ಬುಕ್ಕ ಡೈಲಿ ಪ್ರೋಗ್ರಾಮ್ ಬಿ ಪಿಲ ಕನ್ನಡ ನಿನ್ನ ಅಮ್ಮನಲ್ಲಿ ಹೇಳು ಮಾತಾಡು ತುಲೆ ಆ ರಿಪ್ಲೇ ಕೊತ್ ಪೂಜೆರೆ ಅನ್ನೆ ಗೀತ ಅನ್ನೆ ಗೀತ ಅನ್ನೆಗೆ ಆ ಗೀತ ಅಕ್ಕಯ್ಯ ಅವು ಅಕ್ಕ ಗೀತ ಅಕ್ಕ ಅಕ್ಕ ಯಾನ್ ಪೊನ್ನು ಅತ್ತ ಆನ ಈ ಪನ್ಪ ಬೇರಿ ಪತ್ವೆ ಬೇರಿ ದರ್ಪೆ ಕತ್ತಿಂಡು ಬಂಡದ ಈ ಆನ್ ಪನ್ಪುನ್ ಮಾತ ಆನಂದು ಅಣ್ಣೆಂದು ಮಾಮಿ ಜುಂಬುಲಿತೆ ಬಾ ಜುಂಬುಲಿ ತಿಕ್ಕಿಜಿ ಇತ್ತೆ ಓಲುಂಡು ಬಿಂಬುಲಿ ಗೀತ ಅನ್ನೆನ ಸೋಬಕ್ಕದು ರಾದಾಂಡು ನಿಕ್ಲಿನ ಚಟ್ನಿ ಬರ್ಪೆ ಎಡ್ಡೆ ಹಾಪು ಅಲಯ್ಯ ದೀಪು ಬೋಡ ಸಿರಾ ನಿಮಗೆ ಕೇಳಿಲ್ಲ ಆಯಿತಾ ನಮ್ಮ ಕನ್ನಡ ಹುಡುಗನ ಕರೆಸಿ ಆಮೇಲೆ ಅಷ್ಟೇ ಆಯಿತಾ ಅಣ್ಣೆ ಅತ್ತೆ ಗೀತ ಅಜ್ಜಿ ಅಣ್ಣತ್ತೆ ಗೀತ ಅಜ್ಜಿಗೆ ಅಜ್ಜಿಯಾ ಓಕೆ ಮಾಮಿ ಅನ್ಲೆ ದೀಪುನಿ ಮಾಮಿ ಯಾನ್ ದೀಪುನಿ ಅಜ್ಜತ್ತು ಬಿಜ್ಜಿ ಅಂದೆ ಕನ್ನಡ ಹುಡುಗನ ನೈಟ್ ಕಲಿಸು ಅಲ್ಲ ನಿದ್ರೆ ಬರ್ಬಿಡು ಜಪ್ಪಲೆ ಆರಾಮ್ಸೆ ಜಪ್ಪಲೆ ಮಲ್ಲ ಜನ ಒಲ್ಪದ ಬಿಜ್ಜಿ ಗೀತಕ್ಕ ಒಲ್ಪದ ಬಿಜ್ಜಿ ಗೀತಕ್ಕ ಜಾಸ್ತಿ ಪನ್ನೊಡ್ಚಿ ಎಂಕ್ ಕುಂಬಾರುಂಡು దాని నిద్ర ఆతన గీత వీక్నెస్ ఆతన అంచ కుంబార్న సరే నీల్పర్
ಅವ ಸರಿ ನೀರು ಪರಡು ಜ್ಯೂಸ್ ಪರಡು ಗಂಜಿ ಒನಸ್ ಮಲ್ಪಡು ಅಪ್ಪ ಕುಂಬಾರಜಿ ಹಾಯ್ ಸುರತ್ ಕಲ್ದ ಬಿಜ್ಜಿ ಅತ್ತ ಊಟ ಆಯ್ತಾ ಮೇಡಮ್ ಊಟ ಆಯ್ತು ನಿಮ್ದಾಯ್ತಾ ಅಲ್ಲಿ ನಿನ್ನ ಅಪ್ಪನ ಸೌತ್ ಅಲ್ಲ ನಿನ್ನ ಆಯ್ಪೋಯ್ ಹ್ಯಾಂಗ ಬಂತಲ್ಲ ಅಲ್ಲಿ ರೈಕೆ ಮನಿ ಈತಿಜೆ ಇಳ್ತ ಮನಿ ಪೂಜಾ ಹಿಂಗೆಲ್ಲ ಕೆಲವು ಟಾರ್ಗೆಟ್ ಆಗ್ತಾನೆ ಕುಲೊಂದು ಎನ್ನೆಲ್ಲ ಶೋಭನ ಮೀಟಿಂಗ್ ಆಗ್ತದೆ ಅಲ್ಲಿ ನಿನ್ನ ಪಿಂಗಾರ ಕೊರ್ಪೆ ಕುಂಬರ್ಲೆ ಗೀತಕ್ಕ ಪಿಂಗಾರ ಕೊರ್ಪೆ ಗೀತಾ ಕುಂಬಾರ್ ಮೇಡಮ್ ಒಂದು ಸಾಂಗ್ ಆಡಿ ಅಯ್ಯೋ ದೇವ ಇಷ್ಟು ರೇಟ್ ಬಂದಿದೆ ಸಾಂಗ್ ಆಡಲಿಕ್ಕೆ ದೊಡ್ಡ ಇಲ್ಲ ಇಲ್ಲಿ ಉಂಟಲ್ಲ ಅದೆಂತ ಗಂಟಲು ಸರಿಯಿಲ್ಲ ಮಾತಾಡಿ ಮಾತಾಡಿ ಗಂಟಲೆಲ್ಲ ಹೋಗಿದ್ದೀರಿ ಶರಣು ಓ ಗೀತಾ ಪಿಂಗಾರ ಕೊರ್ಪಲ್ ಕುಂಬ ಎಂಕೇನ್ರಂಡು ಗೀತಾ ಈ ಕುಂಬಾರ್ಲ ಎಂಕೇನ್ವೆ ಎಂಚೆ ಎನ್ನ ಚಾನಲ್ ಬಿತ್ತು ಬರ್ಪುಂಡ ಕುಂಬಾರ ನೇಟಕ್ಕೆ ಏನೊಡಕ ಅದಕ್ಕೆ ಕುಂಬಾರಂಡ ಏರೆಲ್ಲ ಬಿಡೆ ಗಟ್ಟಿ ಬತ್ತವನ ಏರುಲೇರು ಎಂಕು ಗೀತ ಕುಂಬಾರನ ಒಂಚೂರು ತೂಡು ಒಂದು ಸ್ವಲ್ಪ ಆಡಿ ಪ್ಲೀಸ್ ಎಂತ ಹಾಡು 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 ಅಳೆಯದಾದರೇನು ಅದೆಂತ ಮತ್ತೆ ಬರೋದಿಲ್ಲ ಮತ್ತೆ ಬಂದ ರಾಜಂಡು ಬರುತ್ತಿದ್ದಳು ಬಾ ಮೂರ್ತಿ ಜಗವೇ ನೀನು ಗೆಳತಿ ನನ್ನ ಪ್ರೀತಿಯ ಬಿಡದಿ ದಡ್ಡ ನನ್ನನ್ನು ನಡೆಸು ಸಾಕಿ ಜೆತ್ತನ ವನಿತಾ ಜೆತ್ತಲ ಅಂಡು ಪದ್ಯ ದೊಡ್ಡ ದೊಡ್ಡ ಅದು ಸಾಂಗ್ ಅಲ್ಲ ನೀವು ಆಡಿರೋದು ಯಾವ ಸಾಂಗು ಯಾವುದು ಅಜ್ಜಮ್ಮ ಗುಜ್ಜು ಗುಜ್ಜು ನೀ ಚಂದನೆ ನಿನ್ನಾಸಿ ಚಂದನೆ ನೀ ನನ್ನಲ್ಲಿ ಎಂದೆಂದು ಚಂದನೆ ನನಗೂ ಎಂದೆಂದು ಚಂದನೆ ನೀ ತೊರೆದ ಸುರೇಶ್ ಆಚಾರ್ಯ ಇಲ್ಲಿ ಯಾವ ಸಾಂಗ್ ಇಷ್ಟ ಅದೇ ಲೈಕ್ ಡನ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಶೋಭಾ ಬಾಲೆ ಇನ್ನ ಕ್ಲಾಸ್ ದ ಬಾಯ್ ಆ್ಯಂಡ್ ಗರ್ಲ್ಸ್ ಲವ್ ಮನ್ ತಂದುಲ್ಲೆ ಅಲ್ಲೇ ಶೋಭಾ ನಿನ್ನ ಕ್ಲಾಸ್ ದ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್ ಲವ್ ಮನ್ ತಂದುಲ್ಲೇರಿಗೆ ಬೋಡ ಶಿರಾ ಅಂದ ಎಲ್ಲಕ್ಕೇನು ಸರಿ ಕೋರು ರಡ್ಡು ಕೋರು ಬುಡರ್ಚಿ ಕನಸಲಿ ತುಂಬ ಕೆಟ್ಟಿರುವೆನು ನಿನ್ನನ್ನು ನೋಡುತ್ತಾ ಆಕ್ಲೇನ ಗೆಬ್ಬುಗುದಿಪ್ಪೆ ಮಂತ್ರವಾದಿ ಒಂಜಿ ಓಮದಿ ಎರಡು ಎನ್ನ ಯೂಟ್ಯೂಬ್ ಚಾನಲ್ ಕೆಲವೇರಿನ ಕನ್ನದಿಷ್ಟೇ ಆತಂಡು ಐಕೊಂಜಿ ಓಮದಿ ಎರಡು ಯಾನಿತ್ತೆ ಸರಿ ಕೋರಿ ತಿಂದು ಬರ್ತೀನಿ ಐಕಿತ್ತ ದಾದ ಮಂಗಟ್ಟೆ ಈ ಕೋರಿ ತಿಂದ್ರ ದಾದ ಕೆಲೆ ಪುಡ ಬಂಜಿಡು ಕೊಕ್ಕೋ ಕೊಕ್ಕೋ ಬಂಡದು ಪೂಂಜನ ಬೆರಡನ ಭಾರತಿ ಬಾಲೆ ಮಗನ ಲವ್ ಮ್ಯಾರೇಜ್ ಅತ ಎಡ್ಡೆ ಆನ್ ಅವು ಮದಿಮೆ ಬೀಗಡಾಪುಡು ಓ ದೇವ ನೀರಂಜನ ಒಂಜಿ ಅಗಿಲಿತ್ತರು ಒಂದ ಗೀತ ಅಯ್ಯೋ ದೇವ ಈ ಮಂತ್ರವಾದಿ ಏರಿಂದೆ ಗೊತ್ತಾ ಪೂಜಾ ಇಂಕ್
ಅಯ್ಯೋ ಶಿವನೇ, ನಿಮ್ಮ ಸ್ಮೆಲ್ ತುಂಬ ಚೆನ್ನಾಗಿದೆ. ಹೌದಾ? ಎನ್ನ ಮಗನ ಪಲ್ಲೆ ಭವಿಷ್ಯ, ಶೋಭನ ಮಗನ ಭವಿಷ್ಯ ಪಲ್ಲೆ. ಸಂಜು ಮತ್ತು ಗೀತಾ ಜಾತಕ ಬಲ್ಲೆ. ಈಶ್ವರ್ ಸಂಜು ಮತ್ತು ಗೀತಾ ಸೇರಬೇಕು ಅಂತ ಬರೆದಾಗಿದೆ ಇಂದು ಬ್ರಹ್ಮನು. ಸಂಜತ್ ಮಾರ್ಯ ನಿಲಯ, ಓ ನೀಲಯ ಮತ್ತು ಸಂಗೀತ, ನೀಲಯ ಮತ್ತು ಗೀತ ಸೇರಬೇಕು ಅಂತ ಬರೆದಾಗಿದೆ ಇಂದು ಬ್ರಹ್ಮನು. ನಿನ್ನ ಎಲ್ಲ ನೋವನ್ನು ಮಕರ ಸಂಕ್ರಾರ ಡಮ್ ಡಿಮ್ ಡುಮ್ ಗೀತ ಅಣ್ಣ ಡಮ್ ಡಿಮ್ ಡುಮ್ 2023 ಟೈಮಿಗೆ ಅಂದಿ ಹೇಗಿದ್ದಕ್ಕ ಹಿರೇಗೆ ಚುರುಕು ಮಲ್ಪೆ ಅಜ್ಜಿ ತೆತ್ತ ಮಾರ್ನಿಂಗ್ ಮೂಜಿ ಮುನ್ಪಲ್ ಅತ್ಯ ಆಫ್ಟರ್ನೂನ್ ಮಧ್ಯಾಹ್ನಗೆ. ಇದೆಲ್ಲ ಬೇಡದ್ದಾಯ್ತಾ ನಿಮಗೆ? ಅದನ್ನ ಮೆಸೇಜ್ ಇತ್ತು ತೋಜಿಜಿ ಏನ ಮೆಸೇಜ್ ಮೆರ್ನಾ ತೋಜುಜ ಯಾನು ಓದ್ದು ಬಂತೆ ಮಂತ್ರವಾದಿ ಆರೇನು ಗ್ಲೂ ಇಜ್ಜಾತ ಅಂಚ ಕೆಲವರು ತೋಜಿ ಎಂಕ್ ತೋಜು ನಿಕ್ಕೆ ಚಾನಲ್ ಇಜ್ಜಾತ ಅಂಚ ತೋಜು ಯಾಕೆ ಬನ್ನಿ ಅವಂಚೇನೆ ಕನ್ನಡಕ ಬಾಡು ಈ ಕನ್ನಡಕ ಬಾಡಿನ ತೋಜು ನೀನಂತೆ ನಾನೇ ತಪ್ಪು ತಪ್ಪು. ನನಗೆ ಹೆಸರುಂಟಾಯ್ತಾ ಭಾರತಿ ಅಂತ ಉಂಟು, ಇಲ್ಲಾಂದರೆ ಕುಡ್ಲ ಬಿರ್ವಸ್ ಅಲ್ಲ, ನೀವು ಬಿರ್ವಸ್ ಕುಡ್ಲ ಅಂತ ಕರೀರಿ ಪರವಾಗಿಲ್ಲ, ಅಕ್ಕ ಅಂತ ಕರೀರಿ, ನೋ ಪ್ರಾಬ್ಲಮ್. ಡೇಟ್ ಡಾರ್ಲಿಂಗ್ ಡಾರ್ಲಿಂಗ್ ಕಮ್ ಕಮ್ ಡಾರ್ಲಿಂಗ್. ಆ ಮಂತ್ರವಾದಿ ಏರಿಂದು ಗೊತ್ತಾಂಡು ಹೆಂಗ್ ಪಲ್ಲೆದಕ್ಕ ಪಲ್ನೆ ಎಂಕ್ ಮೆಲ್ಲ ಪಲ್ನೆ ಕೃಷ್ಣಮೂರ್ತಿ ಪಲ್ನೆ ಗೀತಣ್ಣೆ ಪಾಪ ಬಾರ ಗೀತಣ್ಣೆ ಬಂತು ಗೀತಾಗೆ. ಫೋರ್ತ್ ಮಂತ್ಗೆ ಮೂರ್ತಿ आड़े बाली में कोई ओडी बाली में कोई ओडे बाली में कोई दादा 4th मंथ फोर्थ मंथ 7th मंत्ಗೆ ಸರಿ ಓದಲೆ ಅವು ಮೆಸೇಜ್. ಓ ಮಂತ್ರವಾದಿ ನಡೆಗೆ ಉಂದು ಮೂರ್ತಿ ಅಡೆ ಅಡೆ ಬಲಿಮೆಗೆ ಪೋಯಿಗೆ ಮಂತ್ರವಾದಿ ನಡೆಗೆ 4th ಮಂತ್ 7th ಮಂತ್. ಓ ದೇವಾ ಏರು ಗೊತ್ತಾಂಡು ಪಲ್ಲೆ ಇಂಕ್ ಮೂರ್ತಿ ಏರಿ ಯಾರು ಮಂತ್ರವಾದಿ ಸರಿ ಊದ್ರೆ ಬಂಡಾರು 7 ದಿನ 4 ಮಂತ್
ಗೀತಕ್ಕ ಬಲಿಮೆ ಯಾನೆ ಪದ್ಪೆ ಕರೆಕ್ಟ್ ಡೇಟ್ ಪಂಡು ಜತ ತೂವರ ಒಂದು ಖಾಲಿ ಈತ ಪಂಡಯ್ಯ ಬಲ್ಮೆದಕ್ಲು ಪೂರ ಪನ್ಪೇರು ಆತ ಈತ ಪಂಡ ಬಂದಾಲೆ ಅಜ್ಜಿ ಅಜ್ಜಿ ಪೂರ ಪನ್ಪೇರದು ಎಸ್ ಖಾಲಿ ಪುದರ್ ಪಂಡ ಪೂರ ಪನ್ಪೇರು ಅವೆಂಚಿ ಬಲ್ಮೆ ಕ್ಯಾ ಪಂಡ ಇರ್ನ ಬಲ್ಮೇನು ಏರು ಎಜೆಕ್ ಮುದ್ದೆನ ಏರು ಪಲ್ನೆ ಗಂಟೆ ನೋಡಿ ಗಂಟೆ 10:53 ಆಯಿತು. ತುಗ ಎನ್ನ ಬಗ್ಗೆ ಪಲ್ಲೆ ಮೂರ್ತಿ ಅಲ್ಲೇ ಮೂರ್ತಿ ಇದು ಗೀತನ ಬಗ್ಗೆ ಒಂಚೂರು ಪಲ್ಲೆ ಅಲ್ಲಿಗೆ ಎಂಚ ದುಂಬುಗು ಎಂಚೊಪ್ಪಲು నిద్ర పట్టుకున్న వాళ్ళ సాంగ్ పనిలే అందుకు చెప్ప ఈ చెప్పొచ్చి పుల్లరా ನಾನು ಕೆಲವು ಮೊದಲು ಕಟ್ಟಿರೋದು ಸರಿ ಚಂದನೆ ನಿನ್ನ ಸೇ ಚಂದನೆ ನೀನೆಂದು ಚಂದನೆ ಚಂದನ ಹ್ಯಾಪನ್ ಪೂಜಿ ಭಾರತಿ ದೊಡ್ಡಮ್ಮ ಪದ್ಯ ಪಂದ್ಯದಿಂದ ಆಜೆ ಉಂಡು ಬಂದಿದ್ದಕ್ಕ ಯಾಪನ್ ಪೂಜಿ ಯಾನು ಅವ್ರನ್ನ ಆಜಾನು ಯಾನು ಅವ್ರನ್ನ ಆಜನ್ ಯಾನು ಮೀರುಜಿ ಅವೇ ಇರ್ಪಲ್ನಕ್ಕೇನು ಮೀರುಜಿ ನಾಜ ನಾಲ್ಕು ಟೀಚರ್ ಪೂಜಿ ಯಾಪನ್ ಪೂಜಿ ಗುಟ್ಟಿನಂತ ಮಾತಂದು ಗುತ್ತೇನಮ್ಮ ನಿನಗೆ ಗುತ್ತೇನಮ್ಮ ಯಾಬಾನ್ ಪೂಜಿ ಬದ್ದೆ ಪೂಜಿ Dane, mata poeira. Cool. Wow, one give me a shutter. Hey, legit. ಎನ್ನ ನಂಬರ್ ಕೊರ್ಪೆ ಕಾಲ್ ಮಲ್ಪಲೆ ಎನ್ ಜಾತಕ ತುದು ಪನ್ಪೆ ಈ ರಂದ ನಿಜವಾಗ್ಲಿ ಇರು ಜಾತಕ ತೂಪರ ಪನ್ಪರ ಬಟ್ರೆ
ಬಂದರು ಬಂದರು ಬಾವ ಬಂದರು. ತಂದರು ತಂದರು ತಿದ್ದಿದ ಕೆನ್ಸಲಿ ತುಂಬ ಕೆಟ್ಟಿರುವೆನು ನನ್ನನ್ನು ನೋಡುತ್ತಾ. ನೀ ಚಂದ ಮನಸ್ಸು ಚಂದ ನನ್ನ ಗುರುಗಳಿದ್ದಾರೆ, ಅವರು ಹೇಳುತ್ತಾರೆ. ಗೀತಾ ಆರ್ನ ಗುರುಗಳು ಯಾರು ಪನ್ಪೇರಿಗೆ ಪೋಯರ ಮಾತಾ ಮಂಗಳವಾರ ಬಾಲೆ ಬಿಟ್ಟಿನಿ ಹಸ್ತ ಸೆಕೆಂಡ್ ಪಾದ ತಿಥಿ ಪೂರ್ಣಿಮಾ ಜೆಪ್ಪುಗ ಪೋಯ್ ನನ್ನ ಜೆಪ್ಪು ನೀಜಿನ ಲಾಂಡು శోభ పోయిన నికుల్ మాత పండ్రిజ్జ నికుల్ పోన గండ హాయ్ జట్టుగా దాదా జట్టుగా చెప్పుగా పని చెప్పునా ఓకే ಜಾತಕ ಬನ್ನಿ ಕೃಷ್ಣಮೂರ್ತಿ ಪನ್ಪೇರು ಸಂಜು ಚಂದ್ರ ಮಹಾದಾಜು ಉಳ್ಳೇರು ಸೊ ಬಾಳೆಗೆ ಉಪ್ಪುಡು ಅದು మీరు దాద నిజవద్ల మంత్రవాదియా దాద ఎందుకు తప్పు చేయండి గుడ్ నైట్ పంపించారా ఆండా ಈಗ ಮೂಡಿ ಮುಲ್ಪ ಪೆರಡು ಓಲು ಊರು ಇರ್ನ ಬಂಡಾರು ಥ್ಯಾಂಕ್ ಯು ഇട്ടരി പരാമീറ്ററി പോലീസ് അവരെ ചാൻസ് ഉണ്ട് റെസ്പോൺസിബിലിറ്റി ജോബ്
ಎಡ್ಡ ಹೇಳ್ತುಂಡು ಪತಂಜಿ ಗಂಟೆ ಇಡ್ಪಲ್ನ ಕಂದಿ ನನ್ನ ಮಿತ್ತೆ ನಾನು ಇಂಚ ಕುಲ್ಲೇಡ ನನ್ನ ಕೆಲವು ಕುಲೆ ಬರ್ಪ ರೆಡೆ ಕೆಲವು ಕುಲೆಕಲ್ ಜಾಯಿನ್ ಆಪ ಕೋಡದ ಲೆಕ್ಕ ಅವೇಕು ಎನ್ನ ಬನ್ನೆ ದೇವಾ ನಂಬರ್ಗೆ ತೊಂದು ಸೋಬ ಜಾತಕ ಕೊಂಡ್ರೇಗೆ 21/1/96 ಇತ್ತೇನೆ ಬಾಲೇನು ಡೈಲಿ ಎಕ್ಸಸೈಸ್ ಮಲ್ಪರೆ ಪಲ್ಲಿ ಅಯ್ಯೋ ಶಿವನೇ ಎಂಚ ಮಂತ್ರವಾದಿ ನಮ್ಮ ಮಲ್ಲ ಜನ ಅಪ್ಪನಾತಿ ಈಡೆಗೆ ಉಂತದು ಅಡಿಕೆ ಬರುವನ ಎನ್ನ ಪಲ್ಲೆ ಏನಂಜ ಮಲ್ಲ ಯೂಟ್ಯೂಬರ್ ಆಪೇನ ಅತಿ ಇಂಚಲಿ ಕುಲೊಂದಿಲ್ಲಡ ಬಾಜಂದ ఎక్కువేనా ಪತಂಜಿ ಗಂಟೆಗೆ ದಾದ ಜಾತಕ ಬಲ್ಪನು ಅಕ್ಕ ಒಂಜಿ ಟೈಮ್ ಇಜ್ಜ ನನ್ನ ಎಲ್ಲ ಪನ್ಪೆ ಕವಡ ನೈಟ್ ಪಾಡ್ರೆಜ್ಜಿಗೆ ಹೊಟ್ಟೆ ಲೈವ್ ಪುನಃ ರಾತ್ರಿಗೆ ತಾವೇಕ ಕಣ್ಣು ಕಣ್ಣು ಸೇರಿ ಅಯ್ಯೋ ಶಿವನೇ ಮೂರ್ತಿ ನೀವು ಪೂಜೆ ಮಾಡುವವರು, ನಾನು ಮಂತ್ರವಾದಿ, ನನಗೆ ಟೈಮ್ ಇಲ್ಲ. ಕಣ್ಣು ಕಣ್ಣು ಸೇರಿ ಭಾರತಕ್ಕ ಯಾನೀರಿಗೆ ಇನ್ಸ್ಟಾಗ್ರಾಮ್ ನಂಬರ್ ಡಾಕ್ಟರ್ ಡಮ್ ಡಿಮ್ ಡುಮ್ ಮೂರ್ತಿ ಕೃಷ್ಣ ದಾದಾ ಡಮ್ ಡಿಮ್ ಡುಮ್ ಬೇಗ ಪಲ್ಲೆ ಸಾಂಗ್ ಯಾವನ್ ಬಜಿ ಹೆಂಗೆ ಬರ್ಚಿ ವನಿತಾ ಮಾರುಂಡ ವನಿತಕ್ಕ ಗುಡ್ ನೈಟ್ ದೇವಾ ಗಡ್ಡ ಪತ್ತೊಂದು ಮಾರ್ರೆ ಮಾತ ಇತ್ತೆ ಬರ್ತೀನಾ ಹಾಯ್
ಗುಡ್ ನೈಟ್ ಮೂರ್ತಿ ಅನ್ನ ಎನ್ನ ಪೊಡಿಗೆ ಉಂಡು ಅರೆಗು ಏರ್ನ ಪೊಡಿಗೆ ಗುಡ್ ನೈಟ್ ಮೂರ್ತಿ वनिता गुड नाइट दानी लेट वनिता बाले बर्कतम मर्तकम 3 टाइम्स पल्ले पूरा कष्ट दूर यान दानिगे पनुडिगे वनिता गुड नाइट ಭಾರತಿ ದೊಡ್ಡಮ್ಮ ವಾಟ್ ಹ್ಯಾಪನ್ ಅಣ್ಣ ಗುಡ್ ನೈಟ್ ದಾದ ಮಾರ ನನ್ನೆ ಇತ್ತ ಬತ್ತಿನಾರು ವನಿತಾ ದಾದ ಮಾಲ್ಗೆ ಮೂರ್ತಿಯನ್ನ ಗುಡ್ ನೈಟ್ ಒಂಜುಳಿ ಗುಡ್ ನೈಟ್ ಒಂದು ಬಲೆ ಅನ್ನು ಆಮೀನ್ ಜಾಸ್ತಿ ಪರಡ್ಚಿ ಇದು ತೋರು ಬುಡ್ದು ನಡುಪಲ್ಲಿ ಹೆರೆ ಚಾನ್ಸ್ ಉಂಡು ಕೊಲ್ಕೊಂಡು ಮಾಲ್ ಅಣ್ಣೊನ್ನ ಮಾಲ್ ಪಾಡುಗ ಬಲೆ ಜಾಸ್ತಿ ಮಾಲ್ ಪಾಡಚ್ಚಿಗೆ ನಡುಕು ತೋಳ್ಗು ಬುಡ್ದು ನಡುಪೊಲಿನ ಚಾನ್ಸಸ್ ಮಸ್ತ್ ಉಂಡುಗೆ ಇಂಡಿಯಾ ವಿನ್ ಪಂಡೇರು ಮಂತ್ರವಾದಿ ಪಂಡೇರು ಇಂಡಿಯಾಗೆ ಇಂದಿನ ಚಾನ್ಸಸ್ ಉಂಡು ಒಂದು ದೇವ ಗಂಟೆ 10 ಇತ್ತೆ ಮಗಳು ಬರ್ಬಲ್ ತಿತ್ತಲ ಕರ್ರೆ ಪೋಡು ಕಣ್ಣು ಕಣ್ಣು ಸೇರಿದೆ ಯಾವ ಊಟ ಎಡ್ಡೆಡು ಕೊಟ್ಟಾಡು ಗಂಟೆ ತೂಲೆ 15 ನಿಂಗೆ ಮೆಸೇಜು ತೋಚಿ ಹಾಯ್ ದೇಯನ್ ಕೋಪ ಮಾರ 15 ಕೆಲವರು ಕೋಪಡಲೇರು ಬಾಯಿ ವನಿತಾ ಗ್ಲಾಸ್ ಕನಲಿ ಮಲ್ಪರ್ಕ ವಿನ್ನಯನಿಕ್ ಪದ್ ಟೈಟ್ ಅವಳು ಬಾಯ್ ಭಾರತಿ ದೊಡ್ಡಮ್ಮ ಓಕೆ ನಿನ್ನ ಅಪ್ಪನ ಹತ್ರ ಹೇಳು ಅಮ್ಮನ ಹತ್ರ ಹೇಳು ಬೋಳಿ ಮಗನೇ ಹೇಳ್ತೀಯಾ ಕೊಟ್ಟು ಟೈಮ್ ಅಲ್ಪ ಏರ್ನ ತೂಪಿನಿ ಪುಂಜು ಗಂಟೆ ತೀರಿ ಬಾಯ್ ಪುಂಜವೇ ಬಾಯ್ ಗಂಟೆ ತುಲಿ 15 ಬತ್ತಾಂಡು ನನ್ನ ಜೆಪ್ಪು ಕೂತಾಂಡು ಕೊಟ್ಟು ಬಿಡ ಬಂದ ಎರಡಕ್ಕೇನು ಆಯ್ ನಾಗವಲ್ಲಿ ಮಮ್ಮಿ
ಕೊಂಚ ಏರೆನ್ನ ತೂಪಿನಿ ಗಡಿಯಾರ ಗಡಿಯಾರ ಗಂಟೆ ತೂಯಿನಿ ಮಾರ ಗಂಟೆ ಪತ್ತೊಂಜಿ ಪತ್ತಾಂಡು ಅವೇಕ್ ಕೋಡೆಲ್ಲ ಎಂಚನೆ ಎಂಡು ಮನ್ಪನಾಗ ಜನ ಬರ್ಪುನಿ ಬೊಕ್ಕ ಇಜ್ಜಿ ಐದು ದುಂಬು ಇಜ್ಜೇರಿ ಎಲ್ಲ ಐದು ದುಂಬು ಒಂಚೂರು ಬಲೆ ಒಂಜಿ 10 ಗಂಟೆದಲ್ಲ ಇವತ್ತು ಪತ್ತ ಪಾತಿರ್ಗಲ್ಲ ಆಯ್ಕಡು ಜಪ್ಪೆರಾನೆ ಬತ್ತನ ಟೈಮ್ ತಿಕ್ಕುಜಿ ಪಾತಾರ ಇಂಕ್ ಗೊತ್ತಾಂಡೆ ಅದಕ್ಕೆ ಬನ್ನಿ 10 ಗಂಟೆದ ಉಲಾಯ್ ಮತ್ತು ಜಾಯಿನ್ ಆಲೆ ಮಾತಾ ನಾಗವಲ್ಲಿ ಮ್ಯಾನ್ ಪ್ಲೀಸ್ ಇದು ಮುಗಿಡು ತಿಳಿಪಿಲತ್ತೆ ಯಾವ ಮಾಲುಂಡ ಇದಾವರೇ ಮಾಲು ಮಾಲು ಪಾತೆರೆ ಏರ್ಲ ಜನ ಇಜ್ಜಿ ಮಾರ್ರೆ ಪೊಡುಜವೆ ಜಗ್ಗುಲ್ಲೇರು ಜಗದೀಶುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಮಾಮಿ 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 ಅಲ್ಲಜ್ಜಿ ದೆಪ್ಪಲೆ ಮಾಮಿ ತುಂಬ ಏರು ದಾದಾರ ಮತ್ತೆ ಮಾಮಿ ಲೆಪ್ಪಲೆ ಆಂಟಿ ಲೆಪ್ಪಲೆ ದೊಡ್ಡಮ್ಮ ಲೆಪ್ಪಲೆ ಮಾಮಿ ಗುಂಡರೆ ಹೆಜ್ಜೆ ಹೆಜ್ಜೆ ಅನ್ನವನ್ನ ಸಾಧನೆ ಕಟ್ ಶೋಭ ಪೋಯಿನಿ ಮಾರ ನಮಕ್ ಬೋಡು ತಿನ್ನಕು ಇಜ್ಜೇರು ಪೊಂಜವೆ ಅಂದು ಆಂಟಿ ಲೆಪ್ಪುಜಿ ಲೆಪ್ಲೆ ಆಂಟಿ ಲೆಪ್ಲೆ ದಾಲ ಬೇಜಾರು ಇಜ್ಜಿ ಮದ್ಮೆ ಬೇಕಾ ಆಂಟಿ ಐಟ್ ದಾದ ಪ್ರಾಬ್ಲಮ್ ಉಂಡು ತೊಂದರೆ ಇಜ್ಜಿ ಅಮ್ಮೀರಿಲ್ಲಡು ಬೀಡಿ ಕಟ್ಟಿನಿ ಅತ್ತಪ್ಪ ಬೀಡಿ ಗೀಡಿ ಬರೋದು ಆಲಜ್ಜಿ ವನಿತಾ ಗುಡ್ ನೈಟ್ ವನಿತಾ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ಅಜ್ಜಿ ಗುಡ್ ನೈಟ್ ಜಗದೀಶ್ ಜಗ್ಗು ಗುಡ್ ನೈಟ್ వనిత ననా పాడునా పాట తంచవచ్చును వెంకటేష్ శెట్టి ಆಯ್ ಯಾವ ಎಲ್ಲ ಬಲೆ ಮಾರನ್ ಮಾಡಿದ್ದು ಆಂಟಿಲು ಎತ್ತಿಲ್ಲ ಬೇಜಾರಾಪುಲತೆ ಅಕ್ಕಲು ಎತ್ತಲೆ ಅಕ್ಕ ತಂಗಿ ಈರೆಂಕ್ ಮಲ್ಲಾಂಡ ಮಿಕ್ಕಿಲು ಎಪ್ಪಲೆ ಈರೆದ್ದು ಯಾನ್ ಮಲ್ಲಾಂಡ ಅಕ್ಕಲು ಎಪ್ಪಲೆ ಅದೇ ಇಜಿನಲ್ಲ ಎಲ್ಲಿ ಅವಳು ಮಲ್ಲ ಅವಳು ಅಕ್ಕಂದು ಲೆಪ್ಪಲೆ ಇಜಿನ ಭಾರತಿ ಲೆಪ್ಪಲೆ ಕುಡ್ಲ ಲೆಪ್ಪಲೆ ಕುಡ್ಲ ಬಿರುವಸ್ ಲೆಪ್ಪಲೆ ಆಪು ಗಂಟೆ 15 ಬರ್ತಾಂಡು ಉದೇವಾ ಯಾನ್ 12 ಗಂಟೆಗೆ ಬರ್ತೀನಿ ಓಡೆ ಒಬ್ಬ ನೀರು ಮಾಮಿ ಒಂಜಿ ಪೊರ್ಲುದ ನೇಮ್ ಮತ್ತೆ ಅಂದಂದು ಪೊರ್ಲುದನೆ ಮಾಮಿ ಮದ್ದು ಮದ್ದು ಪಾಡ್ರೆ ತುಂಡ ಜಪ್ಪಲಿ ಮಮ್ಮಿ ಮಾರ್ದ ಕಮ್ಮಿದು ಸರ್ವಿಸ್ ಮಲ್ಪ ಮಮ್ಮಿ ಹೆಂಗೆ ಬರ್ಚಪ್ಪ ಎನ್ನ ಟೈಮ್ 12 ಗಂಟೆ ರಾತ್ರಿ ವನಿತ ದೇವಾ ಗಂಟೆ 15 ಗಂಟೆ ಅಂಡು ಇತ್ತೆ ಒಂಚು ಕಾಲ್ ಕೊಟ್ಟು ಇಟ್ಟು ದಿಕ್ಕ ಕೇಳಿದೆ ಬೇರೆ ಪೋಡಿಯ ಅವೀಕ್ ಓಕೆ ಬಾಯ್ ಹತ್ತಿರಲ್ಲ ಬಾಯ್ ಗುಡ್ ನೈಟ್ ಥ್ಯಾಂಕ್ ಯು ಒಡ್ಡಲ್ಗೂ ಪರ್ಪಿನ್ ಪಾಡ್ರೆ ಎತ್ತಂಡ ಲೆಪ್ಪಲೆ ಮಾಮಿ ಮಾಲ್ಪರ್ಲೆ ಜಪ್ಪಲೆ ಪೊಂಜವೆ ಉದ್ದಲ್ಗ ಇಜ್ಜಪ್ಪ ಉದಲ್ ಗೋಡೆ ಪಾಡು ನೀ ಎಂಕಲ್ಡು ಉದಲ್ ಇಜ್ಜಿ ಮಾರ್ರೆ ಗೋಡೆ ಉದಲ್ ಒಲ್ಲು ಓಕೆ ಇಂಚನ ಮಾತಾಡಿಲ್ಲ ಬಾಯ್ ಬಾಯ್ ಟೇಕ್ ಕೇರ್ ಗುಡ್ ನೈಟ್ ಗುಡ್ ನೈಟ್ ಮಾತಾಡಿಲ್ಲ ಮಲ್ಪರ್ಲೆ ಜಪ್ಪಲಿ ಬಂದೇವೆ ಓಕೆ ಓಕೆ ನಾನು ಮಲ್ಪರ್ ಜಪ್ಪು ನಾನು ಸೇ ಹಾಯ್ ವೆಂಕಟೇಶ್ ಶೆಟ್ಟಿ ಹಾಯ್ ನಮಸ್ತೆ ಮಾತಾಡಿಲ್ಲ ಲೈವ್ ಬರ್ತದು ಸಪೋರ್ಟ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಇಂಚೇನೆ ನನ್ನೆಲ್ಲ ಬರಂದುಪ್ಪಲಿ ಈರು ದಿಪ್ಪುನ ಇತ್ತು ಬೇಗ ಅಂದಿ ಜಪ್ಪು ನಾನು ಕೊಟ್ಟಾನತೆ ನನ್ನ ಮನಸ್ಸಲ್ಲಿ ಮಂದಿಜ್ಜಿ ನನ್ನ ತೋಡು ಆಂಡ ಮಲ್ಪುನಿ ಜಿನೆಜ್ಜಿ ದಾಲಜ್ಜಿ ಅಯ್ಯೋ ದೇವ ಮಸ್ತ್ ಬೇಜಾರಾಪುಲು ಚಿಯೇ ಮಾಮ್ ಜಪ್ಪುಚ್ಚು ಮಾರ್ರೆ ಲೈವ್ ದುಪ್ಪಲೆ ಮಾಮಿ ಬೊರ್ಚಿ ಎಲ್ಲ 10 ಗಂಟೆ ಬಲಿಕ್ಕೆ 10 ಗಂಟೆ ತುಂಬ ಬಲಿ ಮಾತಾ ಇತ್ತೆ ಲಾಸ್ಟ್ ಆದಾಗ ಮಾತ ಜನ ಬರ್ಬೇಕು
ಇತ್ತೆ ಅಂತ ಇರ್ತಬೋದು ಗೀಟ್ ತೆಪ್ಪುಡವನು ಅಲ್ಲಿ ಬಂದಾಗ ನೈಟ್ ಅದು ಬರ್ಬೋದು ಅಂತ ಕಾಲ್ ಮಾಡ್ಕೊಂಡು ಕಾಲ್ ಮಾಡ್ಬಿಟ್ಟು ಕಾಲ್ ತೆಪ್ಪರೆ ಆಪು ಜೈಕು ಜಕೆ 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 ಏ ಏನು ಮನಸ್ಸು ಬರ್ತು ಮಮ್ಮಿ ನಾ ಬೊಚ್ಚಪ್ಪ ದೇವ ಓಕೆ ಮಾತಾಡಿಲ್ಲ ಬಾಯ್ ಗುಡ್ ನೈಟ್